ನಮಸ್ಕಾರ. ಪತ್ತಿ ಪಿಂಗಾರಗು ಕೊರಿಯಪ್ಪನಿಗೂ ದೇವರಪ್ಪನೆ ಬ್ರಹ್ಮಲಿಪಿ ಕಾಲಮುಟ್ಟ ಔಸುಗು ಪಟ್ಟ ಜೀವಗು ರೆಕ್ಕೆ ಕೊರ್ದು ಮಟ್ಟೆಲ್ಡು ಮರಿತ್ತ ಕುರ್ಲಾದ ಮೇರೆ ಒಂದು ಪಡ್ಡಾಯಿ ಚಾವಡಿದ ಬೋದಿಗೆದ ಕಂಬ ಪೊಲ್ಯಂದಿನಲ್ಕ ಮಣ್ಣದ ದುಣ್ಣ ಕುಂದಂದಿನಲ್ಕ ನೀರಿದ ವರ್ಣ ಪಗರಂದಿನಲ್ಕ ತೊಟ್ಟಿಲ್ದ ಸರಪೊಳಿ ಕಡ್ಯಂದಿನಲ್ಕ ಕಂಬುಳದ ಪೂಕರೆ ಮಾಲಂದಿನಲ್ಕ ನಾಗನಡೆ ಬಲಿಪಬಾಯಿ ಸರ್ಪಮಂಡೆ ಪಂಚವರ್ಣದ ಪುಂಚದ ಮಣ್ಣಡು ನಮನ್ ತಾಂಕಂಡ ತಮ್ಮಲೆ ಅದು ಪೆದ್ದುಂಡ ಅಪ್ಪೆ ಅದು ಮೋವದ ಜಕ್ಕಿಳ್ದು ಕುಳ್ಳಾದು ಅಮೂರ್ತದ ಸಿರಿಮೆರೆ ಕೊರ್ದು ಕಾಪುದೀದು ಕಾತೊಂದು ಬರ್ಪೇರು ಈ ನೆಲತ ಕಾರ್ಣಿಕದ ಸತ್ಯ ಚಿತ್ತೋಳು ಬಂದುಳೆ ಅಂಚಿತ್ತಿನ ಸತ್ಯ ಚಿತ್ತೊಳೆಗೆ ನಮ್ಮ ಶಕ್ತಿಯಾನುಸಾರ ಭಕ್ತಿಯಾನುಸಾರ ನಮಯಂಚ ಬುಳೆವೊಂದು ಪೋಯನ ಅಂಚಿತ್ತಿನ ಮಯಕಂದ ಶಕ್ತಿಲೆಗೆ ರೂಪದಾಂತಿ ಶಕ್ತಿಲೆಗೆ ಅಕ್ಲಿನ ಸದ್ರೂಪಡು ನಿಜರೂಪಡು ಕಣವುಡು ಪಣಪುನ ಒರುಟು ಕಲ್ಲದ ಹೊರಟು ಅತ್ತಂಡ ಮುಗಮೂರ್ತಿದ ಹೊರಟು ಸಾನ ಚಾವಡಿದ ಹೊರಟು ಗುಡಿಮಾಡದ ಹೊರಟು ಅಕ್ಲಿನ ಆರಾಧನೆ ಮಲ್ತೊಂದು ಬತ್ತ ನಂಬಿನ ಅಕ್ಲಿಗೆ ಇಂಬು ಕೊರ್ಪೇರು ಪಣಪುನಂಚಿತ್ತಿನ ನಂಬೊಲಿಗೆ ಬಲಾಂಡು ಆ ನಂಬೊಲಿಗೆ ಶಕ್ತಿ ತಿಕ್ಕಂಡು ಆ ತಿಕ್ಕಿನಂಚಿತ್ತನ ಶಕ್ತಿ ಇನಿತ ದಿನ ತುಳುವ ನೆಲನ ಜಗತ್ತದ ಕುಲು ಬತ್ತದು ದೇವೇರೆ ಕೋಣೆದಲ್ಕ ತೂಪನಲ್ ಕಾತಂಡು ಅಂಚಿತ್ತಿನ ಕಾರ್ಣಿಕದ ಸತ್ಯ ಚಿತ್ತೊಳ್ನ ಕಾರ್ಣಿಕನು ಪಣೊಂದು ಪೋಯರೆ ಕಿನ್ನಿನಾಲಯದ ಕತ್ತಲ್ ಸಾರದ ಸಾಧ್ಯತೆಜ್ಜಿ ಸಾವಿರ ನಾಲೈದ ಆದಿಶೇಷಗಳ ಪುಗರ್ತೆಗೆ ಅಸಾಧ್ಯ ಅಂಚಿತ್ತಿನ ತುಳುವ ನೆಲಟೆ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲ್ಲಕ ಬದುಕುನಂಚಿತ್ತಿನ ಕಲ ಇನಿ ಸಮಾಜಡು ಗುಣಕರ್ಮಗೂ ಅನುಸಾರವಾದ ವಿಭಾಗ ಆಯಿನಂಚಿತ್ತನ ಜಾತಿ ಅಕಲ್ನ ವೃತ್ತಿಗೆ ಅನುಸಾರವಾದ ವಿಭಾಗ ಆಯಿನಂಚಿತ್ತನ ಕಸುಬುಗೆ ಅನುಸಾರವಾದ ವಿಭಾಗ ಆಯಿನಂಚಿತ್ತನ ಈ ಮಾತ ಜನಮಂದಿಲು ಒಟ್ಟಾದ ಈ ವರ್ಗೋಲು ಒಟ್ಟಾದ ಆ ಸತ್ಯೊಡನ ಸಾಕ್ಷಾತ್ಕಾರ ಮಲ್ಪುನ ಸಾಮಾಜಿಕ ನ್ಯಾಯ ಕೊರ್ಪುನ ತನ್ನ ಮುಖೇನ ನಮ್ಮ ಮಾತೆರ್ಲ ಪತ್ತಿತ್ತಂಡ ಮುತ್ತು ಪಣಪುನ ಒಂಜಪ್ಪೆ ಬಾಲೆಲ್ಲಕ ಬದುಕು ನಂಚಿತ್ತಿನ ನಿಜ ಸಂದೇಶನು ಬೆನ್ನಿ ಬೊಕ್ಕ ಕಂಜಿ ಕೈ ಕಂಜಿಲೇನು ಒರಿಪು ನಂಚಿತ್ತನ ನಿಲಿಟ್ಟು ಕಟ್ಟಿನಂಚಿತ್ತನ ಕಲನೆ ದೈವದ ಕಲ ಅಂಚಿತ್ತಿನ ದೈವದ ಕಲಟ್ಟು ಇನ್ನು ಎಂಚೆಂಚಿನ ಹಿರಿಯ ಪೆರಿಯಾಕುಲು ಅತ್ತಂಡ ಜ್ಞಾನಿಲಿತ್ತೇರು ಅಕ್ಲಿನ ಪೂರ ಲೆಪ್ಪುಡಾದು ನಮ ವಾ ಪುರಾಪುಡು ಆ ಸತ್ಯುಳೆನ ಲೆತ್ತ ಸತ್ಯುಳೆನು ವಾ ಒರು ಮಲ್ತದ ಆ ಒರುತ ಬಗೆಟ್ಟು ವಾ ಕಾರಣಗಿ ಒರು ಬತ್ತುಂಡು ಪಣಪುನಂಚಿತ್ತನ ತಿಳುವಳಿಕೆಯನ್ನು ಪಟ್ಟೊಂಡ್ರೆ ಅತ್ತಂಡ ನಿಕ್ಕಲ್ಡೆತ್ತಿನ ತಿಳುವಳಿಕೆಯನ್ನು ನಟ್ಟೊಂಡ್ರೆ ಮಲ್ಪುನಂಚಿತ್ತನ ಕಾರ್ಯಕ್ರಮ ಕೊರೋನಾ ಸಂಕಷ್ಟದ ಸಂದರ್ಭಡು ಲಾಕ್ಡೌನ್ದ ಸಂದರ್ಭಡು ನಮ್ಮ ಮನ್ಪಂದೆ ಕುಲ್ಲು ನತ್ತು ಪಣಪನ ನಿಲೆಟ್ಟು ಕಟ್ಟಿನಂಚಿತ್ತನ ಕಾರ್ಯಕ್ರಮ ಇನಿವಂತೆ ವಿಸ್ತಾರ ಮಲ್ಪೊಡು ಒಂಜಾತು ಜನಕ್ಲೆಗೆ ಈ ಕಾರ್ಯಕ್ರಮ ಬೋಡು ಪಣಪನ ಬೇಡಿಕೆ ದೀನಕ್ಕೆ ಪ್ರತಿ ಐತಾರ 1 ಗಂಟೆ ಹಿಡಿದು 3 ಗಂಟೆವರೆ ಮುಟ್ಟೋ ಈ ಕಾರ್ಯಕ್ರಮ ಸಂಪನ್ನಾಪುಣು ನಿಖಲ ಮಾತಿರ್ನಲ್ಲ ಆಸೆದ ಕಾರ್ಯಕ್ರಮ ಈ ಪೊರ್ಲ ಕಂಟದ ದೈವದ ಕಲ ಕಾರ್ಯಕ್ರಮ ನಿಖಲಿನ ಮಾತಿರ್ನಲ್ಲ ಅರ್ತಿ ಪಿರ್ತಿಡು ಮೋಕಿಡೆ ಎತ್ಕೊಳೋದಿಲ್ಲ ಬಂದುಳೆ ಇನಿತ ದಿನ ನವ ಒಂಜಾತ ದೈವದ ಕಲಟು ಪಾತೆರೆ ಕತೆ ಮಲ್ಪರಿಪು ನಂಚುತ್ತಿನ ಒಂಜಿ ಸತ್ಯದ ಪುದರು ಮಾರವಾಂಡಿ ದೈವ ಈ ಮಾರವಾಂಡಿ ದೈವ ಪಂಡ್ಪೋನ ಒಲ್ತು ಬತ್ತಂಡು ಮಾರವಾಂಡಿ ದೈವ ಪಂಡ ಎಂಚಿನ ವಾ ದೈವ ನೆಕ್ ಈ ಪುದರ್ ದಾಯಿಗೆ ಬತ್ತಂಡು ಅತ್ತಂಡ ಐತ ಒಂಜಿ ಸಂಧಿದಾದ ಪಾರ್ಧನದಾದ ಇತಿಹಾಸದಾದ ಒಂದೇನೊಂಜಾತು ತೆರಿಯೋನಡು ನೆತ್ತ ಕಾರ್ಣಿಕದ ಪೊಲಬುಲೆಲ್ಲ ತೆರಿಯೋನತ್ತ ಪಿರವುಡು ಒಂದು ವಾ ಜಾಗೆಡ ಆರಾಧನೆ ಪಡೆವೊಂದುಂಡು ಪಣಪನವೆಲ್ಲ ಅರ್ಥ ಮಲ್ತೋನಡು ವಾ ಗುತ್ತುಗು ಪೋಯಿ ನಡೆದ ಬೊಕ್ಕ ನೆಕ್ ಈ ಪುರಾಪು ಬತ್ತಂಡು ಪಣಪನವೆನ ನಿಕ್ಲಿನೆದುರು ಭಾರೀ ಪೊರ್ಲುಡು ಬುಡ್ಪಾದು ಕೊರಿಯರೆ ಬೊಡಾದು ಮಾರಗುತ್ತುಡು ಬೋದು ಮಾರವಂಡಿ ದೈವ ಆಯಿನಂಚಿತ್ತಿನ ಆ ಕಾರ್ಣಿಕದ ದೈವದ ಪೊಲಬುನ ತೆರಿಪೈರೆ ಬೋಡಾದು ಇನಿತ ದಿನ ಮಾರಗುತ್ತುದ ಧರಣಪ್ಪ ಅಧಿಕಾರಿ ಪಣಪುನಂಚಿತ್ತನ ಪುಣ್ಯಾತ್ಮೆ ಆ ಸಮಾಜ ಸೇವಕ್ಕೆ ತನ್ನ ಬದುಕುದುದ್ದೋಗಲ ತಾನೊಂಜಿ ಜಿನವಂಶೋಡು ಪಂಡ ಜೈನ ವಂಶೋಡು ಪುಟದು ಜಿನ ಸದೃಶವಾಯಿನಂಚಿತ್ತನ ಜೀವನನು ಮಲ್ತಂದಾಂಡ್ಲ ಸರ್ವಲ ತನಕುವಂತೆ ಸಮಾಜಗೂ ಸರ್ವಸ್ವ ಪಂಡದು ಆ ಊರದ ಶಿಕ್ಷಣದ ವಿಭಾಗಾದಿಪ್ಪು ರಾಜಕೀಯ ವಿಭಾಗಾದಿಪ್ಪು ಸಾಮಾಜಿಕ ವಿಭಾಗಾದಿಪ್ಪು ಬಡಬಗ್ಗೆರ್ನ ದೀನದಲಿತರ್ನ ಸೇವೆ ಆದಿಪ್ಪು ಒಂದೇನು ಪೂರ ಮಲ್ತೊಂದು ಬತ್ತನಂಚಿತ್ತಿನ ಧರಣಪ್ಪ ಅಧಿಕಾರಿಲ್ನ ಒಂಜಿ ಮೋಕೆದ ಮಗೆ ಗೌರವಾನ್ವಿತ ಬಾರಿ ವಿಶೇಷವಾದ ಪ್ರಸ್ತುತ ಸಂತ ಮೇರಿ ಪದವಿ ಪೂರ್ವ ಕಾಲೇಜುಡು ಜೀವಶಾಸ್ತ್ರ ಉಪನ್ಯಾಸಕ್ಕೆ ಆದಿತ್ತೊಂದು ತನ್ನ ಅಮ್ಮೆರೆನ ಪಂಡ ಅಪ್ಪಾಜಿನ ಅಖಿಲ ಭಾಷೆಯನ್ನು ಬಂದ್ಪಂಡ ಅಪ್ಪಾಜಿನ 100ನೇ ವರ್ಷದ ದಿನಾಚರಣೆನ ತುಳುವೆರೆಯವರ ಕಣ್ಣು ಬುಳಾದು ಇಂಚಲ ನಡಪುಂಡ ಪಂಡದ ಮುಂಕುಗು ಬಿರೆಲ್ದಿದು ಆಚಿರ ಆಪಿಲಕ ಮಲ್ತನಂಚಿತ್ತಿನ ತುಳುನಾಡದ ದೈವಾರಾಧನ ಕ್ಷೇತ್ರನ ಸಮಾವೇಶ ಮಲ್ತದು ದಿಗ್ಗಜರನ್ನು ಒಟ್ಟು ಮಲ್ತದು
ಅವಲ ಪರಮಪೂಜ್ಯ ಕಾವಂದಿರನ ಒಂಜಿ ಆಶೀರ್ವಾದದೊಟ್ಟಿಗೆ ಪೇಜಾವರ ಶ್ರೀಕಲ್ನ ಆಶೀರ್ವಾದದೊಟ್ಟಿಗೆ ತುಳುನಾಡದ ದೈವದ ಕಲತ ಜಾತಿ ಭೇದ ತೂವಂದೆ ಮಾತೆರೆಲ್ಲ ಒಟ್ಟು ಕೂಡ ನಂಚಿತ್ತಿನ ಮಲ್ಲ ಕಜ್ಜು ಬೆಂದಿನಂಚಿತ್ತಿನ ಗೌರವಾನ್ವಿತ ಶಿರ್ವ ಮಂಚಕಲ್ ಮಾರಗುತ್ತುದ ಗೌರವಾನ್ವಿತ ವಿಜಯರಾಜ ಅಧಿಕಾರಿಲು ನಮ್ಮೊಟ್ಟಿಗುಳ್ಳೇರು ಅರಿನ ಬಾರಿ ಮೋಕೆಡು ಇಲ್ಲೇ ಸಿಗೆತ್ಕೊಳೋದಿಲ್ಲ ವಿಜಯರಾಜ ಅಧಿಕಾರಿಲಿ ಇನ್ನ ಆಶೀರ್ವಾದ ನೆಂಕುಲ್ ನಟ್ಟೋದಿಲ್ಲ. ನಮಸ್ಕಾರ. ಎಲ್ಯ ಪ್ರಾಯದ ಜವಣೆ ಪರವ ಸಮುದಾಯ ತುಳುವ ನೆಲಟ್ಟು ದೈವಾರಾಧನೆಡು ರಾಜನ್ ದೈವದ ನೇಮೋಲೆಗು ಅತ್ತಂಡ ರಾಜನ್ ದೈವದ ಸಿರಿಮುಡಿಕು ತರೆಕೊರ್ಪು ನಂಚಿತ್ತನ ವರ್ಗ ಓಡೆಮುಟ್ಟ ಗೆಂಡ ಸಜ್ಜನೆರು ಬೊಕ್ಕೋರಿನ ಒವೇ ರೀತಿಯ ಸಂಘರ್ಷಗೂ ತರೆಪಾಡ್ನ ಕುಲತ್ತು ತನ್ನ ಕರ್ತವ್ಯ ಅಂಡು ತಾನಾಂಡು ಆತ ಮಾತ್ರ ತಂದೆ ದೈವಳಿಗೆ ತನು ಕೊರ್ಪು ನೆಟ್ಟು ತನ್ಕಲ್ನ ಸರ್ವಸ್ವಲ್ಲ ತ್ಯಾಗ ಮಾಡ್ತದೆ. ಅಕ್ಕುಲು ಪಾರ್ಧನ ಸಾಹಿತ್ಯದ ಬಗ್ಗೆ ಆಳವಾದ ತೆರೆಯೊಂದು ತರೆದು ತರೆಕವೇನು ಬುಳೆಪಾ ಒಂದು ಒರಿಪಾ ಒಂದು ಪೋತು ನಂಚಿತ್ತನ ವರ್ಗ ಇನಿತ ದಿನ ಕಾರಣಗಳ ಅಕುಲು ಗುತ್ತು ಬಾರಿಕೆ ದಕ್ಲೇನು ಅತ್ತಂಡ ಯಜಮಾನಿರ್ ನಕಲು ಊರ ಉಳ್ಳಾಯ ನಕಲು ಪಣಪನ ಒರುಟೆ ಲೆತ್ತು ಬತ್ತದು ಅಕುಲು ತಗ್ಗದುಂತದು ಬೊಕ್ಕೊರಿನ ತಗ್ಗವು ನಂಚಿತ್ತಿನ ಒಂಜಿ ವರ್ಗ ಇನಿ ಪರವ ಸಮುದಾಯ. ಆ ಪರವ ಸಮುದಾಯದ ಹಿರಿ ತರೆಕುಲು ಮಗರ್ದು ಇನಿ ಕಿರಿ ತರೆಕು ಮಾರಗುತ್ತದ ಮಾರವಂಡಿ ಅಪ್ಪೆನ ಚಾಕಿರಿ ಮಲ್ಪುನಂಚಿತ್ತನ ಯೋಗ ತಿಕ್ಕದಂಡು ಎಲ್ಯ ಪ್ರಾಯದ ಮಾರಗುತ್ತುಡು ಮಾರವಂಡಿ ದೈವಗೂ ನೇಮ ಕಟ್ಟುನಂಚಿತ್ತನ ಗೌರವಾನ್ವಿತ ನಾಗೇಶ್ ಪರವೇರು ನಮ್ಮೊಟ್ಟಿಗುಳ್ಳೇರೆ ಅರೆನ ಲೇಸಿಗೆ ಮೊಕ್ಕೆಡಿ ಎತ್ಕೊಳೋದಿಲ್ಲ. ವೀಕ್ಷಕ ಬಂಧುಳ ನಿಕ್ಲಿಗೆ ಮಾತೆರೆಗಿಲ್ಲ ಈ ಬಗೆಟ್ ಒಂಜಾತು ಕುತೂಹಲ ಇಪ್ಪು ತದಪ್ಪ ಮಾರವಂಡಿ ದೈವ ಪಂಡ ನೆತ್ತ ಆಚರಣೆ ಎಂಚೆಪ್ಪು ಮಾರ ಗುತ್ತು ಇಂಚಿತ್ತಿನ ಧರಣಪ್ಪ ಅಧಿಕಾರಿನ ಬುದರ್ಡು ಇಂಚಿತ್ತಿನ ಕಾರ್ಯಕ್ರಮ ತಿತ್ತುಂಡ ಆ ಗುತ್ತುದ ಪೆರ್ಮೆದಾದ ಇತಿಹಾಸದಾದ ಒಂದೇನು ಪೂರ ಕೇನೋಡು ತೆರಿಯೋನೋಡು ಒಂಜಾತ ನಿಕಲ್ನ ಬದುಕಡಾಯ್ತ ಎಡ್ಡೆತ್ತಿನವೆನ ಅನುಷ್ಠಾನ ಮಲ್ತೋನೋಡು ಪಣಪನಂಚುತ್ತನ ಅಂಗುಂಡು ನಿಕಲ್ ಮಾತೆರ್ಲ ಲೆಪ್ಪು ಕೊರ್ಲೆ ಪಾತೆರೆ ಕತೆ ಮಲ್ಪಲೆ ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ಒರ್ಂಬ 4010 ಸರಿಯತೂಲೆ ಟಿವಿದ ಎದುರು ಸೊಡ್ಡುಡು ತೀರ್ಥ ಮರ್ಗಿಲ್ಡ್ ಆ ಸಂಖ್ಯೆ ಬರೆದುಂಡು ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ಒರ್ಂಬ 4010 ಓದುಲೆ ಕರೆ ಮಲ್ಪುಲೆ ಪಾತೆರೆ ಕತೆ ಮಲ್ಪುಲೆ ನಿಕ್ಲೊಟ್ಟಿಗುಲ್ಲೆರೆ ಮಾರಗುತ್ತು ವಿಜಯರಾಜ ಅಧಿಕಾರಿಲು ಅಂಚನೆ ನಾಗೇಶ್ ಪರವೇರು ನಿಕ್ಕಲ್ನ ಲೆಪ್ಪುಗೂ ಎಂಕುಲು ಕೆಬಿಕೊರ್ಪ ಅಂಚನೆ ಸಾಮಾಜಿಕ ಜಾಲತಾಣ ಯೂಟ್ಯೂಬ್ ಬೊಕ್ಕ ಫೇಸ್ಬುಕ್ ಕುಡ್ಲ ಒಂದು ನೇರ ಪ್ರಸಾರ ಆ ಒಂದುಂಡು ನಿಗಲು ಮಾತೆರ್ಲ ಒಂದೇನು ತೂಲೆ ತೂದು ಪಾತ್ರೆ ಕತೆ ಮಲ್ಪುಲೆ ವಿಜಯರಾಜ ಅಧಿಕಾರಿಲೆ ಭಾರಿ ಸಂತೋಷ ಯಾಕೆಂಡ ಒಂಜಿ ಹಿರಿಯರಾದಿತ್ತೊಂದು ಒಂಜಿ ಉಪನ್ಯಾಸಕ್ಕೆ ಆದಿತ್ತೊಂದು ಬರೀ ವಿಶೇಷವಾದ ಇನ್ನಿತ ದಿನ ತನ್ನ ಗುತ್ತುದ ಯಜಮಾನಿಕೆದ ಒಂಜಿ ಬಲ್ಮೆನ ಒರ್ತೊಂದು ಆತ ಮಾತ್ರ ತಂದೊಂಜಿ ಗುತ್ತುದ ಒಂಜಿ ಯಜಮಾನಿ ಆಪಿನಿ ಬಂಡ ಅವು ಒಂಜಿ 40 ವಿಭಾಗಗೂ ದೃಷ್ಟಿ ಬರಡವು 14 ನಮನದ ಚಾಕಿರ್ದ ಕುಲು ನಮ್ಮ ಸತ್ತು ಗುತ್ತುದ ಕುಲು ಊರ್ದ ಕಟ್ಟುಪಾಡುಲು ಒಂದೇನು ಪೂರ ಒಟ್ಟು ಮಲ್ತೊಂದು ಪೋಗುಡು ಆತ ಸುಲಭೆಜ್ಜಿ ಒಂಜಿ ಎಂಚ ಪಣ್ಪಿನಿಗೆಂಡ ದುಂಬುದ ಪಾತ್ರೆಡು ಪಣ್ಪಂಡ ತರೆಕು ಜಲ್ಡ್ ಕತ್ತಿ ಕಟ್ಟದು ತರತ ಮಿತ್ತಿತ್ತಿನಂಚಿತ್ತನ ಆಡೋಳ್ತದ ಲೆಕ್ಕ ಅಂಚಿ ತೊಲಂಕೇರ್ಲ ಬಲ್ಲಿ ಇಂಚಿ ನೆಗಪೆರ್ಲ ಬಲ್ಲಿ ಪಣ್ಪನ ರೀತಿಡು ಆ ಮನೆತನದ ಮರ್ಯಾದೆಲ ಒರಿಯೋಡು ಸಾಮಾಜಿಕ ನ್ಯಾಯಲ ಒರಿಯೋಡು ದೈವಳ್ನ ಸೇವೆ ಕಟ್ಟುಪಾಡಲು ಒಂದು ಪೂರ ನಡಪುಡು ಐತೊಟ್ಟಿಗೆ ನಮ್ಮ ಬದುಕಲ ಸಾಗಿಸವಡು ಈ ಮುಖೇನ ಈ ಮಾರಗುತ್ತು ಪಣಪನಂಚಿತ್ತನ ಪೆರ್ಮೆದ ಹಿರಿಯರಿಡ್ದು ಬತ್ತನಂಚಿತ್ತನ ವಂಶಾವಳಿದ ಈ ಗುತ್ತುನು ಐತ ಇನಿ ಅಧಿಕಾರಿಲಿ ಈರಾದುಳ್ಳರೆ ಈರ್ನ ಹಿರಿಯ ಪಿರಿಯಾಕಲೆ ಕಾಲದ ಬತ್ತನಂಚಿತ್ತನೆ ಅಧಿಕಾರ ಸ್ಥಾನ ಈರೆಗ್ ಎಂಚ ಬತ್ತುಂಡು ನೆತ್ತ ಬಗೆಟ್ ವಿಶೇಷವಾದ ದೈವಾರಾಧನದ ಒರುತ್ತನೇ ದೃಷ್ಟಿಕೋನ ಬಾಕಿದಕ್ಕಲು ಬೆತೆ ಬೆತೆ ಅಂತೂತೆ ಕೆಲವು ಗುತ್ತುಳು ಮಲಮಲ್ಲ ಗುತ್ತುಳುಲ್ಲ ಅಂಡ ದಾದ ಮಲ್ಪನ ಐತ ಬಗ್ಗೆ ಆಸಕ್ತಿ ಕೊರಂದೆ ಆ ಪೂರ ಅಡೆಗೆ ಒಕ್ಕೆಲು ಸಕ್ಕೆಲು ದಾಂತಿನಂಚಿತ್ತನ ಸ್ಥಿತಿ ಆತನು ಇನಿ ಅವನು ಚೈತನ್ಯಡು ಉಂತಾಯಿರೆ ಈರು ಮನ ಮಲ್ಪೊಡುಂದಂಡ ಕಾರಣದಾನೆ ಪಣಪನವನ್ನು ತೆರಿಪಾದ ಭಾರಿ ಎಡ್ಡೆ ಪ್ರಶ್ನೆ. ಯಾನು ಶಿರ್ವಾಡು 31 ವರ್ಷ ಶಿರ್ವಾಲ ಕಿನ್ನಿಗಳು ಸೇರಿದು 26 ಶಿರ್ವಾಡಿತ್ತೆ. ಆ ಸಂದರ್ಭಡು ನಮ್ಮನ್ನು ನಾಗೇಶ್ ಪರವೇರ್ನ ನೇಲೆಮ್ಮೆರಾಪನ ವ್ಯಕ್ತಿ ದೈವ ಕಟ್ನಾಗ ಇದಕ್ಕೆ ಅತೀಂದ್ರಿಯ ಅನುಭವ ಪೋಪುನಂಚಿತ್ತ ಸಂದರ್ಭ ಮಾರಂಡಿ ಭಾರಿ ಕಟಾಕ್ಷಾಯಿನ ದೈವ ಆನಾಗ ಗುತ್ತುಡು ಯಜಮಾನಿ ಜನ ನಮ್ಮೆರು 1972 ತೀರ್ಪೋಯರು ಹಿಡಿದು ಕಳಿಯ ಸಂತಾನ ಕಾನೂನು ಪ್ರಕಾರ ಅವು ಕುರ್ಪಾಡಿ ಅಜಕ್ಕಾರ್ದಕ್ಲೆ ಪೋಡಿತ್ತನು ದಾನ್ನ ದೈವ ತಂತ್ರಡು ಎಂಕ್ಲಿಗೆ ಸೇವೆ ಮಲ್ಪನ ಒಂಜಿ ಹಕ್ಕ ಒಂಜಿ ಪುಣ್ಯ ಬತ್ತನೆ
ಆ ಸಂದರ್ಭ ದೈವ ಗಗ್ಗರ್ದಿದ ಅದು ಅಣಿ ಮಲ್ಪನಾಗ ಮೂಲೆಂಕ ಗುಟ್ಟು ಯಜಮಾನ ಇಜ್ಜಿ ಬಣ್ಣ ಭಾರೀ ಒಂದು ಆವೇಶ ಅದು ದುಃಖ ಮಲ್ತೊಂದಿತ್ತೆ. ಈ ಸಂದರ್ಭಡು ಎಂಕಲ್ ಹಿರಿಯಾಕ್ಲೆಕ್ಕ ಇತ್ತನ ಆತ್ಮೀಯರು ಆ ಪೆರ್ಮಾಣ್ ಗುತ್ತದ ಆರಿಗೆರ್ಲ ಆಯ್ಕೆ ದೈವ ಮತ್ತು ಸದ್ದಿ ಬಂದೊಂದಿತ್ತರ ಅವಾಗ ಅಕ್ಕಲ ಮಾತು ಒತ್ತಡ ಮುಖ್ಯವಾದ ದೈವದ ಅಪೇಕ್ಷೆ ದೈವದ ಭಾವನೆ ಐಕ್ ಮುಖ್ಯವಾದ ಯಾನು ತಾರೆ ಒಡ್ಡುದು 44 ವರ್ಷೋಡು ಸುಮಾರು 25 ವರ್ಷ ಕರಿಂಡು 25 ವರ್ಷ ಗಡಿಪತ್ತದು 44ನೇ ವರ್ಷಡೇನು ದೈವದ ಗಡಿಪತ್ತದು ಆ ಸೇವೆಗೆ ತೊಡಗಿ ಬುಕ್ಕ ಆ ಎಂಚ ಕ್ಷೇತ್ರಡು ನಮ್ಮ ನಡಪೊಡ ಧರ್ಮೋಡು ನೀತಿಡು ನ್ಯಾಯಡು ಸತ್ಯೋಡು ಸೇವೆಡು ನೆಟ್ಟು ನಡಪನ ಆ ದೈವಲ ಬುಕ್ಕ ನಮ್ಮ ನಂಬಿನ ದೇವೇರು ಆ ಮತಿ ಕೊರದು ನಡ್ತೊಂದಿಲ್ಲ ಮುಖ್ಯವಾದ ದೈವಲ್ನ ದೈವದ ಮಾರಣ್ಯ ದೈವದ ಆ ಭಾವನೆ ಎಂಕ ತಡೆತುಂಡ್ರ ಆಯ್ತು ಮುಖ್ಯ ವಿಷಯ ಬಾರಿ ಯಾನ ವಿಶೇಷತೆ ಕೇಳ್ತೆ ಯಾನ ಇರ್ನ ಬಗೆಟ್ಟೆ ದಾದಕ್ಕೆಂಡ ಖಾಲಿ ಗುತ್ತದ ಅಧಿಕಾರಿಲಾದ ಒಂಜಿ ಉಪನ್ಯಾಸಕ್ಕೆ ಆದಿ ರಿಜ್ಜರ್ ಈರು ಜನಸೇವೆಡ್ಲ ಇತ್ತ ವಿವೇಕಾನಂದರ್ನ ಪುರಾಪುಡಿತ್ತಿನಂಚಿತ್ತನ ವಿವೇಕಾನಂದ ಆ ಸೇವಾ ಟ್ರಸ್ಟ್ದ ಗುರುಕಾರ್ಯ ಅದು ಆತ ಮಾತ್ರ ಈರ್ನ ಕುಲಜನ್ಮ ಜೈನ ವಂಶದ ದಿಗಂಬರ ಜೈನ ತೀರ್ಥಕ್ಷೇತ್ರ ಸಮಿತಿದ ಈರೊಂಜಿ ಕಾರ್ಯಂತೆ ಅಧ್ಯಕ್ಷರೇರಿಗೆಂಡ ಧರ್ಮಸ್ಥಳದ ಧರ್ಮಾಧಿಕಾರಿ ಪರಮ ಪೂಜ್ಯ ವೀರೇಂದ್ರ ಹೆಗಡೆ ಅರ್ನ ಪುರಾಪು ಬಣ್ಣಾಗ ನಂಗೆ ಮಾತೆರೆಗ್ಲ ಮೇ ಇರ್ಮೇನಾಪು ನಮ್ಮ ಮಾತೆರ್ಲವರ ದಿಡ್ಕ ಲಕ್ಕದುಂತುವ ಅಂಚಿತ್ತಿನ ಪೂಜ್ಯರ್ನ ಅಧ್ಯಕ್ಷತೆದ ಅಂಚಿನ ಇನಿಕ್ ವೈದ್ಯರು ಆದಿತ್ತನ್ಲ ದೈವಾರಾಧನದ ಕಟ್ಟು ಕ್ರಮಗಳನ್ನು ಕಟ್ಟುನಿಟ್ಟಿಡು ಹೊರ್ತೊಂದು ಸಮಾಜಮುಖಿ ಆದ ನಡಪು ನಂಚಿತ್ತಿನ ಅಜಿಲ ಸೀಮೆದ ಅರಸುಲಾಯಿನಂಚಿತ್ತನ ಗೌರವಾನ್ವಿತ ಪದ್ಮಪ್ರಸಾದ ಅಜಿಲೇರು ಹೆಂಗೊಂಜಿ ಪಟ್ಟಿ ಕೊಡ್ತೀರ ಯಾನು ವಾ ಕಾರಣಗಳ ಆರ್ನೆದ್ರು ಅವು ಎಂಚ ಅಲ್ತ ಪರಂಪರೆ ಉಂಡು ಆ ಪರಂಪರೆಗೆ ಎಡ್ಮೆದಾತ ವ್ಯತ್ಯಾಸದ ಅಂತ ಆರ್ನ ಗೈಟಿಯನ್ನು ಪಟ್ಟಿ ದೆತ್ತೊಂದು ಅನಿವಾರ್ಯ ಕಾರಣ ಒಂಜಿ ಪರಿಸ್ಥಿತಿ ಬಂದಾಗ ದೆತ್ತೊಂದಂಚಿತ್ತನ ಸ್ಥಿತಿ ಬತ್ತಿತ್ತಂಡು ದೆತ್ತೊಂದೇ ಚಾಕಿರ್ಲ ಮಲ್ತದೆ ಅಂಚಿತ್ತಿನ ಅಪಗನೆ ಆರ್ನ ಗುಣತ ಬಗ್ಗೆ ಗೊತ್ತಿತ್ತು ಅಂಚಿತ್ತಿನ ಪದ್ಮಪ್ರಸಾದ ಅರಸೇರಿ ಅಜಿಲೇರಿ ಆರ್ಲ ಒತ್ತು ಗುರುಕಾರ್ಲ ಆದಿತ್ತಿನ ಆ ಕೂಟದ ಕಾರ್ಯಂತರ ಅದು ಬೆಲೆ ಮಲ್ತೊಂದುಳ್ಳಾರೆ ಯಾನ ಇರಡ ಸೀದ ಕೇನು ಇತ್ತೆ ಮಾರಗುತ್ತುಗು ಬತ್ತಿ ಬೊಕ್ಕ ಮಾರವಂಡಿ ದೈವ ಆತಂಡೋ ಆ ಅಂದುಂದಂಡ ಆ ಮಾರಗುತ್ತುದ ಮಾರವಂಡಿ ದೈವದ ಮೂಲ ಪುರಾಪುದ ಭಾರಿ ಎಡ್ಡ ಪ್ರಶ್ನೆ ನಮ್ಮನ ವೇಣೂರು ಮಾರಗುತ್ತು ಇತ್ತೆ ವೇಣೂರು ಗ್ರಾಮಕ್ಕೆ ಸೇರಿದ್ರೆ ವೇಣೂರು ಪೇಂಟರ್ ಸುಮಾರು 2 ಕಿಲೋಮೀಟರ್ ದೂರಡು ಪಚ್ಚೇರು ಪನ್ಮಂಜಿ ಜಾಗಡು ಪಚ್ಚೇರು ರಂಗೇರು ರಂಗಯ್ಯರು ಗೋವಿಂದೇರು ಅಂಚನೆ ಬುಕ್ಕೊರಿ ಕೃಷ್ಣಯ್ಯಮನ್ನ ಬ್ರಾಣೆರಿತ್ತೇರು ಜವನೇರು ಅಪಗ ಬ್ರಾಣೆರಿಗೆ ಉತ್ಪತ್ತಿ ಕಮ್ಮಿ ಒಂತ ಜ್ಯೋತಿಷ್ಶಾಸ್ತ್ರ ಒಂತ ತಂತ್ರಶಾಸ್ತ್ರ ಒಂದು ಮಾತು ಕಲ್ತಂಡ ಎಂಗ್ಳಿಗೆ ಉಡಲ್ದ ದಿಂಜಂಡ್ರ ಸರಿ ಆಗುಕೊಂಡದು ರಾಘವೇಂದ್ರ ಸ್ವಾಮಿ ನಕ್ಷತ್ರ ಅಡೆಗೆ ಪೋಯರು ಮಂತ್ರಾಲಯಕ್ಕೆ ಪೋಯರು ಮಂತ್ರ ತಂತ್ರ ಇನ್ನು ಮಾತು ಕಲ್ತೊಂಡ್ರ ಪೋದು ಅಲ್ಲಿ ಗುರುಕು ಬೋಡಿತ್ನ ಗುರುಕು ವಂದನೆ ಮಲ್ತದೆ ಸುಮಾರು 2 ವರ್ಷನ ಕಾಲ ಉಂತುಂದು ರಾಘವೇಂದ್ರ ಸ್ವಾಮಿಲು ಸಜೀವಾದಿತ್ಯನ ಸಂದರ್ಭ ವೃಂದಾವನ ಸ್ಥಿರಾಯನ ಸಂದರ್ಭತ್ತು ಜೀವಂತಿಪ್ಪನ ಸಂದರ್ಭ ಅಲ್ಲಿ ಬೋಡಿತ್ನ ಗುರುಕುಲನ್ನು ಬತ್ತೊಂದು ಅಲ್ಲಿ ತಂತ್ರವಿದ್ಯೆ ಯಂತ್ರವಿದ್ಯೆ ಬೊಕ್ಕ ಜ್ಯೋತಿಷ್ಯ ಶಾಸ್ತ್ರ ತಂತೊಂದು ಉಡಲ್ದಿಂಜಂಡ್ರಂತೆ ಅನುಕೂಲ ಹೊಣ್ಣ ದೃಷ್ಟಿಡು ಮನಸ್ಸು ತುಂಬುದು ಗುರುಕುಳ ಆಶೀರ್ವಾದ ಬತ್ತೊಂದು ಸೀದಾ ಯಾತ್ರೆಗೆ ಬರ್ತೀರಿ ನಲುವೇರು ಬಟ್ಟೆರ್ ನಗಲು 3 ಜನ ಭಟ್ರನಾಗ ರಗ್ಗಯ್ಯ ಕೃಷ್ಣಯ್ಯ ಗೋವಿಂದಯ್ಯ ಬತ್ತದು ಒಂಜಿ ಪೋನಾಗ ತೀರ್ಥಯಾತ್ರೆ ಮಲ್ತೊಂದು ಕಟ್ಟ ಜಪ್ಪಕ್ಕೆ ಬಂಡದು ಗೋಕರ್ಣಕ್ಕೆ ಪೋಯ್ರು ಅಲ್ಲಿ ದೇವರಿಗೆ ವಂದನೆ ಮಲ್ತೇರು ಅಡ್ದೊಕ್ಕ ಮೈಸೂರದ ಮಹಿಷಮರ್ದಿನಿ ಚಾಮುಂಡೇಶ್ವರ ಬೆಟ್ಟಕ್ಕೆ ಪೋಯ್ರು ಅಲ್ಲಿ ಬೋಡಿತ್ನ ಆರಾಧನೆ ಮಲ್ತದ್ದು ಅಪ್ಪ ಸಾಧಾರಣ ತಂತ್ರಶಾಸ್ತ್ರ ಕಲ್ತೊಂದಿರಿ ಈ ದೇವಿನ ವಶೀಕರಣ ಮಲ್ತೊಂದು ನಮ್ಮ ಒಂಜಿ ಐನ ಎಂಕಲ ಊರುಡು ಪೋದು ನೆಲೆ ಮಲ್ತಂಡ ಎಂಕಲ್ನ ಜ್ಯೋತಿಷ್ಯಗಾಡು ಎಂಕಲ್ ತಂತ್ರವಿದ್ಯೆಗಾಡು ಶಕ್ತಿ ಬರುವಂಥ ದೃಷ್ಟಿಡು ಅಕ್ಕಲ್ ಕಲ್ತನ ವಿದ್ಯೆಡು ಒಂಜಿ ಕಲ್ಪವೃಕ್ಷ ತಾರಾಯಿಡ ಐನ ತಂತ್ರದ ರೀತಿಡು ಆಹ್ವಾನ ಮಲ್ತೊಂದು ಊರಿಗೆ ಬತ್ತೀರು ಊರಿಗೆ ಬತ್ತದು ಗುಟ್ಟುಡಿ ಊರಿಗೆ ಏರು ಪರಂದೆ ಐನ ಒಂಜಿ ಪ್ರತಿರೂಪ ಮಲ್ತೇರು ಆರಾಧನೆ ಮಲ್ತೇರು ಅಗೆಲು ಬೆಲಸ್ತಿಯರು ಕೋಲಲ ಕೊರಿಯರು ಈ ತಾನಾಗ ಮೂಜಿ ಬ್ರಾಣೆರೆಗಳ ಪುಲ್ಯ ಬ್ರಾಹ್ಮಿ ಮುಳ್ತದ ಜಾವಡು ಅಕ್ಲಿಗೆ ಕನಸಾಂಡು ಎಂಕ್ಲಿಗೆ ಈ ನೆಲೆ ಯಾವುಜಿ ಯಾನ ರಾಜ್ಯಗೂ ಜಪ್ಪೋಡು ಎಂಕ್ ಮಧುಮಾಂಸದ ತನೋಡು ಎಡ್ಡೆ ವ್ಯಕ್ತಿನ ತೂದು ಎಡ್ಡೆ ಗುತ್ತುನು ತೂದು ಏನನ್ನು ಅಲ್ಪ ಈ ಪ್ರತಿಷ್ಠಾಪನೆ ಅಲ್ಪ ಕಾರ್ಯಕ್ರಮ ಮುಂದುವರಿಸಲ್ಲ ಈ ತನಗ 2 ಗ್ರಾಮ ಗುಂಡೀರು ಗ್ರಾಮಲ ಅಪ್ಪ ವೇಣೂರು ಗ್ರಾಮ ಪುದಾರ್ ಒಂಚೂರು ಬೇಯ್ತದೆ 6 ಗ್ರಾಮ ಅಂತಿತ್ತು ಪುದಾರ್ ಬುಕ್ಕ ಮತ್ತು ಬ್ರಿಟಿಷ್ ಕಾಲದ ಕೈಗೆ ಪುದಾರ್ ಚೇಂಜ್ ಆಂಡ್ ಈ 2 ಗ್ರಾಮಗೂ ಒಡೆತನ ಆಯ್ನ
ಮಾರಗುತ್ತದ ಮಾರಾಳ್ವೇರ್ ಪನ್ನ ಯಜಮಾನಿ ಅಪಗ ನಮ್ಮನ ಜೈನಿರತ್ ಬಂಟಿರ್ ಒಕ್ಕೆಲ ಮಾರಾಳ್ವೇರ್ ಮಾರಾಳ್ವೇರ್ ಪನ್ನ ಯಜಮಾನಡ ಭಾರಿ ಆಸಕ್ತಿದಾಯಕ ವಿಷಯ ಹಾಲವಾಲೆ ಪಂಡಿರ್ ಹಾಲಲ್ಲಿ ಪಂಡಾನಾಗ ಸರಿ ಊರು ರಡ್ಡು ಗ್ರಾಮದಲ ಗುಂಡೀರು ಮಾರ ಗ್ರಾಮ ಅಂದ್ರೆ ಪಂಡ ವೇಣೂರು ಗ್ರಾಮ ಮಾತು ಒಟ್ಟು ಪಾಡ್ದು ಬೋಡಿತ್ನ ತಂತ್ರಧಾರಣ ಪಂಡದು ಜ್ಯೋತಿಷನ ಪಂಡದು ಸಾರಿ ಪಾಡ್ನಾಗ ದೈವ ದಾನ ಪಂಡ ಮಂಡ ಎಂಕ್ ಮೂಲ ರಾಜ್ಯ ಜಪ್ಪೋಡು ಊರು ದಕ್ಲೆ ಮಾತ ಎಂಕ್ ಬಲಿನೇ ಮಾತ ನೋಡು ಅಲ್ಪ ಅಲ್ಪ ಎನ್ನ ಅಲ್ಪ ತಾವುದ ಕ್ಷೇತ್ರಲಾವಡು ಬುಕ್ಕ ಊರಿಗೆ ಎಡ್ಡೆ ಮಲ್ಪೆ ಎನ್ನ ನಂಬಲ ಅವೇ ಪ್ರಕಾರ ఆయన ಮಾರಾವಂಡಿನ ಪ್ರಶ್ನೆ ಬತ್ತಿ ಪ್ರಕಾರ ಮನೆ ಮಂಚು ಮಲ್ತೀರಿ ಪ್ರತಿಪ ರೂಪ ಮಲ್ತೀರಿ ಬುಕ್ಕೊಂಜಿ ಆ ಕಡ್ಸಲೆ ಅಡ್ಡಣ ಮತ ಮಲ್ತದು ವರ್ಷಲ ಕಮ್ಲದ ಜಾಗುಂಡು ಕಮ್ಲದ ಕೋರಿದಾನಿ ಇಂಕ ನೇಮ ಕೊರಡು ಬನ್ನುವ ಇಷ್ಟ ನೇಮ ಕೊರಿಯರು ಐಡುದುಕ್ಕ ಪ್ರಶ್ನೆ ಪಾಡಿ ಪ್ರಕಾರ ಸುಮಾರು ಅಲ್ಪಡ್ದೊಂಜಿ ಮುಕ್ಕಾಲಕ್ಕೆ ನೋಡಿದು ಕಾರಜವನ್ನು ಜಾಗುಂಡು ಬಹಳ ವಿಸ್ತಾರನ ಬೆಟ್ಟ ಅಲ್ಲಿ ಇಂಕ ಸ್ಥಾನ ಕೊಟ್ಟೋಡು ಬಂದಿರಿ 14 ಕೊಲ್ಲ ಸ್ಥಾನ ಲಾಂಡೈಕ್ ನೇಮನೇರಿ ಆ ಒಂದಿತ್ತು ಒಂದು ಹಿನ್ನೆಲೆ ಅಂಚ ಆ ಗುತ್ತುಡು ಈ ಚಾಮುಂಡೇಶ್ವರ ಶಕ್ತಿ ನೆಲೆಕೊರ ನಡೆದೊಳಗೆ ಮಾರವಾಂಡಿ ಪನ್ನ ಪುದಾರ್ ಬತ್ತುಂಡು ಪಂಡ ಇನಿ ಮಂತ್ರಾಲಯಡು ಮಂತ್ರತಂತ್ರನು ಸಿದ್ಧಿ ಮಲ್ತೊಂದು ಬತ್ತನಂಚಿತ್ತನ ವಿದ್ಯೆಯನ್ನು ಕಲ್ತೊಂದು ಬತ್ತನ ಮೂವೇರು ಬಟ್ಟೆರ್ನಕಲು ಚಾಮುಂಡಿ ಬಿಟ್ಟೋಗಬಹುದು ಚಾಮುಂಡೇಶ್ವರಿನ ಬಾರಿ ವಿಶೇಷವಾದ ಮೂಜಿಕಣ್ಣ ಪಲೊಟ್ಟು ಒಲಿಸಾ ಒಂದು ಬರ್ತದೆ ಆರು ಕಣ್ಣತದ ತನ್ನ ನಿಲೆಟಕಲು ಆರಾಧನೆ ಮಲ್ತಿನಿ ಮಾತ್ರ ತಂದೆ ಅಕಲೆಗೆ ಅಗ್ಗೆಲು ಬಲಸದ ಕೋಲ ಕೊರಿಯರು ಸಾತ್ವಿಕ ಹೊರಟು ಕೋಲ ಕೊರನಂಚಿತ್ತನ ಸಂದರ್ಭಡು ಯಾನ ರಾಜ್ಯಗು ಜಪ್ಪುಡು ರಾಜನ್ ದೈವಾವುಡು ಪಣ್ಣ ಪೊರ್ತುಡು ತೋಜಿನವು ಮಾರಗುತ್ತು ಅಪಗ ತೋಜಿನವು ಮಾರ ಆಳುವೇರು ಆ ಮಾರ ಆಳುವೇರಿನ ನಿಲೆಕ್ ಆ ದೈವ ಬತ್ತದು ಐಡು ಒಕ್ಕ ರಾಜನ್ ದೈವ ಆದ ಮೇರೆಂಡು ಪಣಪನಂಚಿತ್ತನ ಪಾತರೇರು ಬಾರಿ ಪೊರ್ಲು ತೆರಿಪಾಯರು ಬಾರಿ ಸಂತೋಷದ ವಿಷಯ ಈ ದೈವಗು ನಾಗೇಶಣ್ಣ ಈರ್ ಕಟ್ಟೆರೆ ಪಿದಡಿಯಾರೆ ಈ ಕಟ್ಟುಡ್ಡ ದುಂಬು ಈರ್ನ ಹಿರಿಯಾಕುಲು ಯಾರು ವಿಜಯರಾಜ್ಯ ಅಧಿಕಾರಿ ಲೆಕ್ಕಡ ಪಂಡೇರು ಮಸ್ತ್ ವಂಶಾವಳಿಯ ನಿಕಲ್ಲ ಹೌದು ಕಟ್ಟೊಂತಿನ ಮಸ್ತ್ ಈರ್ನ ಹಿರಿಯ 4 ತಲೆಮಾರದಿಂಚ ನಿಕಲ್ನ ಕಟ್ಟೊಂದುಳ್ಳಾರೆ ಅಂತ ಅಪಗ ಇರಿಗ ಈ ದೈವ ಕಟ್ಟು ನಂಚಿತ್ತನ ಯೋಗ ಏ ಪೊರ್ದು ಬೊಕ್ಕ ಬತ್ತಂಡು ಈರ್ನ ಹಿರಿಯಾಕುಲು ಆ ರೀತಿ ಅವಳು ನೇಮ ಕಟ್ಟೊಂದಿತ್ತೀರಿ ಏರು ಪೂರ ಕಟ್ಟೊಂದಿತ್ತೀರಿ ಯಾನು ಕಟ್ಟೋಡದು ಎಂಕ್ ಮಾರಗುತ್ತದ ಒಂಜಿ ಮಾರಾಂಡಪ್ಪನ ಸೇವೆ ಚಾಕ್ರಿ ಮಲ್ಪಡಂಡ ದುಂಬು ಎಂಕಲೆನ್ನ ಅಮ್ಮೇರ್ನ ದುಗ್ಗಜ್ಜೇರು ಅಂದಿತ್ತೀರಿ ಎನ್ನ ಪೊಪ್ಪನ ಅಮ್ಮೇರು ದುಗ್ಗಜ್ಜೇರು ಆರೆ ಅತ್ತ ಇರೇಡು ತುಂಬ ನೇಲಮ್ಮೇರು ಇತ್ತೀರ ಅಂದತೆ ನೇಲಮ್ಮೇರತ್ತು ಅಜ್ಜೇರಿ ಅಜ್ಜೇರು ಬಂಡ ಎನ್ನ ದುಗ್ಗಜ್ಜೇರ್ನ ದುಗ್ಗಜ್ಜೇರು 6 ತತ್ತಿ ಕಾಲ ಉಂಟ 5 ಬೊಕ್ಕ ಬಾಬಜ್ಜೇರು ಕಟ್ಟೊಂದಿತ್ತ ಆರ್ನ ಮಿಗ್ಗೆ ಬಾಬಜ್ಜೇರು 6 ಮಾರವಂಡಿ ನೇಮ ಕಟ್ಟೊಂದಿತ್ತೀರಿ 6ನ ದಿನ ಮನ ಮಟ್ಟ ಕಟ್ಟಿಯರು 6ನ ಜೋಕುಲು ಕಟ್ಟಸರು ಮಲ್ತೀರಿ ಅಂಚೆ ಜೋಕುಲು ಕಟ್ಟಸರು ಮಲ್ತೀರ 5 ಬೊಕ್ಕ ಎನ್ನ ಅಣ್ಣೆಲ ಕಟ್ಟಿಯರು ಮಲ್ಲ ಅಣ್ಣೆಲ ಅಂಚೆ ಕಟ್ಟುದಾದ 5 ಬೊಕ್ಕ ಎಂಕ್ ಪೂರ 4 ಗುತ್ತುದಾಕಲ್ಲ ಗ್ರಾಮಸ್ಥೆರ್ಲ ಊರ್ದಾಕಲ್ಲ ಮಾತೆರ್ಲ ಕೂಡು ಬಾಡ್ದು ನಮ್ಮನ್ನ ಮಾರ ಗುತ್ತುದ ದನಿಕುಲು ಏನ ಬರಿ ಮಲ್ತೀರಿ ಬರಿ ಮಲ್ತದ್ದು ಎಂಕ್ಲಿಗೊಂಜಿ ಊರಿಗೂ ಮಾರವಂಡಿಗೆ ಒಂದು ಚಾಕ್ರಿ ಮಾಡಿವೆ ಅವಳು ಒಂದು ಪಂಡದು 10 ಜನಟ ಕೇನುಂದು ಎಂಕು ಒಪ್ಪಿಗೆ ಪಟ್ಟಿ 6 ಅತ್ತ ಈರ್ನ ಪಲಯೇ ಕಟ್ಟೊಂತಿನಿತ್ತ ಕಟ್ಟುಜರ 6 ಮಾರವಂಡಿ ಕಟ್ಟುಜೆ ಬಾಕಿ ದೈವ ಪೂರ ಕಟ್ಟುವೆ ಪ್ರಧಾನ ದೈವ ಮಾರವಂಡಿ ಕಟ್ಟು ಈರು ಅಂಚೆ ಈರು ಕಟ್ಟೊಂದು ಏತು ಸಮಯದಿಂದ ಕಟ್ಟ ಯಾನ್ ಕಟ್ಟ ಶುರು ಮಾಡ್ತದ್ದು ಈ ಏನು 1 ವರ್ಷ ಉಂಟಾ 1 ವರ್ಷದಿಂದ ಈರ ಚಾಕಿರದ ಪಟ್ಟಿ ಇತ್ತದ ಅಧಿಕಾರಿಗಳು ಅದೇ ಇತ್ತದ ಅಧಿಕಾರಿಗಳು ರಾಜ್ಯ ಕೂಡ್ದು ಇರೆಗ ಆ ಪಟ್ಟಿ ಕೊಡ್ತಾರೆ ವಿಜಯರಾಜ್ಯ ಅಧಿಕಾರಿ ಎಂಕ್ ಬಾರಿ ಖುಷಿ ಆಪನದಾದಕ್ಕೆಂಡ ಈರೊಂಜಿ ಉಪನ್ಯಾಸಕ್ಕೆ ಆಯಿನೆಟ್ಟು ಬೊಕ್ಕ ನಿತ್ಯ ಬಗ್ಗೆ ಒಂಜಿ ವಿಶೇಷವಾಗಿ ನಂಚಿತ್ತಿನ ದಾದಕ್ಕೆಂಡ ಐತ ಪಾರಿಶುದ್ಧತೆದ ಬಗ್ಗೆ ಅತ್ತನ ಪೊರ್ಲುದ ಬಗ್ಗೆ ಒಂಜಿ ವಿಶೇಷ ಆಸಕ್ತಿ ಇತ್ತಿನೆಟ್ಟು ದಾವರ ಈ ರೀತಿ ಮಲ್ತಿಪ್ಪರೆ ಒಂದು ಅನ್ಯನ್ಯ ಇತ್ತ ಮೇರ್ನ ಪಲೆಯಲ್ಲಿತ್ತಿರು ಅತ್ತಂಡ ದೊಡ್ಡಪ್ಪನ ಜೋಕುಲು ಇತ್ತೀರ ಅಕಲು ಪೂರ ಇತ್ತೀರ ನಿಕ್ಕುಲು ನಾಗೇಶ ಪರವೇರಿನೇ ಆಯ್ಕೆ ಮಲ್ಪುನಂಚಿತ್ತಿನ ಒಂಜಿ ಕಾರಣದಾದ ಭಾರಿ ಎಡ್ಡ ಪ್ರಶ್ನೆ ಮಾರವಂಡಿ ಇದು ತೆರಿಲೆ ಕೊನೆ ಅತನ ಕ್ಷೇತ್ರಗಳ ಬೈದರಿರು ಅತ್ಯಂತ ಉಗ್ರವಾಯಿನ ದೈವ ಈ ಉಗ್ರವಾಯಿನ ದೈವ ಕಟ್ಟೊಡಂಡ ಆಯಡ ಮನಸ್ಸು ಡಾತಿ ಆತ್ಮಶಕ್ತಿಲ ಬೋಡು ದೈವೋಡಂತೆ ಬಲಲ ಬೋಡು ಆ ಪ್ರಕಾರ ಕಡೆ ನಾಗೇಶ್ವರ ಪಂಡ್ಲೆಕ್ಕನೆ ಮೇರ್ನ ಎಲ್ಲಿ ಅಜ್ಜರ್ನ ಜೋಕುಲು ಮೂಜಿ 4 ಜೋಕುಲು ಆಣ್ ಜೋಕುಲು ಒಂಜಿ 2 ಜನಟ ಕಟ್ಟ ಒಂಜಿಕ್ಲ ಸರಿವತ್ತಿಸಿ
ಓ ಐದು ಮೇರ್ನ ಪಳೆಯರು ಕಟ್ಟೇರು ಅವಲ ಇಂಕ್ಲೆಗ್ ಊರ್ದ ಆ ಮಾರವಣ ದೈವ ತಕ್ಕ ತಾಕತ್ತು ಬಡತ್ತ ಆ ಬಾಬಜ್ಜಿರು ಬೊಕ್ಕಂಜಿನ ಸುರುದ್ಲ ದುಗ್ಗಜ್ಜಿ ದುಗ್ಗಜ್ಜಿರು ಕಟ್ಟಿನ ಆ ಸ್ಥಿತಿಗೆ ಬತ್ತಿ ಬಿರ್ದು ಆಯ್ತು ಒಂಜಿ 50% ಎಲ್ಲ ಬತ್ತಿ ಆ ಬತ್ತುಜಿ ಆ ಬರಂದಿನ ಸಂದರ್ಭ ನಿಖುಲು ಅವು ಬತ್ತುಜಿಂದಂಡ ಆ ದೈವದ ಒಂಜಿ ಊರು ಆ ನಿಖಿಲೆಗ ಅವು ತೋಜಿಜಿಂದ ಜನಕಲ್ನ ಭಾವನೆ ಮಾರವಂಡಿ ಬನಪನ ಸತ್ಯದ ಒಂಜಿ ಊರು ನಂಗೆ ತೋಜದ ಐಕ್ ಬೋಡಾದ ನಿಖುಲು ದೈವರೆಲ್ಲ ಒಂದು ಪುಷ್ಪ ದತ್ತು ತೂಯ ನಮ್ಮನ ನಾಗೇಶ್ವರರೆಲ್ಲ ಸಮ್ಮತಿದ ತೊಂಡ ಮುಕ್ಕಲ್ನ ಅಮ್ಮೆರಡೆಲ್ಲ ಸಮ್ಮತಿದ ತೊಂದು ಊಟಕ್ಲು ಮಾತ್ರ ಸೇರಿದ ಒಪ್ಪಿಗೆ ಆದ ಆ ಪ್ರಕಾರ ಎಂಕ್ಲ ಎಂಚ ಬಾಬಜ್ಜಿ ದುಗ್ಗಜ್ಜಿರ ತತ್ವ ಎಂಕ್ಲ ಇಲ್ಲೆಪ್ಪನ ತೂತನ ಬಾಬಜ್ಜಿರ ಮುಕ್ಕಲ್ನ ಎಂಚ ಕೋಲ ಕಟ್ಟುವಂತ ಆ ಸಮಕ್ಕೆ ಬರ್ಪನ ಸ್ಥಿತಿ ಆ ಮಾರವಣ ಮಿತ್ತದ ಭಕ್ತಿ ಆ ಶಕ್ತಿ ಕೊರೊಂದು ಲಂಚದ ಒಂಜಿ ಎಂಕ್ಲೆ ಸಂತೋಷ ಆಯ್ಕೆ ನಮಸ್ಕಾರ ಏರು ಪಾತಿರಂದುಲ್ಲರ ಉಲ್ತರದು ಯಾನ್ ಬೆಳ್ತಂಗಡಿ ಉಗ್ಗಪ್ಪೆ ಬಂದಿಟ್ಟು ಪನ್ಲೆ ಉಗ್ಗಪ್ಪಣ್ಣ ಸೊಲ್ಮೇಲು ಸೊಲ್ಮೇಲು ಪನ್ಲೆ ಉಗ್ಗಪ್ಪಣ್ಣ ಯಾನ್ ಬೆಳ್ತಂಗಡಿ ಉಗ್ಗಪ್ಪೆ ಗೊತ್ತಾಂಡು ಪನ್ಲೆ ಒಂದು ದಯನನ್ನ ಸೊಲ್ಮೆ ಬೊಕ್ಕ ಮಾರ ಗೊತ್ತದ ಗಣಿಕುಲೆಗ್ಲ ಸೊಲ್ಮೇಲು ನಮಸ್ಕಾರ ನಾಗೇಶ್ವರಗಳ ನಮಸ್ಕಾರ ಪಂಡ ಪಲ್ಲೆ ಐದು ಪಕ್ಕ ನಾಗೇಶ್ವರಗಳಿಗೆ ನಮಸ್ಕಾರ ನಮಸ್ಕಾರ ಬೊಕ್ಕ ನಾಗೇಶ್ವರ ಪಂಡ ನಂಕೊಂಜಿ ಅನುಭವ ಅನುಮತಿ ತಿಕ್ಕೋಡು ಅಂದ ಒಂಜಿ 40 ದಾಟೋಡು ಅಂಚಿತ್ರ ಅಲ್ಪ ನಾಗೇಶ್ವರ ಮದುವೆ ಮೈಸೂರು ಯಾವಂದ ಈಟಿಯಲ್ಲಿ ಪ್ರಾಯಡು ವಾ ಊರಿಗೂ ಬೋಂಡಲ ವಾ ಊರಿಗೂ ಲೆಟನ್ನು ಬೋಂಡಲ ಏರ್ನಲ್ಲ ಮರ್ಯಾದೆ ಎತ್ತದು ಬರ್ತಾರೆ ಈಟಿಯಲ್ಲಿ ಪ್ರಾಯಡು ಎಡ್ಡೆಡ್ಡ ಮೇಲೆನೆ ಮಾಡ್ತದೆ ಎಡ್ಡೆಡ್ಡ ಪುದಾರ ಗುಣತನ ಅಂಚಿತ್ರ ರಮಣಿ ನಾಗೇಶ್ವರ ಐದು ಬೊಕ್ಕ ಆರು ಏಪಲ ಆರ್ಲೆ ಎಲ್ಲ ಒಟ್ಟಿಗೆ ಪೋಪುನಕಲು ಒಂದೇ ಕಾಲಕ್ಕೆ ಬೇರೆ ಮಲ್ಪುನಕಲು ಅಂಚಿನ ಬೇಲೆ ಮಲ್ತೊಂದು ಇಪ್ಪಡು ಅಂಚಿತ್ರ ಕೊಡ್ತುಡ್ಲ ನಾಗೇಶ್ವರ ತಿಕ್ಕಿನ ದಾಯವಂದ ಎಂಕೊಂಜಿ ಎನ್ನ ಮಲ್ಲ ಭಾಗ್ಯನೇ ನೀವೇನು ಭಾರಿ ಮಲ್ಲ ಆಶೀರ್ವಾದ ಇರರಿಗೆ ಬಂದ ಆತು ಏತೈತಾ ದೂರ ಇರ್ತದೆ ತಂದು ಹೋತಾ ಏತು 1000 ಜನ ಇತ್ತಿಂದಲ್ಲ ಆ 1000 ಜನತ ನಡುಪುಲ ದೈವದ ನೆಲೆಲಿಲ್ಲ 1000 ಜನತ ಒಂಜಿ ಅಭಿಮಾನ ಇಲ್ಲ ಆರು ಕಟ್ಟುನ ನೇಮದ ಒಂಜಿ ಶಕ್ತಿ ಇಲ್ಲ ಆರು ಪೂರ ಬೀದಿ ನಡಪುರ ಅಂಚಿತನ ವ್ಯಕ್ತಿ ಐದು ಮುಖ ಜೋಕ್ಲತಿಗೆ ನನ್ನ ಈತ ಅನುಭವದ ಒಂಜಿ ಹುಡುಗನಗಳಿರು ಏನು ಇನ್ನಿ ಮುಟ್ಟಾಗ ತೂದುಪ್ಪಂದು ಮಲ್ಲ ಪ್ರಶಸ್ತಿ ರೀ ಅರೆ ಕೊರ್ಪುನ ನೇಡ್ದು ಮಿತ್ತ ಪ್ರಶಸ್ತಿ ಬರ್ಚಾರೆ ಎನ್ನ ಒಟ್ಟಿಗೂ ಯಾನು ಎನ್ನೊಟ್ಟು ಬೇರೆ ಮಲ್ಪ ಕಿಂಚಿತ ಆರೆ ಬೇಜಾರಿದ್ದಿ ಏಟು ಏನು ಎಂತ ಬಂಡೆ ಹಾಕಗ ಮುಟ್ಟ ಆ ಬೇಲೆನ ಮಲ್ತು ತೋಜ ಬೇರೆ ಏನ ಮರ್ಯಾದೆ ಪೋಪನ ಪ್ರಶ್ನೆ ಇದ್ದಾರ ಅಂತ ಮಕ್ಕ ಒಂದು ಇದೊಂದು ಕೇಳೋಡು ಸರ್ ಒಂದು ಅನುಮತಿ ಕೇಳೋಡು ಪಂಡ ತಿಳುವಳಿಕೆ ಮುರಾಣಿಯವರ ಅರ್ಜಿ ಪಾಡ್ತಾರ ಅಂತ ಕೇಳಿದಾರ ಇದು ಅಂದಂದು ಅವತ್ತಲೆ ಅರೆ ನಾಗೇಶ್ವರಜ್ಜಿ ಎಂಕ್ಲೆಗಿಟ್ಟಾರ ಅಡ್ಡಿ ಜನಕ್ಕಲ್ಲ ಅವ ಅರ್ಜಿ ಪಾಡೋಡಂಡ ಓದೇ ಪಾಡೋಡು ನಾಗೇಶ್ವರಿಗೆ ಸಾಧ್ಯ ಅಜ್ಜಿ ಈರ್ನ ವ್ಯವಸ್ಥೆ ಮಲ್ಪುಗ ಅವೇ ಈರ್ನ ನಾಗೇಶ್ವರ ಮಾಹಿತಿ ದೆತ್ತೊಂಡು ಬೇ ಪಾತೆರು ಬೇನ ಅವೇ ತೂಕ ಐಕೆ ಸರಿಯಾದ ವ್ಯವಸ್ಥೆ ಮಲ್ಪುಗ ಸೊಲ್ಮೇಲರಿಗೆ ಆರು ಉಗ್ಗಪ್ಪಣ್ಣೆ ಬಂಡ ವಾ ಸಮುದಾಯದಾರೆ ಪರವ ಸಮುದಾಯದಾರೆ ಈರಿಗೆ ಏತು ಪ್ರಾಯ ಅವರಿಗೆ ಆರಿಗೆ ಕಮ್ಮಿನ 80-70 ಒಂದು ಈರಿಗೆ ಭಾರಿ ಮಲ್ಲ ಪ್ರಶಸ್ತಿ ದಾಯಗೆಂಡ ಒಂದು ನಮಕ್ ಯಾನ ಎಲ್ಲಿ ಅನ್ನಂಜಿ ಮೆಗ್ಗ ಲೆಕ್ಕ ಬಣ್ಪನೆ ಅವು ನಂಗೆ ತರಕ್ ಬರಿಯರೆ ಬಲ್ಲಿ ಪುಗಾರ್ ನಾವು ಅರ್ಥ ಅಂಡೆ ಆರು ಆತ ಹಿರಿಯ ಪ್ರಾಯದಾರಿರೇ ಪನ್ನೋಡ ಭಾರಿ ಮಲ್ಲ ಅವಳು ಈರಿನ ಸಮುದಾಯದಕುಲು ಅಂತ ಪುಗಾರ್ ಮತ್ತೆ ಭಾರಿ ಕಮ್ಮಿ ಒಂದು ಸಹಜ ಅಂಡ ಎಡ್ಡೆ ಮನಸ್ಸು ದಕಲು ಅವೇನು ಸರಿಯಾದ ಬಣ್ಪೇರು ಆರು ತುಳು ಈರೇನು ಓಲ್ ಲೆತ್ತೊಂಪೋಂಡ್ಲ ಈರ್ ಆ ಕ್ಷೇತ್ರಾಚಾರ ಆ ದೈವಾಚಾರ ಬೊಕ್ಕನಿಕಲ ಕುಲಾಚಾರ ಆಯ್ಕೆ ವ್ಯತ್ಯಾಸ ಆವಂದಿನಲ್ಕ ಒರಿಯನ ಮನಸ್ಸಿಗೆ ಬೇನೆ ಆವಂದಿನಲ್ಕ ಕೆಲಸ ಮಲ್ಪುವರೆ ಬಣ್ಪನ ಮಲ್ಲ ಪ್ರಶಸ್ತಿ ಕೊರಿಯರೆ ಅವರಿಗೆ ಮಲ್ಲ ಆಶೀರ್ವಾದ
ಅವಿ ನೀರು ಅಂಚಿನೇ ನಡಪ ಒಂದು ಪೋಡು ದಾಯಕೆಂಡ ಆ ಒಂಜಿ ಅರ್ಹತೆ ಆ ಒಂಜಿ ಯೋಗ್ಯತೆ ಆ ಒಂಜಿ ಮಾನ್ಯತೆ ಇರೆ ಕೊರಿಯರೆ ಕಾರಣ ಮಾರ ಗುತ್ತದ ಮಾರವಂಡಿ ಅಪ್ಪೆ ಆ ಗುತ್ತದಕ್ಕೆ ಅವಿ ನೀರು ಒಡ್ತೊಂದು ಪೋಯರ್ಡ ದುಂಬುದ ದಿನೋಕಲೆಡು ಇರೆಗೆ ಭಾರಿ ಮಲ್ಲ ಒಂಜಿ ಕೀರ್ತಿ ಬಂಡ ಕಾಯ ಕರಿಂಡಲ ನಮ್ಮ ಕೀರ್ತಿ ಓರಿನು ಅನ್ಬೇರೆ ಅವು ಸಾಧ್ಯತೆ ಉಂಟು ಯಾನು ಇರಡ ಒಂಜಿ ಪ್ರಶ್ನೆಗೆ ಈ ಸಂದರ್ಭ ಇನಿ ವಿಜಯರಾಜ ಅಧಿಕಾರಿಲು ఒక ನಾಗೇಶ್ ಬರವೇರೆ ನಿಖಲ್ನ ಒಂಜಿ ಓರು ದೀಡ್ಡೊಂದು ಮಲ್ತಿನ ಕಾರ್ಯಕ್ರಮಡು ಕೆಲವು ಸಮಯದಿಂಚೆತ್ತಿನ ಬರ್ಪುನಂಚಿತ್ತನ ಪ್ರಶ್ನೆ ಎತ್ತುಂಡು ಮದಿಮೆ ಆವಂದೆ ಬದಿಕರ ಬತ್ತೆರಜ್ಜಿ ಮದಿಮೆ ಆವಂದೆ ನೇಮಕಟ್ಟರೆಜ್ಜಿ ಮದಿಮೆ ಆವಂದೆ ಅವು ಮನ್ಪೆರಜ್ಜಿ ಒಂದು ಮನ್ಪೆರಜ್ಜಿ ಅವು ಸಹಜ ಈ ಜೋಕುಲಾಟಿಗೆ ಪಣಪುನವ ಆಯರ ಬಲ್ಲಿ ಕೆಲವು ಸರ್ತಿ ದಾದಾಪುಂಡು ಕೇಂಡ ಶರೀರ ಬುಲೆದು ಜೋಕುಲಾಟಿಗೆ ಎತ್ತಿನ ಗುಲ್ಲೇರು ಯತಿ ಅಲ್ಪ ವರ್ಷ ಅಲ್ಲ ఆయన ಜೋಕುಲಾಟಿಗೆ ದಿವಪುಜಿ ಅಂಚಂದು ಎಲ್ಲಿಯ ಪ್ರಾಯುಡು ವೃದ್ಧತ್ವ ಬರ್ಪಿನ ವೃದ್ಧಿ ಬಂಡ ಇರೆಗೆ ಪನಡೊಂದಿಜ್ಜಿ ಜ್ಞಾನ ವೃದ್ಧತ್ವ ಬರ್ಪುನ ಉಂಡು ಅಂಚಾದ ಮೂಲು ಬೋಡಾಯಿನ ವೃದ್ಧತ್ವ ಆ ಪ್ರಾಯದ ವೃದ್ಧತ್ವ ಜ್ಞಾನದ ವೃದ್ಧತ್ವ ಆ ಜ್ಞಾನದ ವೃದ್ಧತ್ವನೇ ಪ್ರಧಾನ ಪಣಪುನವು ಇನ್ನಿತ ದಿನ ನಮ್ಮ ಎಲ್ಲಿಯ ಪ್ರಾಯದ ಒಂದು 21 ವರ್ಷ ಪ್ರಾಯದ 21 ವರ್ಷ ಪ್ರಾಯದ ನಾಗೇಶ್ ಪರವೇರಿರ್ದೆ ನಂಗೆ ಮಾತೆರೆಗಳ ಅರ್ಥ ಅಂಡು ಮೂಲು ಬೋಡಾಪುನಿ ಆಯನ ಜ್ಞಾನ ವೃದ್ಧತ್ವ ಹೊರತಾದ ವಯೋವೃದ್ಧತ್ವ ಅತ್ತು ಪಣಪನ ರೀತಿ ನಂಗೆ ಅರ್ಥ ಅಂಡ ನಾಗೇಶ್ ಅಣ್ಣ ಯಾನು ಇರಡಕ್ಕೇನು ಈ ಮಾರವಾಂಡಿ ದೈವದ ಒಂಜಿ ಸೇವೆ ಮಲ್ಪನ ಇರು ಪ್ರಥಮ ಸೇವೆ ಮಲ್ಪನ ಚಿತ್ತನ ಸಂದರ್ಭಗಳು ದೈವಾನುಗ್ರಹ ಬೇತೆ ದೈವ ನಮಕ್ ನೇಮಕಟ್ಟದ ಬತ್ತಂಡ ಮುಕ್ಕಾಳ ಮುಜ್ಜಿಗಳಿಗೆ ಆವೇಶನ ಅತ್ತಂಡ ಮುಕ್ಕಾಳ ಮುಜ್ಜಿಗಳಿಗೆ ನೈರಂತರ್ಯ ಪಂಡ ಏತು ಬರ್ತು ಬರ್ಪುಣದು ಪಂಡ್ರೆ ಬರೋದು ಬರ್ಪುಣ ಆ ಪ್ರಶ್ನೆ ಬೇತೆ ಆಂಡ ನೆತ್ತ ಪೂರ್ವರಂಗವಾದ ನಿಗಲಿಗೆ ಮಾರವಂಡಿ ದೈವದ ಪಾರ್ಧನ ಸಂಧಿ ಚರಿತ್ರೆ ಹುಟ್ಟುಕಟ್ಟು ಆತ ಮಾತ್ರ ಊರ್ದ ಲೆಪ್ಪೋಲಿಗೆ ಒಂದು ಪೂರ ಜ್ಞಾನ ಬೋರ್ಡ್ ಹಾಕೊಂಡು ಊಂದೇನು ಹಿರಿಯಗೂ ಗುರುಸ್ಥಾನ ಕಲ್ಪನೆ ಯಾನು ಯಾನು ಒರ್ಮನೊಟ್ಟ ಶಾಲೆಗೆ ಹೋದು ಯಾನು ಕುಡ್ಲಾಗ ಬತ್ತು ಒಂಜಿ ಹೋಟೆಲ್ ಬೇನ ನಿತ್ತೆ ವಾ ಹೋಟೆಲ್ ಮೂಲ ಪಣಂಬರು ಖುಷಿ ಅವಳು ರಾಘವೇಂದ್ರ ಕ್ಯಾಂಟೀನ್ ರಾಘವೇಂದ್ರ ಕ್ಯಾಂಟೀನ್ ಸುರತ್ ಕಲ್ದನ ಮೂಲ ಪಣಂಬೂರು ರಾಘವೇಂದ್ರ ಕ್ಯಾಂಟೀನ್ ಅಂದಾರ ಭಟ್ರು ಇರ್ತಾರೆ ಆರ್ನ ಹೋಟೆಲ್ ಇತ್ತ ಬೇರೆ ಅಂತ ನಿತ್ತೆ 2 ವರ್ಷ ಬೊಕ ಪಣಂಬೂರಲ್ಲಿ ಇತ್ತ ಆ ಪೊರ್ತುಗು ಮುದ್ದಾಡಿ ಕ್ಷೇತ್ರದ ಜಾತ್ರಾ ಮಹೋತ್ಸವ ಅಪ್ಪನಾಗ ಎನ್ನ ಅನ್ನಾಗ ಒಂಜಿ ಗೊಬ್ಬು ಪೋಯಿನ ಅಲ್ಪ ರಾಚಿ ಮಲ್ಲನ್ನಾಗ ಕೈ ಒಂಚೂರು ಗಾಯ ಆತ ಬರ್ತಾನಾಗ ನಾನು ಬರಿ ಮಲ್ತೇರಿ ಎಂಕ ಫಸ್ಟಿಗೆ ಎಂಕ ಮುದ್ದಾಡಿ ಕ್ಷೇತ್ರ ಯಾನ ಬಾ ಎಲ್ಲಿ ಪ್ರಾಯಡು ಫಸ್ಟಿಗೆ ಏನು ಕಾರಿಗೆ ಗಗ್ಗಾರ ಅಂದ ಕಟ್ಟಾಯನ ಪೆರ್ಮಂದ ಇಲ್ಲ ಪೆರ್ಮಂದ ಮೇರೆ ಮಾರಗೊತ್ತ ಪೆರ್ಮಂದ ಒಟ್ಟು ಸೇರಿಗೇಡು ಎಂಕ ಕಾರು ಗಗ್ಗಾರ ಅಂದ ಕಟ್ಟಾಯನ ಬೇರ್ಲ ಒಕ್ಕೆ ಮುದ್ದಾಡಿ ಕ್ಷೇತ್ರ ಕಾರು ಗಗ್ಗಾರ ಕಟ್ಟಿನ ಮೈಸಂತಾಯಿ ಪ್ರಥಮ ಸುರೂಕುಂದು ಕಟ್ಟಿನ ಅವಲಿ ಆ ಪುರ್ತುಗಾನಾಗ ಮುಕ್ಕಳು ಪೂರ ಸೇರಿಗೇಡು ಮಾತಾದನಾಗ ಹೊಸ ಪಟ್ನಾಡು ಪದ್ಮ ಪೂಜಾರಿ ಒಂದು ಆರು ನಿಲ್ಲಾಡು ಫಸ್ಟ್ ಪ್ರಥಮ ಹೋಗು ದುಗಲಾಯ ಪಂಪ ದೀವ ಕಟ್ಟೆ ದುಗಲಾಯ ಪಂಪ ದೀವ ಕಟ್ಟೆ ಅವೇನು ಮುಂದುವರಿಸೊಂದು ಹೋದಾನಾಗ ಕ್ರಮೇಣ ಇಂಚೇನೆ ಅದು ಅಣ್ಣನ ನೇಮಕುವುದು ಎಂಕ್ಲಿಗೆ ಮಾರವಂಡಿಗೆ ನಾಗೇಶಿ ಅವಡು ಆ ಪುರ್ತುಗೆ ಎಂಕ್ ದಾಲ ಗೊತ್ತುಜಿ ಮಾರವಂಡಿನ ಹುಟ್ಟು ಆಯ್ತಾ ಚರಿತ್ರೆ ಅಲ್ಲಿ ಊರ್ದ ಲೆಪ್ಪೋಲಿಗೆ ಒಂದು ಮತ್ತೆ ಊಲ ಗೊತ್ತುಜಿ ಆತ ಬರ್ತನಾಗ ಈಗ ಮಲ್ಪೋಡು ಒಂದು ಹಣ್ಪಣ್ಪಣ ವಯಸ್ಸು ಅಂದ್ರೆ ಆ ಪೊರ್ತುಗು ಎನ್ನ ಎಂಕ ಇನ್ನು ಪೂರ ಏನು ಇನ್ನಲೆ ಒಂದು ಪೂರ ಪಂಡುಗು ಎನ್ನ ಪೊಪ್ಪ ಧರ್ಮನಿಂದ ಗೊತ್ತಿ ದಯಪಂಡ ಎಂಕ್ಲು ಈರನ್ನು ತೂತ ಒಂಜ ಕಲಟು ಬತ್ಸಾರಿ ಇರ್ಲ ಬಸ್ಸ ಎಂಕ್ಲ ಬಸ್ಸ ಆ ಪುರ್ತುಗು ಎಂಕ್ಲು ಬತ್ತದು ಆವಲ್ಲಿ ಎಂಕ್ ಪೊಪ್ಪ ಪೂರ ಕತ್ತಿನ ಪಂಡೇರು ಎಂಕ್ ಊರ್ದ ಲೆಪ್ಪೋಲಿಗೆ ಎಂಕು ದಾಲು ಗೊತ್ತಿಜ್ಜಂದು ಪೊಪ್ಪ ವಾರೀತಿ ಕಲ್ಪೈರೇನು ಪೂರ ನಿಷ್ಠೆ ನೀ ಆರು ಪೊಪ್ಪ ಎಂಚ ಬಂಡೇರು ಅವೇ ಕ್ರಮ ಒಟ್ಟು ಅಂಚನಿ ಯಾನು ಕಲ್ತೊಂದು ಬಾಯ್ ಕಲ್ತೊಂದು ಕೂದು ದೀವದ ಅವೇ ಪ್ರಥಮ ಮೋನೆ ಬಣ್ಣ ಬಣ್ಣಾಗ ಎಂಕ ಮುಂಜಿ ಮನಸ್ಸು ಪೋಡಿಗೆ ದಾದಾಪುಂಡು ದಾದಾಪುಂಡು ಬೊಕ್ಕ ಊರ್ದಾಕಲ ಪೂರ ಬಂಡೇರು ದಾಲ ಬೋಡಿಚ್ಚಿ ಈ ನಿಷ್ಠೆ ಇತ್ತಂಡ ದೀವದ ಭಕ್ತಿ ಮಾತು ಇತ್ತಂಡ ದಾಲಾಪುಜಿ ಆ ಒಂದು ಒತ್ತೊಂದು ಪ್ರಥಮ ಎಂಕ ಎನ್ನ ಇಡೀ ಎಂಕ ಗುರು ಸ್ಥಾನೋಡು ಉಂಟಾದು ಎಂಕ ಪೂರ ಪಣ್ಯ ವಿದ್ಯೆ ಪೂರ ಎಂಕ ದೈವದ ಈ ಕಲ ಪೂರ ಮಾನವನ ಚರಿತ್ರೆ ಪಂಡುకొని ನನ್ನ ಪೊಪ್ಪ ಇತ್ತೇರಿಗೆ ಮಾರವಂಡಿ ದೈವದ ಸಂಧಿ ಪೂರ ಬಾಯ್ಪಾಟ ಕಟ್ಟುಲು ಬಾಯ್ಪಾಟ ಬರ್ಪ ಊರ್ದ ಜಾಗೆ ಜಾಗೆದ ಪುರಾಪುಲು ಆ ಜಾಗೆಗೆ ಒಂಜಿ ಇತಿಹಾಸ ಎಪ್ಪುಂಡು ಎಂಚ ಅಂದಕ್ಕೆ ಅಂಟ ಉದಾಹರಣೆಗೆ ಎಂಕಲ್ನ ಊರ್ದ ಒಂಜಿ ಉದಾಹರಣೆ ನಾನು ಉದಾಹರಣೆ ಕೊರ್ಪುನಿ ಅಂಚ ಇರೆಗೊಂಜಿ ಪಾಟಲ ಒಂಜಿ ಗುತ್ತುದ ಲೆಪ್ಪು ಲೆಪ್ಪುನಾಗ ಉದಾಹರಣೆಗೆ ಎಂಕಲ್ನ ಗೋಡೆದಡಿ ಗುತ್ತದ
ತಂಡ ಬೆರ್ನೊಟ್ಟು ಗುತ್ತದ ಲೆಪ್ಪು ಲೆಪ್ಪುನಗ ಮುಂಡೊಟ್ಟು ಗುತ್ತ ಲೆಪ್ಪು ಲೆಪ್ಪುನ ಬಂಡ್ರೆಂಡು ಕೋಡೆಗೆ ಕೊರತಾಯಿ ಬಲ್ಲ ಅಲ್ತಿ ಮಲ್ತನ ಧರ್ಮದ ಫಲ ಮಲ್ಲೆ ಅವೇ ಬೆರ್ನೊಟ್ಟು ಗುತ್ತ ಲೆಪ್ಪುನಗ ಕೋಡೆಗೆ ಶಂಕರಾರಿಗೆರೆ ಮಲ್ತಿನ ಧರ್ಮದ ಫಲಮಲ್ಲೆ ಮನ್ನಗೋಡೆ ದಿತ್ತದ ಕಲ್ಲಗೋಡೆ ಕಟ್ಟಣ್ಣ ಅಂದ ಅಗುಳಿದಿತ್ತದು ಕೊಪ್ಪರಿಗೆದ ಸಂಸಾರ ಮಲ್ಪಾವೆ ಅಂದ್ಕೊಂಡೇರು ಮನ್ನಗೋಡೆ ದಿತ್ತಿರು ಕಲ್ಲಗೋಡೆ ಕೊಟ್ಟಾಯಿರು ಅಗುಳಿದಿತ್ತದು ಕೊಪ್ಪರಿಗೆದ ಸಂಸಾರ ಮಲ್ಪಾಯ ಕೆಲವು ನುಡಿ ಕಟ್ಟಡ ಒಂದು ಪೂರ ಸವಕಳಿ ಆದ ಬೋಪುಂಡು ಐಟ್ ಆ ಗುತ್ತುದ ಪೆರ್ಮೆ ಒರಿಪುನಂಚುತ್ತನ ಜವಾಬ್ದಾರಿ ನೇಮ ಘಟನೆಗಳು ಒಂದು ಬಾರಿ ಪ್ರಾಮುಖ್ಯ ನಿಗಳ ಬಂದ್ಬರೆ ಆ ಪ್ರತಿ ಗುತ್ತುಗಳ ಇತ್ತೆ ಕಬೆತ್ತಿ ಗುತ್ತು ಕೋಡೆಗೆ ದುಗಣ ವೈದ್ಯ ಮಂತನಂಚಿತ್ತನ ಧರ್ಮದ ಫಲ ಮಲ್ಲೆ ಆಯ್ತ ಚರಿತ್ರೆ ಪೂರ ಖಾಲಿ ಆ ನೇಮದ ಗುತ್ತುದ ಪದರ ಗೊತ್ತಿತ್ತನ ಪ್ರತಿ ಗುತ್ತುದ ಚರಿತ್ರೆ ಆಯ್ತ ಆ ಧರ್ಮಾತ್ಮನ ಚರಿತ್ರೆ ಮುಂದೇನು ಪೂರ ಇರು ಹೊರಗುತ್ತಿಗೆಲ್ಲ ಬೊಕ್ಕ ಬೊಕ್ಕ ಕಲ್ತಾರೆ ಇಂದೇನು ಪೂರ ಇತ್ತೆ ಕಲ್ತದಿರೆಗೆ ಎನ್ಮ ವರ್ಷದ ಪರಿಪೂರ್ಣವಾದ ಕಲ ಮಧ್ಯೆ ಈತ ಪರ ಊರುಗಳ ಹೋಪೆ ಊರುಡುಂದು ಏನು ದೈವ ಮಾರವಂಡಿಗೆ ಮೋನೆ ಬಣ್ಣವಾದ ಮುದ್ದೆ ಚಾಕಿರಿ ನಮಸ್ಕಾರ ಏರು ಬಾತಿರಂದಲ್ಲ ಹೋಲ್ತರದು. ಹಲೋ ನಮಸ್ಕಾರ. ನಮಸ್ಕಾರ ಚಂದ್ರಸಣ್ಣ ಎಂಕಲ್ನ ತುಳು ಅಕಾಡೆಮಿದ ಮಾಜಿ ಸದಸ್ಯರು ಅದ್ವಿತೀಯವಾಯಿನಂಚಿತ್ತನ ಲೇಖಕಿರು ಆತ ಮಾತ್ರ ತಂದೆ ಆರು ದಂಡದ ರಾಜ್ಯಗಳು ದೈವಾರಾಧನೆದ ಅಂತೆ ಮಲ್ಪನೆತ್ತಂತೆ ವಿರೋಧಿಯ ಆರ್ನ ಅಭಿಪ್ರಾಯ ಅಂಚದ ಕೆಲವು ದೈವ ಭಕ್ತಿ ಆತ ಮಾತ್ರ ತಂದೆ ಆರ್ನ ಸೀಮಂತೂರುಡು ಆದಿ ಜನಾರ್ದನ ದೇವಸ್ಥಾನ ಅದೇ ಚಂದ್ರಸಣ್ಣ ಅವನು ಆಯ್ತ ಪ್ರಧಾನವಾದ ಆರು ಬಾರಿ ಆಯ್ತ ಮುತಾಲಿ ಕೇಳಬೋಪನ್ನ ಪಾತಿರ್ಲೆ ಚಂದ್ರಸುವರ್ಣರೇ ಅದೇ ಯಾನ ಒಂದು ಪಂದಿನ ಬಣ್ಣ ಗೊತ್ತಿಲ್ಲ ದೈವವು ನಮ್ಮ ಒಂದು ದೊಡ್ಡಗಾಡಿ ಮಾನಿಚ್ಚಿ ಬಣ್ಣಗಾಡಿ ನಮ್ಮ ಒಂದು ಮಧು ಬಂತ ಮಧು ಅಂದ ಆ ಮಧು ಲೆಕ್ಕೊಡ್ದು ಉದ್ದ ಒಂದು ಫೋನ್ ಕೆಲವು ಸರ್ತಿ ತುಳು ಶಬ್ದಗಳು ಬರುವುದು ಅದು ಮುಂದೆ కొన్ని ಕನೆಕ್ಷನ್ పూజి ఆ దైవగుల ఆడే అక్కడ దైవగు మనిషి బర్తానికి ఆడే అక్కడ ఈ విచారడు నాకు అయితే కనెక్షన్ పూజి అందందంద మదుకులే నిಮಗೆ ಏನೊಂದಿಲ್ಲ ಅಂತ ಖಂಡಿತ ಭಾಷೆ ಕೊಡಲಿಕ್ಕೆ ಜಾಗ ಆಗಿ ನೀನು ಐತೆ ನಮ್ಮ ಲೈಕ್ ಮಾಡ್ತು ಆಡ ಮಾಲೆ ಕಟ್ಟಣ ಒಂದು ಕ್ರಮ ಅಲ್ಲ ಮಾಲೆಗಳ ಕೊಡಲು ಬರೋದ್ರೆ ಮಾಲೆ ಕಟ್ಟಣೆ ಅದು ಮಾತಾಡೋ ತಿದ್ದಿದ್ದು ಏನು ತಿಳಿಸಕ್ಕೆ ಆಪಬೇಕು ಅಂಚೆಪುನಗ ಈ ಸೂರ್ಯಮಾಲ್ತಿಯರು ಪರಶುರಾಮ ಷಷ್ಠಿ ಅಂಚಂತ ಈ ತುಳುನಾಡು ಪರಶುರಾಮ ಷಷ್ಠಿ ಅಂಚಿನಕ್ಕೆ ಒಂದು ಗೊಂದಲ ఉంది ಅದು ಬಹುಶಃ ಇಂಥ ಶಬ್ದಗಳು ಬರ್ತದೆ ಅಂತಲಿಗೆ ಅರ್ಥ ಆಗುದು ರದ್ದನೆ ಇಡೀ ಗಂಟೆಗಟ್ಟಲೆ ಬಾಬು ಬಂದುದು ಆದಾಗ ಉಂಟಿದ್ದು ನಮ್ಮ ಪಾತ್ರಿಗಳ ವೇದನೆ ಅಷ್ಟಂದ ಪಾತ್ರಿ ದರ್ಶನ ಮತ್ತು ಮುಕ್ಕಾಲು ಮೂಜಿಗಳೇ ಅಂತ ಬಂದಾಗ 3 ಮುಕ್ಕಾಲು ಮೂಜಿಗಳಿಗೆ ಅರ್ಧ ಗಂಟೆಗಳ ಮೊದಲು ಬಂದ ಈ ಇಳಿದು ದೈವದವರಿಗೆ ಕೋಲಬೇಕು ಅಂತ ಹೊರತದಲ್ಲಿ ಕಲತು ಹೋಗಿದ್ದು ಎನ್ನ ಅಭಿಪ್ರಾಯ ನಾನು ಸರಿದು ಬಂತು ನಾನು 8 ಗಂಟೆಗಟ್ಟಲೆ ಓಡ ದೈವ ಒಂದು ಮತ್ತುಗಳು ಹೋಗಲಿ ಪುನಃ ಮಧು ಬಂತಿನ ಮಧ್ಯಮ ಯಾಕಂದ್ರೆ ದೈವ ಅನ್ನೋದಕ್ಕೆ ಮಂತ್ರದ ಅಗತ್ಯ ಇತ್ತು ಆ ಕಾಳಿ ಮಧು ಬಂತಿನಕ್ಕೆ ದೇವಿಯನ್ನು ಕಲ್ತಿದ್ದು ಒಂದು ಇವತ್ತಿನ ಮೆಟ್ಟು ಆಹ್ವಾನ ಮಾಡ್ತಾರೆ ಈತ ಮಾತ್ರ ಉದ್ದದ ಮಧು ಬೋಡ ಚಂದ್ರಸಣ್ಣ ನೆತ್ತ ಬಗೆಟ್ ಇತ್ತನೇಟದ ಕೆಲವು ನಮ್ಮ ನೆಟ್ ಚರ್ಚೆಲ ಆಂಡ್ ಮಾತಿರ್ಲ ಪಣಪನೆ ಮಧು ಉದ್ದ ರೀತಿಡ್ ಪಣಪನವು ಸರಿಯತ್ ಅವೇನು ಆಯ್ನಾತ ಕುದ್ಯದ ಊರು ಬರಡು ಒಕ್ಕ ಅವಳು ಬರ್ಪನಂಚಿತ್ತನ ಒಕ್ಕನೆದ ಶಬ್ದಗಳು ಆ ಎಂಚಿನ ಪ್ರಸ್ತಾಪತ್ವೇನ ಪನ್ನಗ ಐಕ್ ಅನ್ವಯ ಆತಿನವೇ ಆದಿಪ್ಪೋಡು ಕೆಲವೊಂದು ಸರ್ತಿ ಎಂಕ್ಲ ಮುಲ್ತ ಸತ್ಯೋಳ್ನ ಅಷ್ಟಪಾದೋಗು ತರೆ ತಗ್ಗಾದು ಎಂದು ಬಣ್ಪೇರು ಅವು ಎಂಚಿನಂದು ಕೇಂಡ ಅಕ್ಲೆ ಗೊತ್ತಿಪ್ಪುಜಿ ಯಾಂ ಬಣ್ಪನ ಒಂಜಿ ಶಬ್ದ ಬಣ್ಪುಂದಂಡ ಆ ಶಬ್ದದ ಉಳತಿರ್ಲು ಅಕ್ಲೆ ಗೊತ್ತಿಪ್ಪುಡಿ ಅನ ಆ ಗೊತ್ತಿಜ್ಜಂದು ಬಣ್ಪಿನತ್ ಅಂಚಿತ್ತಿನ ಬಗೆಟ್ ಅರ್ಥವತ್ತಾಯಿನವೇನು ಒಕ್ಕ ಸಂದರ್ಭೋಚಿತ ಸಮಯೋಚಿತವೇನು ಪಾತ್ರೆಡು ಈರು ಪನ್ನ ಸರಿ ಅಂಡ ಐತ ಬಗೆಟ್ ಬೇತೆ ಬೇತೆ ರೀತಿಯ ಚರ್ಚೆಯಲ್ಲಿ ಬತ್ತಂಡು ಚಂದ್ರಸಣ್ಣ ಈರ್ನ ಅಭಿಪ್ರಾಯ ಒಂದು ಖಂಡಿತ ಸಾಧು ಆಯಿನವು ದೈವದ ಚರಿತ್ರೆ ಆಯ್ಗು ಗೊತ್ತಿಪ್ಪುಡು ಅಂಡ ಮಧು ಪಣ್ಪನ ಮೃದುವಾದ ಒಂತೆ ಅದು ಹಿತಮಿತ ಅದು ಇತ್ತಂಡ ಎಡ್ಡೆ ಪಣ್ಪನ ಅಭಿಪ್ರಾಯ ಬೈತಂಡು ಈರ್ನ ಅಭಿಪ್ರಾಯದ ಬಗ್ಗೆ ಪಾತಿರುವ ಚಂದ್ರಸಣ್ಣರಿಗೆ ಸೊಲ್ಮೇಲು ಐಕ್ ಒಂಜೇ ಪಾತ್ರದ ಉತ್ತರ ಕೊರಡು ಬೊಕ ಒಂದೊಂದು ಮುಗನೆ ಎರಡು ಈರ್ಲ ಒಂಜಿ ದೈವಗ ಮಧು ಪಣ್ಪನ ಪಂಡ ಪ್ರಾರ್ಥನೆ ಅರಿಕೆ ಮಲ್ಪುನ ಈರು ಒಂದು 6 ಪಣ್ಣ ಪಾತ್ರೆ ಉದ್ದಾಪನವು ಸರಿಯಾತು ಆ ರೀತಿ ಪಲ್ಲದೆ ಹತ್ತು ಇರು ಆರ್ನ ಅಪೇಕ್ಷೆ ಪ್ರಕಾರ ಸಂದರ್ಭೋಚಿತವಾದ ದೈವದ ಹಿನ್ನೆಲೆದ ವಿಚಾರ ಮಾತ್ರ ಪನ್ನಂಡ ಯಾವು ಬುಕ್ಕ ವಾ ಇಲ್ಲದ ನೇಮ ಕಟ್ಟುಂಡ ಆ ಇಲ್ಲದ ಕುಲದೇವರು
ಐತ ಒಂಜಿ ಆಶೀರ್ವಾದ ತೊನ್ನ ಸಹಜ ಬೊಕ್ಕ ಎಂಕ್ಲನ ಸೀಮೆಡ್ ಎಂಕ್ಲ ದೈವ ಪ್ರಾರ್ಥನೆ ಮಲ್ಪ ಪರದುಂಬು ಅರಸುಲ್ನ ಅಜಿಲ ಸೀಮೆಗೆ ಸೇರಿದ ಅಂಚಿನ ಆ ಕ್ಷೇತ್ರ ಅಂಚೇನದ ಅಜಿಲ ಸೀಮದ ಅರಸರನ ಒಂಜಿ ಆಶೀರ್ವಾದ ತೊಂದು ಅಪ್ಪಣದ ತೊಂದು ಪ್ರಾರ್ಥನೆ ಮಲ್ಪ ಬೊಕ್ಕ ಕುಲದೇವರನ ಪ್ರಾರ್ಥನೆ ಹಿಡಿದು ಮಲ್ತೊಂದು ಬೊಕ್ಕ ದೈವದ ಹಿನ್ನೆಲೆ ಒಲ್ತು ಉದಾಹರಣೆ ಮಾರಾವಣಿ ದೈವ ಮಾರಾಳ್ವೇಡ ಸ್ಟಾರ್ಟ್ ಆಯ್ನ ನಮ್ಮೆರನ ಮುಟ್ಟ ಧರ್ಣಪಜರಲ್ಲಿ ಮುಟ್ಟ ಏತ್ ಗುರಿಕಾರನಕ್ಲೆ ಪೂರ ಪಟ ಪಟ ಪಣ್ಣದು ನಮ್ಮ ಪ್ರಾರ್ಥನೆ ಐಕ ಬಲ ಜಾಸ್ತಿ ಬರ್ತಾನೆ ಹೇಳ್ತಾರೆ ಅವು ಸಂದರ್ಭ ಸರಿ ಬೊಕ್ಕ ಅನಗತ್ಯವಾಯಿನ ವಿಷಯಗಳನ್ನು ಪನ್ಪುನ ಕೊರಲಾಗ್ತದೆ ಎಂಕಲ್ನ ತೋಕೂರು ತಾರಬರಿ ನೆಲ್ಲಿದಡಿ ಈ ಪ್ರದೇಶ ಎಂಗ್ಲ ಗಡಿ ಬತ್ತೇನೆ ಅಕ್ಕಲು ತುಂಬ ತ್ಯಾಮಶೆಟ್ರು ದೇವರ ಬಾದ ಸಂಧಿ ಇತ್ತೆ ತೋಕೂರು ಗೊತ್ತ ಆಳುವಿರಲಿಲ್ಲ ಅಕ್ಕಲು ದಾಲಜ್ಜಿ ದೈವದೆದುರು ಬತ್ತದ ಸ್ವಾಮಿ ಜಾರಂದಾಯ ಎಂಗ್ಲ ಹಿರಿಯ ಪೆರಿಯ ಅಕ್ಲ ಆರಾಧನೆ ಮಲ್ತಂದು ಬತ್ತಿನ ಶಕ್ತಿ ಅಪಂಡ ಇನ್ನು ಇಂಚಿತ್ತಿನ ದಿನ ಆ ಕಟ್ಟು ಇಂಚಿತ್ತಿನ ದಿನೊಟ್ಟು ಎಂಕ್ಲ ನೀನು ಉಂಡು ಮಲ್ತದ ಅಪಂಡ ಅದೀನಂಚಿತ್ತನ ಗಗ್ಗಾರ್ದ ಮೆಚ್ಚಿದ ಪತಿಪೂರ್ಣ ಬದ್ನಾಜಿಕಲ ಬಲ ಶಬ್ದ ಬರ್ಕೊಂಡು ಅಂಚಂದಾಗ್ಲಿ ಕತೆ ಗೊತ್ತುಜ್ಜ ಪೂರ ಗೊತ್ತುಂಡು ಕಠಿಣ ಗೊತ್ತಿಜ ಅಕುಲ್ ಕಲ್ಪ ಅಂಡ ಗೊತ್ತುಂಡು ಆ ಗೊತ್ತು ದಾಂತಿನ ಸಂದರ್ಭ ಹಾಕುದು ಬನ್ಪೇರಲ್ಲ ಇಂಚೆಂಚ ಯಾನ್ ಬನ್ಪುನೆ ಬಾರಿ ಪೊರ್ಲು ದೈವದೆದುರು ಹಾಕಲು ಕೈ ಮರಂಗಣ ಇತ್ತು ಪೂಜ್ಯ ಕಾವಂದಿರು ಅಣ್ಣಪ್ಪನ ಚರಿತ್ರೆಗೆ ಗೊತ್ತಂತೇನಾ ಅತ್ತಂಡ ಪಂಚದೈವಳ ಚರಿತ್ರೆ ಗೊತ್ತಂತ ಖಾಲಿ ಕೈ ಮರಂಗನೆ ಬತ್ತಿನಡೆ ದೈವ ಉಂಡ ಅಪನಂಚುತ್ತನ ಕ್ರಮ ಅಲ್ತಿರ್ದು ವಿಸ್ತಾರದ ಒಂತಂತ ನಿತ್ಯದಾದ ಗೆಂಡ ಅವೇ ಒಂಜಿ ನೇಮ ಇರವಲ್ಲಿ ಪಂಪನಂಚಿತ್ರ ಅವಿನ ಯಾಮ್ ಪಂಪನೆ ನಿಜವಾದ ಬೋರ್ಡ್ ಮರಣೆ ಒಂಜಿ ಎಲ್ಲಿ 10ನೇ ಕ್ಲಾಸ್ ಬಾಲೆ ಪಂಡೆ ನನ್ನೊಂಜಿ ಬೊಕ್ಕೊಂಜಿ ಪೂರ ಈತ ಸಾಮಾಜಿಕ ಜಾಲತಾಣ ಬರ್ಪುಂಡು ಯಾನ ಐತ ಬಗ್ಗೆ ತಕ್ಕ ಕಲ್ಪನೆತ್ತ ಬಗ್ಗೆ ಆಸಕ್ತಿದ ಬಗ್ಗೆ ನಂಗೆ ಭಾರಿ ಗೌರವ ಅಂಡ ಏತು ಬೋರ್ಡು ಎಂಚ ಬೋರ್ಡು ಓಲು ಒಲ್ಪ ದಾದ ಕತೆ ಪಣಪನೆ ಒಂಚಿ ತೆರೀತು ಅವಿನ ಮಲ್ತಂಡ ಎಂಟೆ ಪಣಪನ ಅಭಿಪ್ರಾಯ ಸೋಲ್ಮೇಲಿರೆಗೆ ಅಣ್ಣರೆ ಸೀದ ನಮ್ಮ ಬರೋದಿಲ್ಲ ಮಾರವಂಡಿ ದೈವದ ಹುಟ್ಟು ಬುಡಾವು ಈ ಪಂಡರ ಇತ್ತೆ ಆ ನೇಮದ ಈ ವಾರೀತಿ ನೇಮ ಆ ದೈವಗ ಆಪುಂಡು ನಿಕಲ್ನ ಮಾರಗುತ್ತುಡು ಈ ನೇಮ ಕಟ್ಟುನರ ಮೇಲೆ ವಾರೀತಿರು ನೇಮ ಕಟ್ಟ ಬರ ಅದಕ್ಕೆ ಎನ್ನ ಹಿರಿ ದುಂಬುಡು ಎನ್ನ ದುಗ್ಗಜ್ಜಿಯರು ಬಾಬಜ್ಜಿಯರು ಮಗಳು ಕಟ್ಟುನ ಹೊರತು ಅವು ಮಾರವಂಡಿ ಪಂಡ ಒಂಜಿ ನಂಜಿದ ದೈವ ನಂಜಿದ ದೈವ ದಯವಂಡ ನಂಜಿ ತಿರುಕೆ ತೆಲ್ತದೆ ಅವು ದೇವ ಅಜ್ಜ ದೆಪ್ಪನ ತಲಪಟ ಏರ್ನ ಪೋಯಿ ಪೊರ್ತುಗಲ ತಲಪಟ ಏರ್ನ ಪೊರ್ತುಗು ಕಾಳಿ ಕೆಂಪು ತೂಯಿನ ಸುತ್ತ ಆಪುಜಿ ಏರೆಗೆ ಕೆಂಪು ಏರೆ ಉತೊಂದು ಬತ್ತೆಂಡ ಅದು ಇವಾಗ ಆಪುಜಿ ಅಪ್ಪನ ಮಗುರ್ನೆ ಪೊಂಜೋನಾಕ್ಲು ಸೀರೆ ಉತ್ತೊಂದು ಹಬ್ಬಲಿಗೆ ಮುಡಿತೊಂದು ಪೋಪನಾಕ ನಮ್ಮ ದುಂಬುಡಿಜ್ಜಾಂಡ್ ಬತ್ತೆರ್ನ ಮಗ್ರದ ಕೈತೆ ಅಂಚಿತ್ತ ವಾಸಿ ದುಂಬುಡಿತ್ತಂದು ದುಂಬುಡು ಇತ್ತೆ ಯಾನ್ ಕಟ್ಟ ಶುರು ಮಾಡ್ತೀವಕ್ಕ ಎಂಕ್ಲು ನನ್ನ ಬಾಬಜ್ಜಿಯರು ಐಡ್ಬೇಕ ಮುಖ ಕಟ್ಟದೋಕ ಯಾನ್ ಕಟ್ಟ ಶುರು ಮಾಡ್ತೀವಕ್ಕ ಯಾನ್ ಮಾರಂಡಪ್ಪನ ಚಾಕರಿಗೆ ದೊಂಪದ ಬಳಿ ಆವಾಡು ಗುತ್ತುಡ್ಗು ನೇಮಗು ದಿನ ಆವಾಡು ದಿನ ನಾಗೇಶ ಇಂಚಿತ್ತಿನ ನೇಮಗು ದಿನ ಆತಂಡು ನಿಕ್ಕೆ ವೀಳ್ಯ ರಬ್ಬರ್ ಎಲ್ಲ ಅಂಜಿ ಬಲ ಅಂದ್ರೆ ಲೆಪ್ಪೆ ಆ ಪುರ್ತುಗ ಆಣಿದ ದಿನ ವೀಳ್ಯ ಕೊನ್ನಿ ಆಣಿ ನೇಮಗು ಎನ್ನ ಲೆಕ್ಕಾಚಾರೋಡು ಯಾನು ಶುದ್ಧಾಚಾರ ಪ್ರಕಾರ ಯಾನು ನೇಮಗಿ 7 ದಿನ ಅಂತೂ 10-14 ದಿನ ಈತು ಮಾತ್ರ ಸುತ್ತೊಡ್ಕೊಳ್ಳುವೆ ಹೆಚ್ಚಿಗೆ ಕುಲ್ಲರ ದಯ ಬಂಡ ಎಂಕ್ಲು 4 ಬೊಕ್ಕೊಂಜಿಲ ಬೆನರ ಬೋಪಣಕ್ಲಿ ಎಂಕ್ಲೆ ಶುದ್ಧಾಚಾರ ಮಾಡ್ತಂದು ಕುಲ್ಲರ ಮಧುಮಾಂಸ ತಿಂದ್ರೆ ಇಜ್ಜ ಗೊತ್ತಂಡೆ 7 ದಿನ 14 ದಿನ ಇಂಚ ಯಾನು ಚಾಕ್ರಿ ಮಲ್ಪಡ ದೊಂಪದಲ್ಲಿ ಆವಾಡು ಮಾರಗುತ್ತು ಧರ್ಮಚಾಬಡ್ ನೇಮ ಹಾಪುಂಡ ಆವಾಡು ಇಂಚ ಉಲೋಕ್ಯಲ್ ನೇಮ ಹಾಪುಂಡ ಆವಾಡು ಯಾನು ಈತು ಶುದ್ಧಾಚಾರ ಇಪ್ಪುವೆ ನೇಮ ಮಲ್ತದೆ ಅಡಿಗೆ ಕಳಕ ಪೋನಾಗ ಮೂಲು ಬಂಡಾರ ಜಪ್ಪಣ ಕೊಡ್ತುಗು ಬಂಡಾರ ಜಾಪನ ಹೊರತುಗು ಎಂಕ ಫಲರ ದೇವಸ್ಥೆ ಗುತ್ತೂರು ಬಂಡಾರ ಜಾಪನ ಫಲರ ದೇವಸ್ಥೆ ಕೊಡ್ದು ಐದು ಬೊಕ್ಕ ಮಡಿದು ಉಂಟು ಕೊಡ್ದು ಮೀಯಾರ ಗಡಪ ಬೀರು ಮೀದು ಬತ್ತದು ಕೆಂಪು ಪಟ್ಟೆ ಸೊಂಟೋಗು ಕೆಂಪು ಪಟ್ಟೆ ತರೆಕ್ ತುತ್ತುದು ಕೆಂಪು ಬಟ್ಟೆ ಮಾರವಂಡಿ ದೈವಗ ಮಾತ್ರ ತುತ್ತುದು ತೆಂಬರಬಾರ್ದು ಅಂತನಾಗ ಧರ್ಮ ಚಾವಾಡಿದ್ದು ಮಂಚ ಹೊಡೆದು ಈತನ ಬಲೆ ಬಂಗಾರದ ಬಲೆ ಮಾರ ಗೊತ್ತದ ಬೇರೆ ನಮ್ಮ ದೈನಿಕಲು ತೆಂಗೆ ಬಲೆ ಹೊರಪೇರು ಆ ಪಕ್ಕ ಆ ಪುರ್ತ ಐನು ಪಾಡ್ದು ಅದು ಅವಳು ಮಾಣಿ ಹೆಚ್ಚಿಡು ಜಪ್ಪನ ಭಂಡಾರ ಅವ್ರು ಮಾರ ಗೊತ್ತಿರೋದು ಮಾರ ಗೊತ್ತು ಮಾಣಿ ಹೆಚ್ಚಿಡು ಜತ್ತದು ಐದು ಬೊಕ್ಕ ಮಾಣಿ ಹೆಚ್ಚಿಡು ಜತ್ತದು ಮುದ್ದಾಡಿ ಕ್ಷೇತ್ರ ಹೋಗು ಮುದ್ದಾಡಿ ಕ್ಷೇತ್ರ ಹೋಗಿ ಏತು ದಿಕ್ಕದ ಬಂಡ ಮಾರ ಗೊತ್ತದ ಪೆರ್ಮಾಣು ಗುತ್ತದ ಜಂತೋಡಿದ ಪೊಸಪಟ್ನದ ಪರಡ್ದಾಡ್ದ ಐನು ಕೋಡದ ಬಂಡಾರ ಐನು ಕೋಡದ ಬಂಡಾರ ಒಡೆ ಬರ್ಕೊಂಡು ಮುದ್ದಾಡಿ ಪೆಜತ್ತಾಲ ಮುದ್ದಾಡಿ ಪೆಜತ್ತಾಲ ಕಟ್ಟೆಗೆ ಪೆಜತ್ತಾಲ ಕಟ್ಟೆಗೆ ಬರ್ಕೊಂಡು ಅಲ್ಲಿ ತೊಕ್ಕದ ದುಂಬು ಕೊನಕ ನಮಸ್ಕಾರ ಏರು ಬಾತಿರಂದಲ್ಲ ಹೇಳ್ತಾರೆ ನಮಸ್ಕಾರ ಕುಂದಿಸೇಟ್ರೆ ಪಡ್ಡೆರೋಟದ ಮುಕ್ಕಾಲ್ದಾರ್ ಬರ್ತಾರೆ ಮುಕ್ಕಾಲ್ದಿ ಪಡ್ಡೆರೋಟದ ಬನ್ಲೇಣರೇ
ಒಂದು ನೆರೆಗಳ ಮಾರಗೊತ್ತು ವಿಚಾರಧಾಧಿಕಾರಿಗಳ ನಮಸ್ಕಾರ. ನಾಗೇಶ್ವರಿಗಳ ನಮಸ್ಕಾರ. ನಮಸ್ತೆ. ಈ ಸಲ ಹೆಂಗೊಂಜಿ ಮಾರವಂಡಿ ನೋಟು ಕೊಡವನ್ನ ತಾಕರಿ ಮಲ್ಪರ ಸಿಕ್ಕಿದ್ರೆ ಧರ್ಮದೈವದ ಮುಕ್ಕಲ್ದಲ್ಲಿ ಕೊಡಮಂದ ನಂದು ಕೊಡಮಂದ ಅಲ್ಪ ಒಂಜಿ ದೊಂಪದಳಿಕ್ಕೆ ಬೈರು ಒಂಜಿ ಸಾಧಾರಣ ಒಂಜಿ 7 ಕಿಲೋಮೀಟರ್ ನಡಪರೆಂದು ಸುನಿಲ್ ಶೆಟ್ಟಿ ಮಾರೂರು ಕೊಡಮಂದ ಮುಕ್ಕಲ್ಲಿ ಅಂಚ ಬತ್ತಿತ್ತು. ಅಂಚ ಬಾರಿ ಖುಷಿ ಆಯ್ತು. ನಾನಿದೊಂಜಿ ಯಾನ್ಲ ಒಂದು ಮರವಂಡಿನ ಕತ್ಲೆ ಶುರು ತೂಯಿನ ಅಲ್ಪ ನಾಗೇಶ್ವರನ ನೇಮ ಬಾರಿ ಪೊರ್ಲಾತ ನೆಂಕ್ ಬಾರಿ ಖುಷಿ ಆದ ಮಂಡ ಶುರು ಹೊಸತ್ತು ಕಟ್ಟನಾರ ಅಂದಲ್ಲ ಬಾರಿ ಪೊರ್ಲು ಕತ್ಲೆ ಬಾರಿ ವಿಶೇಷ ಆಯ್ತ ಬಾರಿ ಪೊರ್ಲು ಮಲ್ದೇರು ನೇಮ ಅಂಚ ಆಲೆ ಕೊಡ್ಮಲ್ತಾನೆ ಎಂಕಲೆಗಳ ಆಯ್ತ ಬಂದ ಸುರುಕು ಕೊಡಮಂದ ಆಗಬೇಕ ನೆಕ್ಸ್ಟ್ ಬೇತೆ ಬೇತೆ ನೇಮ ಆಪ ನಾವು ಎಂಕೊಂದು ಮುಖಲ್ಲಿ ಒಂಥರ ಅವಕಾಶ ಸಿಕ್ಕಿದ್ವಿ ಸರ್ತಿ ಮಾರವಂಡಿ ದೈವದ ನೇಮದೊಟ್ಟಿಗೆ ದಾಲ ಮಾನೆಚ್ಚಿಡು ಒಟ್ಟಿಗೆ ಉಂಟೆರೆ ಒಟ್ಟಿಗೆ ಬಂದವು ಅಂದೆ ನೇಮ ಪಂಡ ಮುಕ್ಕಾಲ್ ದಿರಡ್ಡು ಒಂಜಿ ಮರವಂಡಿಗೆ ಬೇತೆ ಮುಕ್ಕಲ್ಲಿ ಕೊಡಮಂದಿಗೆ ಬೇತೆ ಮುಕ್ಕಲ್ಲಿ ಅಂದೆ ಕೊಡಮಂದ ಅತ್ತಂಡ ಕಠಿಣ ಮಾನೆಚ್ಚಿಡು ಕೊಡಮಂದ ಅಂಚದಾಲುಂಡ ಒಟ್ಟೊಟ್ಟಿಗೆ ನೇಮ ಒಟ್ಟಿಗೆ ನೇಮ ಮಾರಗೊತ್ತು ಮಾರವಂಡಿನ ಒಟ್ಟಿಗೆ ಮಧುಬನ್ಪನ ಒಟ್ಟಿಗೆ ಕಗ್ಗರ್ದೀಪ ಅಂತೆ ಅಂಚ ಜೀಟಿಗೆ ತನ್ನ ಬರವು ಒಟ್ಟು ಕತ್ಲೆ ಒಟ್ಟಿಗೆ ఒక ಬಂಡಾರ ಮಾರಗೊತ್ತುರ್ದು ನೆತ್ತ ಬರ್ಪುನತೆ ಮಾರವಣ್ಣ ಬರ್ಪುಂಡು ಧರ್ಮಾನ ಗೊತ್ತು ಕರ್ಮಾಂದನ ಬರ್ತದ ಅಲ್ಪ ಒಂದು ಬೇಟಿ ಆರೆಂದು ಅಲ್ಪ ಒಂದು ಕಟ್ಟೆ ಉಂಟು ಕಟ್ಟೆ ಇರ್ಬೋದು ದೀದು ಕರ್ತನ ಮತ ದೀದು ಕುಲ್ಲರ ಮತ್ತು ಅಸನ ಮತ ಬರ್ತ ದುಂಬುದ ಪದ್ಧತಿ ಅವು ಅವು ಸಾಧಾರಣ ಅವೇ ನಡಪದೆ ಮಸ್ತ್ ಉಂಡು ಅವು ದುಂಬುದ ಕಟ್ಲೆನ್ ಬುಟ್ಟಿಗೆರಕು ನಡತೊಂದೆ ಬಂಡಾರ ಕಣಪೇರು ಗ್ಯಾಸ್ ಲೈಟ್ ಮಾತ ಇದ್ದು ಅವತ್ತನ ಗಡಿ ಬತ್ತಿನಕಲು ನಡತೊಂದೆ ಬರ್ತೀರಿ ಇತ್ತರ ಗಡಿ ಬತ್ತಿನಕಲು ಮತ್ತೆ ಗಾಡಿ ಹೋಗುದು ಮಕ್ಕಳು ಮಕ್ಕಳು ನಡತೊಂದೆ ಬರ್ತೀರಿ ಬಂಡಾರ ಅದು ಜವಾಬ್ದಾರಿ ಉಂಟು ಎಚ್ಚರಿಕೆದ ಪಾತೆರ ಖಂಡಿತ ಖಂಡಿತ ಗಡಿ ಬತ್ನಾಗುಳಿತ ಬಂಡಾರ ಜಬರದ ಗಾಡಿ ಹೋಗ್ತಾರೆ ಮಕ್ಕಳು ಹಚ್ಚತ್ತು ಮಕ್ಕಳು 7 ಕಿಲೋಮೀಟರ್ ನಡತೊಂದೆ ಬರ್ತೀರಿ ಅದೇ ಅದು ಬಂಡಾರ ಬತ್ತದ ಬಂಡಾರ ತಿರಪೋನೆಟ ಮಕ್ಕಳು ಆಯ್ತು ವ್ಯವಸ್ಥೆ ಜವಾಬ್ದಾರಿ ಹಿಡಿತೇರು ಕಾಲಿ ದರ್ಶನ ಡಿಪ್ಪುನಂಚಿತ್ತನ ದೈವಳು ಮಾತ್ರ ನಡಪುನತ್ತೆ ಪ್ರತಿ ಗುದ್ದು ಬಾರಿಕೆ ಚಾಕಿರಿದಾಗ್ಲು ಪೂರ ಪೂರ ಜಾಗದಾಗ ನಡೆದ ಬಸವೇ ಬರ್ರೆ ಅಂದು ಬಸವೆಲ್ಲ ನಡತೊಂದೆ ಬರ್ಪುನು 7 ಕಿಲೋಮೀಟರ್ ನಡಪೆರಂಡು ಗಡಿಪಾಡಿ ಅಣ್ಣರೇ ಕೊಡಮಂದಾಯನ ಚಾಕಿರಿ ಮಲ್ತಾರೆ ಇತ್ತೆ ಅಲ್ತ ಒಂಜಿ ಅನುಭವದಾದ ಪನ್ಪರಿ ಇರ್ನ ಅನುಭವ ಪಂಡ ಅವೇ ಪಂಡತೆ ಎಂಕಲ್ ನಿಜವಾದ ಎಂಕಾನಿ ಆರೋಗ್ಯ ಸರಿ ಇದ್ದೆ ನಾನು ಬೇತೆ ಮುಕ್ಕಾಲ್ದಿನ ವ್ಯವಸ್ಥೆ ಮಲ್ಪರೆ ಎಂಕ ಮುಕ್ಕಾಲ್ದಿ ಸಿಕ್ಕಿದ್ದೆ ಎಂಕ್ ಜ್ವರ ಇತ್ತು ಆಂಡ್ ಯಾನ್ 7 ಕಿಲೋಮೀಟರ್ ಎಂಕ್ ಜ್ವರ ಇತ್ತು ನಾನು ಆಂಡಲ್ ಎಂಕ ಕೊಡಮಂದನ ಮಾರವಂಡಿನ ಅನುಗ್ರಹ ಎಂಕ್ ಬೇಲೆ ಮಲ್ಪರೆ ದಾಲ ತೊಂದ್ರೆ ಆಯ್ತು ಆತ ಶಕ್ತಿ ಉಂಡ ಸಾನ್ನಿಧ್ಯೋಡು ಅತೆ ಅಸೌಖ್ಯಡುಂತಾದ ಚಾಕಿರಿ ಮಲ್ಪದೆ ಎನ್ನಲೆ ಕೂಡ ಎಂಕ ಅನುಭವದ ನಾಗ ಮಾರವಂಡಿನ ನೇಮತ್ತು ನಾಗ ಎಂಕ ಒಂಥರ ಶಕ್ತಿ ಜಿಮಾದಿ ಪಂತಂಚಿನ ಭಾವನೆ ಬೈದಂದು ಅಂದಂದು ಎಂಕವು ಆರು ಕತೆ ಬಣ್ಣಗಲ ಜುಮ್ರ ಜುಮಾದಿಗಳ ಅವೇ ರೀತಿದ ನಂಜಿದ ಪೂರ ಪಣಪುನ ಕೇಂಡೆ ಜುಮಾದಿ ಆದಿ ಕೊಡವು ಆ ಮಾರ ಗುತ್ತಿಗೆ ಬಂಟೆ ಗುತ್ತಿಗೆ ಸರಿಯನ್ನ ಪೂರ ಕುದಿದು ಪರ್ಲಾವೆ ಆನಂದಿ ಪನ್ಯ ನಾಲ್ಕು ನೇಮ ಅಭಿಪ್ರಾಯ ನೀರು ಬಂಡರೆ ಐಕೆ ಗೌರವ ಉಂಡು ಸೊಲ್ಮೇಲು ಮುಕ್ಕಲ್ದಲ್ಲಿ ರೇಗ ಸೊಲ್ಮೇಲು ಇತ್ತೆ ಆರು ಜುಮಾದಿದ ಇರು ಆ ಗುತ್ತುಗು ಬರ್ತದ ಐನ ಕಡೆತ ಬಂಡಾರ ಸಂಪನ್ನ ಆಪಣ ಜಾಗ ಕಟ್ಟೆ ಐದು ಬೊಕ್ಕ ಮಾತ ಪೆರ್ಮಾನದ ಆಲ ಪಲ್ಲೆಂಕಿ ಬಸವೆ ಒಟ್ಟು ಬಂಡಾರ ಬತ್ತ ಉಂಟುದು ಮಿತ್ತು ಮೇಲಂಗನ ಗರಡಿಗೆ ಪೂಪಣ ಮಿತ್ತು ಮೇಲಂಗನ ಗರಡಿ ಆಯ್ತೋ ಒಂದು ಸುತ್ತು ಬತ್ತದು ಐದು ಬೊಕ್ಕ ದೈವದ ವೈದ್ಯರ್ಲೆ ಮಾರಾಣಿ ಕೊಡಮನಂತಾಯನ ಐದು ಬೊಕ್ಕ ವೈದ್ಯರ್ಲೆನ ಪೂರ ನುಡಿಗಾರಿಗೆ ಆದು ಬಂಡಾರಿಗೆ ಇರ್ಪೇರು ಬಂಡಾರಿಗೆ ಇರ್ತದೆ ಐಕ್ಕು ದುಂಬತವಾದ ಕೊಡಿಯೇರ್ದಾದ ಎಣ್ಣೆ ಬುಲಿಯ ಮಲ್ಪೇರು ಸುತ್ತಿಗೆ ಎಣ್ಣೆ ಬುಲಿಯ ಬರ್ತದೆ ಎಣ್ಣೆ ಬುಲಿಯ ಆದು ಸುರುಕು ಮಾರವಂಡಿನ ಬೀರ ಹಾಪುಂಡು ಮಾರಾಣಿನ ಸಂಧಿ ಬೀರ ಮಲ್ಪ ತೆಂಬರೆ ಐದು ಬೊಕ್ಕ ಕೊಡಮಂದಾಯನ ಹಾಪುಂಡು ಕೊಡಮಂದಾಯನ ಹಾಪುಂಡ ಕೊಡಮಂದಾಯನ ಸಂಧಿ ಆದ ಬೀರ ಆದು 3 ಮೈಸಂತೆ ರೆಡಿ ಆಪು ಮೈಸಂತೆ ಕೊಂಡ ದುಂಬುಡು ಪಂಡಿಂಚ ಮಾರವಂಡಿ ಏರಿಯ ಕಟ್ಟಿದೇನ ಆಯ್ನ ಮೈಸಂತೆ ಕಟ್ಟೋಡು ಮಾರವಂಡಿ ಕಟ್ಟುನೇನೆ ಮೈಸಂತೆ ದುಂಬುಡು ಫಸ್ಟ್ ಇತ್ತೆ ಒಂಡ ಇತ್ತೆ ಅವೇ ಕ್ರಮ ಇತ್ತೆಲ್ಲ ಬೈದು ಇಂಚಲಾದಿಪ್ಪು ನಾಗೇಶಣ್ಣ
ದುಂಬುದ ಕಾಲುಡು ನಮಕ್ ಗುತ್ತುಡ್ಲ ಪಣವು ಕೊರ್ರೆ ಕಮ್ಮಿ ಅಪ್ಪಗ ಅವ್ಲು ನಂಗೆ ಒಂತೆ ಕೊರ್ನಾಗ ಇತ್ತಿನ ಚಾಕಿರ್ದಾಗಲೇ ದಯವಂಡ ಬೊಕ್ಕ ಕೊಡಮಂದ ಘಟನೆ ಇಲ್ಲ ಚೂರು ಮಾರವಂಡಿ ಘಟನೆಗೆ ಅನುಭವಸ್ತೆ ಮೈಸಂದ ಕಟ್ಟದು ಐದು ಕವೇದ ವಿಶ್ರಾಂತಿ ತಿಕ್ಕೊಂಡತ್ತೆ ಅದು ಮಾರವಂಡಿಗೆ ಇದು ಮಾರವಂಡಿ ಕೊಡಮಂದಾಗ ಜನ ಬೇತೇನೆ ಬೇತೇನೆ ಅಂದ್ರೆ ಕೊಡಮಂದಾಗ ಜನ ಬೇತೆತ್ತಿನ ಹತ್ರ ಈ ಮೈಸಂದಾಗ ಕಟ್ಟಿನವರಿಗೆ ನಡುಟು ವಿಶ್ರಾಂತಿ ತಿಕ್ಕಂಡ ಈ ಮೈಸಂದ ಕಟ್ಟಿನ ಅವು ಇತ್ತ ಮಲ್ತೀರ ಇತ್ತ ಒಂಡ ಮಾರವಂಡಿ ಕಟ್ಟಿನ ಮೈಸಂದಾಗ ಕಟ್ಟಿನ ಮೈಸಂದಾಗ ಜನ ಬೇತೇನೆ ದಯವಂಡ ಎಂತೆಲ್ಲ ಒಂದ ನಿಕಡು ಮಗಳ ಗುತ್ತುದ ಬರ್ಕಿದ ಇತ್ತದಕ್ಕಲು ಅಂತ ಕೊರ್ಪೇರು ದಯವಂಡ ಪಾಪ ಮಗ್ಲೆ ಕಷ್ಟ ಉಂಡು ಬಂಡದಂತೆ ಕೊರ್ಪೇರು ದುಂಬದ ಕುಲದಾದ ಕೆಂಡ ಕೊರ್ಪುನ ಕಮ್ಮಿ ಆನಾಗ ನಮ್ಮಲ ಬಂಜಿದ ಬಡಿತು ಒಡೆ ನಮ್ಮ ಇತ್ತಿನ ಕುಲೆ ಚಾಕರಿ ಅಂಕುಲು ಮಸ್ತ್ ಕಡೆ ಅಂಚಿನ ಚಾಕಿರಿ ಮಲ್ಪುನ ಕ್ರಮ ಮಲ್ತೊಂದಿತ್ತ ಅಂಚ ಮಲ್ತುಪ್ಪೆರ್ಲ ಸಾಧ್ಯತೆ ಉಂಡು ಬೊಕ ಮೈಸಂದ ಕಟ್ಟು ನಾಯಿನೇ ಕಟ್ಟೋಡು ಬಂಡ್ಪುನ ಕೆಲವು ಅಂಚನೆ ಅವು ಅಂತ ಅಂಚ ಕ್ರಮ ಉಂಟು ಮೈಸಂದ ಕಟ್ಟು ದಯವಿಟ್ಟು ದೇವಿಯರ ಬಲಿ ಉತ್ಸವ ಅದು ಮಾರಾಣಿ ಕೂಡ ಮಂದಿ ರೆಡಿ ಆಗ ದೇವಿಯರ ಬಲಿ ಅದು ಉತ್ಸವ ಹೈಬಿಟ್ಟಿಗೆ ಮಾರಾಣಿ ಕೊಡ ಮಂದಿ ಜಾತಿ ಎಟ್ಲ ಹಾಕೋಣ ಮಾರವಣ್ಣಿ ಕೊಡ ಬಲಿ ಉತ್ಸವ ಅರ್ಥ ಮೂರ್ತಿಯರ ಉತ್ತರ ಯಾನ್ಪನಡೈಕ್ ಬಲಿಪಂಡ ಈ ಈರ್ಬತ್ನ ಪವಿತ್ರ ಕ್ಷೇತ್ರ ಮುದ್ದಾಡ್ ನಮ್ಮ ಕೊಡಮಂದಾಯನ ಸ್ಥಾನ ಮಾತ್ರ ಇತ್ತು ಕಾಲ ಎಂಚಿನ ಬೆಳಗ್ಗರೊಂಜಿ ಕಾಲ ನಿಲಗ್ಗರೊಂಜಿ ಕಾಲ ನಮ್ಮನ್ನ ಗುತ್ತು ಬರಿಕೆ ದುಕ್ಕೊಂಜಿ ಬಲವಾಯಿನ ಆಳ್ವೇರ್ ನಕಲ್ನ ಇತ್ತ ಜೈನ ಆಳ್ವೇರ್ ಉಳ್ಳೇರು ಜಂತೋಡಿ ಗುತ್ತುಂಡು ರಡ್ಜೆಲಾರ ಆಯ್ತಾ ಗುರಿಕಾರ್ಲ ಉಳ್ಳೇರು ಅಂತ ರಾಜಸ ಪ್ರವೃತ್ತಿ ದಾಖಲೆ ದಾದನ ಒಂಜಿ ಸಂದರ್ಭಡು ಮಾರಾಂಡಿ ಆ ಜಾಗಡಿತ್ತಿಗೆ ಅಂತ ಹೊಯ್ಕೈ ಆದು ಆ ಸ್ಥಾನದ ಕಾರ್ಯಕ್ರಮ ಉಂದುದೇ ಬೋನು 10 ವರ್ಷ 100 ವರ್ಷ ಉಂಟು ಬೋನು ದಾನ ದೈವತಂತ್ರನ ಭಗವಂತನ ಅನುಗ್ರಹನ ದಂಡಪತಿಕಾರ ವೇಣುದ ಬಾಹುಬಲಿ ಕ್ಷೇತ್ರಡು ಐನ್ ಮಾತ ಅಭಿವೃದ್ಧಿ ಮಲ್ಪರ ಬತ್ತರ ಸಂದರ್ಭಡು ಈ ದೈವನ ಸೇವೆಯಲ್ಲಿ ಆಯ್ಕೊಂಜಿ ಮಾತ್ರ ಕಟ್ಟುಮುದ್ರ ಮಲ್ಪ ದೃಷ್ಟಿಡು ಆ ಕ್ಷೇತ್ರ ಬತ್ತದು ಜಾಗಡು ಸಾರಿ ಪಾಡ್ಪಾನಾಗ ಗುತ್ತುಡಿತ್ತಿನ ದೈವನ ಅಲ್ಲಿ ಸ್ಥಾಪನೆ ಮಲ್ತಂಡ ಅಲ್ಲಿ ಗುಡಿ ಕಟ್ಟಂಡ ಕ್ಷೇತ್ರ ಬೆಳಗುಂಡು ಕೊಡಮಂದಾಯನ ಸ್ಥಾನ ಮಿತ್ತು ಓಪನ್ ಮಾಡಿದ್ದು ಆ ರೀತಿ ನಿಘಂಟ ಅದು ಸರಿ ಮಾರವಣ್ಣ ಸೇರ್ಸಾವ ನಾನು ಈತ ಮಾತಾನಾಗ ಆ ರೀತಿ ಹಿಡಿದು ಗೊತ್ತಿಜ್ಜಿ ಮಾರವಂಡಿಗೆ ಬೈದ್ಯರು ಭಾರಿ ವಿರುದ್ಧ ಆಯ್ತಾ ಹಿನ್ನೆಲೆ ಅನ್ ಕತ್ತೆ ಬಂಡಿಜಿ ಒಂದು ಚುಟುಕುಡು ಬನ್ಪೆ ಸರಿ ಬೈದ್ಯರ್ಲಿಡೆ ಪ್ರವೇಶ ಅವಡ್ನಂಡು ದಾನ ಮಲ್ತದ್ದು ಬಾರ ಮಾರಂಡು ಒಪ್ಪಿಜಿ ಮಕ್ಕಳು ಮಾತು ಊರು ಗುತ್ತಬೇಕದ ಮುಕ್ಕ ನಿನ್ನನು ದೇವೇರ್ಲಕ್ಕ ಬಲಿ ತೂಕುಣು ಮನರಂಜನ ಪ್ರಾರ್ಥನೆ ಮಲ್ತಂಡು ಮಾತಾಡ್ಲಕ್ಕ ತುಂತು ಸಾರಿಡು ಅಪಘಾತ ನೆಲೆ ಕೊರ ನಿರ್ಧಾರ ಮಾರವಂಡಿನ ಬಲಿಮೂರ್ತಿಯಿಂದ ಮಲ್ಪಾದು ಹೆಣ್ಮಕ್ಕ ಇತ್ತ ದೇವರು ಗದೆ ಪದ್ಮ ಬುಕ್ಕೊಂಜಿ ಕುಡಂಜಿ ಮಾತು ಇತ್ತೊಂದು ಇಲ್ಲಲ್ಲುಂಡವು ಅವು ನೇಮ ಮುಲ್ತ ಜಾತ್ರೆನ ಪತವರ್ನ ಅಲ್ಲಿ ಬಲಿ ತೂಕುಂಡಾನಾಗ ಬುಕ್ಕ ದೈದ್ಯರ್ಲೆಗೆ ಅಲ್ಪ ಇಂಬು ಕೊರ್ನ ಮಾರವಂಡಿ ಬಲಿ ತೂಕುದು ದೇವರ ಬಲಿ ತೂಕುದು ನೇಮ ಕೊರ್ಪೆ ಬಣ್ಣದಾನಗ ಬೈದ್ಯರ್ಲೆಗೆ ಆಸ್ಪದ ರಡ್ದಿಂತ ಜಾತ್ರೆ ಮಾರವಂಡಿ ಕೊಡ ನೇಮಂದಾನಿಲ್ಲ ಬಲಿ ಉಂಡು ಮುಕ್ಕಲ್ನ ಹುಟ್ಟು ಕಟ್ಟ ಆನಾಗ ಅದು ಮುಕ್ಕಲ್ ಗಗ್ಗರದೇ ಒಂದು ಗಗ್ಗರ ಸೇರ್ಸಾವ್ರ ದುಂಬು ಐತಾವರುಂಡು ಅಪ್ಪಗ ಒಂಜಿ ಬಲಿ ಬುಕ್ಕ ಬೈದ್ಯರ ನೇಮದಾನಿಲ್ಲ ಬಲಿ ಉಂಡು ಬುಕ್ಕ ಕಡ್ಸಲ್ದ ಬಲಿ ವಿಶೇಷವಾದ ಕೊಡಮಂದ ಕಡ್ಸಲ್ದ ಬಲಿ ಕೊಡಮಂದ ನಮಸ್ಕಾರ ಏರು ಬಾತಿರಂದುಲ್ಲರ ಹೇಳ್ತಾರೆ ನಮಸ್ಕಾರ ಸರ್ ದಯಾನಂದ್ ಹೇಳ್ತಾರೆ ಸರ್ ನಮಸ್ಕಾರ ನಮಸ್ಕಾರ ಏರು ಬಾತಿರ್ನು ಯಾನ್ ವೇಣೂರು ಬಜ್ಜಿದೆ ದಿನೇಶ್ ಮುದ್ದಾಡಿ ಬಂದು ಬಾತಿರ್ನು ಬನ್ಲೆ ದಿನೇಶ್ ಅಣ್ಣ ಪಂಡ ಈಗಲ್ನ ಒಂಜಿ ಊರದ ಗುರಿಕಾರರು ವಿಜಯರಾಜ ಅಧಿಕಾರರು ಅಂಚನೆ ಹಿಂಗಲ್ನ ಇಲ್ಲಿ ಪ್ರಾಯದ ನಾಗೇಶ್ವರ ಒಳ್ಳೆಯರು ಅಂತ ತೂನಾಗ ಒಂಜಿ ಕಾಲ್ ಮಲ್ಪಗ ಒಂಜಿ ಪಾತಿರ್ಕಂದ ಅಂಡ್ ಭಾರಿ ಸಂತೋಷ ಪನ್ಲೆ ಭಾರಿ ಒಂಜಿ ಪವಿತ್ರమైన ಕ್ಷೇತ್ರ ಹಿಂಗಲ್ನ ಮುದ್ದಾಡಿ ಕ್ಷೇತ್ರ ಅಂಚಿನಲ್ಪ ಏನಿತ್ತ ಪುರ್ತು ಆ ಒಂಜಿ ಪಾವಿರದ್ದನ್ನು ಒರಿತೊಂದು ಬೊಕ್ಕ ಗುರಿಕಾರ ಸ್ಥಾನ ಒಂಜಿ ಭಾರಿ ಒಂಜಿ ಕೊರ್ಲದ ಹಿರಿಯರು ಹಿಂಗಲ್ನ ವಿಜಯರಾಜ ಅಧಿಕಾರರು ಅಂಚನೆ ಅರೆಗೆ ಒಂಜಿ ನಮಸ್ಕಾರ ಕೊರೊಂದಲ್ಲ ವಿಜಯರಾಜ ಅಧಿಕಾರಿಗೆಲ್ಲ ಅಂಚನೆ ಹಿಂಗಲ್ನ ನಾಗೇಶ್ ಪರವರೆಗೆಲ್ಲ ನಮಸ್ಕಾರ ಈರವಲ್ ದಾದ ಚಾಕಿರಿ ಈರ ಚಾಕಿರಿದಾರತ್ತೆ ಈರ್ನದಾದ ಚಾಕಿರಿ ಏನಿತ್ತ ಪುಸ್ತಕು ಎಂಕಲೆನಂಜಿ ಎಲ್ಲಿಯ ಪ್ರಾಯದಕ್ಕಲೆನಂಜಿ ದೈವದ ಸೇವೆ ಮಲ್ಪುಡನ್ನ ಆಶೀರ್ವಾದ ಮಾಡ್ತದೆ ಬಾರಿ ಒಂಜಿ ಸಪೋರ್ಟ್ ಮಲ್ಪುಡ ಅಂಚಿನಾರು ವಿಜಯರಾಜ ಅಧಿಕಾರಿ ಅಂಚನೆ ಎಂಕಲ್ನ ಪೆರ್ಮಾನ ಗೊತ್ತು ದಾರಿಗೆ ಎಲ್ಲ ಚಾಕಿರಿ ಅವಳು ಈರ್ನ ಸೇವೆದಾದವಳು ಅಲ್ಪ ಇತ್ತ ಇಂಕೊಂಜಿ ಗ್ರಾಮಡೊಂಜಿ ಚಾಕ್ರಿ ಮಲ್ಪರ ಒಂಜಿ ಅವಕಾಶ ಹಕ್ಕನ್ನು ಕೊಡ್ತೀರಿ ಅಂತೂ ಇತ್ತ ಯಾನ ಗ್ರಾಮಡು ಪಂಡ ಅವೇ ಗ್ರಾಮದೇ ಅಂಚದು ಬೊಕ್ಕ ಬಾರಿ ಒಂಜಿ ಪವಿತ್ರವಾದ ಕ್ಷೇತ್ರ ಅಂಚದು ಎಂಕಲ್ನ ಹಿರಿಯರ ಅಂಚಿನ ವಿಜಯರಾಜ ಅಧಿಕಾರ ಬಾರಿ ಒಂಜಿ ದೈವದ ಬಗ್ಗೆ ಒಂಜಿ ಪ್ರೋತ್ಸಾಹ ಜನಕ್ಲೆ ಇನಿಗೋಡದ ಜವನೀರಿಗೆ ಮಾತ್ರ ಪ್ರೋತ್ಸಾಹ ಕೊರ್ಪುನಾಗ್ಲಿ ಕಡಿಮೆ ವಿಜಯರಾಜ ಅಧಿಕಾರಿಲು ಪರ ಬೇರಾದಿತ್ತೊಂದು ಹೊಸ ತೆಗಿಲೇನು ಕೊಡಿಪಾವನ ಚಿತ್ತನ ಕೆಲಸ ಮಲ್ತೊಂದುಳ್ಳೇರು ಅಕ್ಲೆಗೆ ಜ್ಞಾನ ಜಿಂಜಾದು ಸತ್ಯುಳ್ನ
ಆ ಸಾಕ್ಷಾತ್ಕಾರ ಊರುಗು ಮಲ್ಪವನಂಚಿತ್ತನ ಪ್ರಯತ್ನ ಮಲ್ತೊಂದುಳ್ಳರಿಂದ ಪಣಂದುಳ್ಳಾರಿ ಅತೆ ಅಂಚ ಆರ್ಲ ಬೊಕ್ಕ ಎಂಕ್ಲ ಪೆರ್ಮಾನ್ ಗೊತ್ತದ ಹಿರಿಯರ ಎಂಚಿನ ಸುರೇಶ್ ಅರಿಗೆ ಇರ್ಲ ಅಂದೆ ಅವಕಲು ಒಂಜಿ ಮೋನೆದ ರಡ್ಡೆ ಕಣ್ಣಿತ್ತಿಲಕ ಅತೆ ಅಂಚಾದ ಈನೇತ ಪುರ್ತುಗು ವಾ ಗ್ರಾಮೋಡು ವಾ ಊರುಡಿದ್ದಿನಲ್ಲ ಎಂಕಲ್ ನೋಡು ಒಂಜಿ ಕಟ್ಟೆ ಒಂಜಿ ಪಾವಿತ್ರ ಅಪಪಾವಿತ್ರ ಉಂಟದ ಅಂದ ಲೆಕ್ಕ ಒಂಜಿ ಎತ್ತೆ ಸ್ವಚ್ಛದ ಮಾತ ಸೇವೆಲ ಮಾತ ಜಾತ್ರೆ ನಡತೊಂದು ಇನಿಕಲ ಒಂಜಿ ದೈವದ ಮಿತ್ತು ಒಂಜಿ ಅಭಿಮಾನ ಒಂಜಿ ಪ್ರೀತಿ ಒಂಜಿ ಪೋಡಿಗೆ ಬಂದ್ಪಡ ಒಂಜಿ ಉಂಟು ಎಂಕ್ಲೆಗೆ ಅಂಚದು ದೈವದ ಮಿತ್ತು ಅಭಿಮಾನ ಪ್ರೀತಿ ಪೂರ ಬೋಡು ಮಾತಿರ್ದ ಮುಖ್ಯವಾದ ಭಕ್ತಿ ಬೋಡು ಅಂಚದು ಭಕ್ತಿ ಪಣದನ ಅಂದ್ ಅಂಚದು ಬೊಕ್ಕೊಂಜಿ ಅಂಕ ಒಂಜಿ ಪ್ರಶ್ನೆ ಉಂಡು ಎನ್ನ ಒಂಜಿ ಪ್ರಶ್ನೆ ಅಂದಲ್ಲ ನಾಲ್ಕು ಜನಕ್ಕೆ ತಿರುನಂಚಿನ ಒಂಜಿ ಪ್ರಶ್ನೆ ಮಾರವಂಡಿ ದೈವ ಒಂಜಿ ಬರಿಕೆದ ಇಲ್ಲಲು ಒಂಜಿ ಮೀನು ಮಾಂಸದ ಒಣಸಗಿಂದು ಬಂದು ಪೊಗ್ಗುನ ಒಂದು ಕತೆ ಕೇಳಿದೆ ಆಯ್ತು ಒಂಜಿ ಹೆಂಗ್ ರಗ್ದು ಸುತ್ತಾರ ಒಂಜಿ ಅಲ್ಪ ಮಾತಾಡಿಗೆ ತಿರುಳಿಗೆ ಬಂದ್ರೆ ಅದು ದಾಯೇ ಬಂದು ಗೊತ್ತಿದ್ವಿ ಭಾರಿ ಅಡ್ಡೆ ಪ್ರಶ್ನೆ ಕೇನುಗ ಸೊಲ್ಮೇಲು ಇತ್ತೆ ನಮ್ಮ ಈರು ಮಾರವಂಡಿ ದೈವಗ್ ಅವಳು ಬಲಿತೂಕುದು ಆಪನ ಉತ್ಸವದ ಬಗ್ಗೆ ತೆರಿಪಾಯ ಐತೊಟ್ಟಿಗೆ ಇರೋಂಜಿ ಪಾತೆರೆ ಪಂಡರು ಬೈದಿರ್ಲೇನು ಬಾರಿ ವಿರೋಧ ಮಲ್ತೊಂದು ದಾದಕ್ಕೋಸ್ಕರ ಒಂದು ಹಿನ್ನೆಲೆ ಎಂಜ ಮಾರವಂಡಿ ಮಾರಗುತ್ತುಡು ಮೆರೆ ಒಂದು ಬತ್ತಿ ಬತ್ನ ಅಲ್ಪ ಸುಮಾರು ಚಾಡು ಅಂತಂಡ ಕಣ್ಣಾಳೆ ತೆಗೆ ತೋಜು ಅಂಚಿತ್ತು ಒಂಜಿ ಪರ್ಲಾಂಗದ ದೂರೋಡು ಮಹಾಕಾಳೆಬ್ಬನ ಸ್ಥಾನ ಒಂದು ಬನ ಉಂಟು ಮಹಾಕಾಳೆಬ್ಬನ ಇಂಚಿನ ತೂನಗ ಕತ್ತಿಟ್ಟು ಬತ್ತ ಹಿನ್ನೆಲೆ ಪ್ರಕಾರ ಇಂಬಿ ಆಸರೆ ಕೊಡ್ತಾನೆ ಮಹಾಕಾಳಿಗೆ ದಾನ್ನ ತೂನಗ ಅಲ್ಲಿ ದಾನ್ನ ಬೇಗ ಪರಿಮಳ ಬತ್ತನ ಒಂದು ಒಡ್ಡೊಲಗೆ ಹೋಜಿನ ಹೊಣ್ಣಾಗ ದೃಷ್ಟಿ ತೂನಗ ಮಹಾಕಾಳೆಬ್ಬನಲ್ಲಿ ಯಾರ ಭಿನ್ನೇರು ಬೈದಿರು ಇಂಬಿ ಅಡೆ ಸಾರ್ದು ಪೋಯ್ ಮಾಯಡು ಹೋದಾನ ಮೋಲು ಬೈದ್ಯರ್ಲಿಗೆ ಬಲಸೊಂದುಲ್ಲೋಲು ಎನ್ನ ಕ್ಷೇತ್ರ ನಿಕ್ಯಾನ ಆಸರೆ ಕೊಡ್ತಾನ ಈ ನಮ್ಮನೆ ಮಲ್ಪರಂಡ ಎಗ್ಗೇರಿ ಅಂದೆ ನೇನ ಮುಲ್ಪ ದೀಪುಚಿ ಅಂತ ಇಂಬೆ ಪೋಯಿನ ಅಬತ್ತಾರಿಗೆ ಬೈದರ್ಲ ಅಲ್ತ ಪರಾರಿ ಒಂದು ನಡತನ ಹುಟ್ಟುಕಟ್ಟು ಬತ್ತ ಹಿನ್ನೆಲೆ ಪ್ರಕಾರ ಪೋದು ತುದದ ವೇಣುರದ ಪಲ್ಗುಣಿ ತುಡಿದ ಅಂತದ್ದು ದೇಲಂಪಿರಿಡಾಕ್ಲು ಉಂಡಾಯರು ಸ್ಥಾಪನೆ ಅಂಡಾಕಲ ಈ ಮಹಾಕಾಳೆಬ್ನ ಬತ್ತನ ಕೋಪ ಕಿಚ್ಚಿದ ದೈವ ಕೋಪದ ದೈವ ಮಾರಣ್ಣ ರುಂಡ ರಟ್ಟಾಣ್ ಕಟ್ತಲೆಡು ರಟ್ಟಾಯಿನ ರುಂಡ ಸೀದ ಪೋದು ಉಬಾರ್ದ ನೇತ್ರಾಸುರದ ಆಯರೆಡು ಪೊಯ್ಯ ಎಡ್ಬೋದು ಬೋದು ಇನಿಕ್ಲ ಆ ರುಂಡ ಉಂಡು ಅಲ್ಲಿ ಮಹಾಕಾಳೆಬ್ಬನ ಬುಕ್ಕ ಮಿತ್ತು ಪೊಯ್ಯದ ಮಿತ್ತು ಮಾಲಿಂಗೇಶ್ವರನ ದೇವಸ್ಥಾನದ ಬರಿಟ್ ಮಹಾಕಾಳೆಬ್ಬ ನಿನ್ನ ಆರಾಧನೆ ಅವನುಂಡು ಮೂಲ ರುಂಡ ಪೊಯ್ಯಡಿ ನಿಕ್ಲ ಉಂಡು ಅಲ್ಪಲೊಂಜಿ ಆರಾಧನೆ ಮತ್ತು ಮೇಯ್ನ್ ಆರಾಧನೆ ಮಲ್ಲ ಆಳೆತ್ತರದ ಮಹಾಕಾಳೆಬ್ಬ ಒಂದು ನಡತನ ಕತೆ ಅಂಚೆ ಬುಕ್ಕ ಈ ಬಲಿತೂಕರ ಸಂದರ್ಭ ಬಂಡ ಅಪಗ ಈ ಮಾರವಂಡಿ ದೈವ ಈತ್ ಕಟಾಕ್ಷ ಅಂಡ್ಲ ಊರು ಮುಖ್ಯವಾದ ಗುತ್ತದ ಕಮ್ಲಾಡು ಬುಕ್ಕ ಅಲ್ಪ ಈ ಓಲ್ ಮುಳು ಸುಮಾರು 10 ಇರುವ ಕಡೆಗೆ ಜ್ಞಾನ ಭಂಡಾರ ನೇಮ ಹಾಕೊಂಡು 2 ವರ್ಷ 1 ವರ್ಷ ಮುದ್ದಾಡಿ ಜಾತ್ರೆ ದೊಂಪದಲ್ಲಿ ಹತ್ತಂದೆ ಅಲ್ಪ ಮಾತ ನಲ್ಯೆ ನಮ್ಮನ ಕಂಡಲೆಡು ಕೂಡ ನಲ್ಯೆ ಆತನಾಗ ಈ ನಲ್ಯನ ಅಂಕಲ ಕೊಮ್ಮಿ ಮಲ್ಪುವ ನೆಕ್ಕ ಎಂಕ್ಲಿಗೆ ಆಸರೆ ಕೊರಡು ಬಂದು ನಾವು ಸಾರಿಡ್ದು ಹೋಗಿದ್ದ ನಾರಂಡಿದ ಅನನ್ಯವಾದ ಪ್ರಾರ್ಥನೆ ಮಾಡ್ತದೆ ನಾನು ದೇವರ ಬಲಿತೂಕೊಂಡು ಅಂಡ ಬೈದ್ಯರ್ಲಿ ಆಸರೆ ಕೊರ್ಪು ಅಣ್ಣಗ ಕಂಡೋಡು ಕೊಡ್ಡಿನಂಚಿತನ ನಲ್ಲಿ ಪಂಡ ಅವೇನು ಕಮ್ಮಿ ಮಲ್ಪೋಡಂಡ ಬೈದ್ಯರ್ಲಿ ಅಂಚಾದ ಈ ಜಾತ್ರೆದ ಪಗ ಇಂಚು ಮುಟ್ಲಿ ಇತ್ತಲ್ಲ ಉಂಡು ಅಂತ ಸಂಖ್ಯೆ ಕಮ್ಮಿ ಆಗ್ತದೆ ತೋಟ ಜಾಸ್ತಿ ಅಂತ ಕಂಗದ ಕುರುಂಟಿ ಬಾರು ಕೊಂಡ್ರು ಒಂಜಿ ಕ್ರಮ ಇಕ್ಕಂಡ ಆ ನಲ್ಲಿಯ ನಮ್ಮನ ಊರುಡ ಕಳೆ ಬಂದು ಕಂದ ಕಮ್ಮಿ ಬೈದ್ಯರ್ಲಿಗೂ ಕುರುಂಟು ಕೊರ್ಪನಂಚಿತನ ಪರಕ್ಕೆ ಅಡಿಕೆ ಬೈದ ಅವು ಬೈದಂಡ ಅಂಚಾದ ಅಕ್ಲಿನ ಆರಾಧನಾ ಅಪ್ಪಗ ಎಂಕ ಬಲಿ ತೂಕದ ಆರಾಧನೆ ಕೊರ್ಪಾರಂದ ಸರಿ ಬೈದ್ಯರ್ಲೆ ಅಂಚಿತ್ತೆ ಬಾರಿ ಶೋಕದ ಗುಡಿಲ ಕಟ್ಟದ ಬೈದ್ಯ ಈ ರೀತಿದ ಆರಾಧನೆ ಇತ್ತೆ ಒಂದು ಪೂರ ಪಾತೆರೆ ಕತೆ ತೂನಗ ನಂಕ ನಮಕ್ ಇತ್ತೆ ಮಾರವಂಡಿ ದೈವದ ಬಗ್ಗೆ ನಮ್ಮ ಕತೆ ತೆರೆಯೋಂಡ ಈ ಮಾರವಂಡಿ ದೈವದೊಟ್ಟಿಗೆ ಧರ್ಮದೈವ ಕೊಡಮಂದಾಯಗ್ಲ ಮಾರವಂಡಿ ದೈವಗ್ಲ ದಾನ ಸಂಬಂಧ ಸರಿ ಮಾರವಂಡಿ ಎಂಚು ಗೊತ್ತನೆ ಮೂಲತಃ ಫಸ್ಟ್ಗೆ ನಮ್ಮನ ಅಡೆಗೆ ಮಾರು ಬಜಿರೆ ಗ್ರಾಮಗೂ ಬೈದ್ರನೆ ಕೊಡಮಣಿತೆ ಅಧಿಕಾರಗಳು ಬಾಪಗ ಫಸ್ಟ್ಗೆ ಆತು ಪುರ್ತಾನಾಗ ಮಾರವಂಡಿ ಬತ್ತಿ ಇಡೀ ಊರು ಇಡೀ ಮಾರ ಮುಕ್ಲಿನ ಪೂರ ಕೇರ್ದು ಸಂಹಾರ ಮಲ್ತದ್ದು ಮಾತೇರಿಲ್ಲ ಬತ್ತದು ಅವಂಡ ಒಂಜಿ ಗುಟ್ಟು ಪುರಾಣ ಉಂಡು ಸುಮಾರು ಕತೆ ಉಂಡು ಮಾರಣ್ಣ ಅವಂಡ ಮಾರಲು ಬೇರೆ ಕಾಲುಡು ಎಕಡೆ ಬಂಡೆ ಒಂಜಿ ಉತ್ತರಂಬುಲಿ ಬುಡ್ಪುಣ ಒಂಜಿ ವಿಷಯ ಉಂಡು ಮಾರ ಗೊತ್ತು ಆ ಕಥೆ ಅನುಸಾರವಾದ ಒಂಜಿ ಕೊಲ್ಲಂದಾಯ ಕೊಟ್ಟಾಗ ಬೊಕ್ಕೊಂಜಿ ಪಡ್ಡೇಡು ಬರ್ಕೆ ಉಮ್ಮನಲ್ವೇರು ಒಂದು ಮಾರ ಅಲ್ವೇರು ಮೆಗ್ಗಿ ಉಮ್ಮನಲ್ವೇರು ಪಲೆ ಪಡ್ಡೇಡು ಬರಿಕೆ ಅವು ಒಂದು ಮಾರ ಗುತ್ತು ಮಾರ ಅಲ್ವೇರು
ಮೇರ್ನ ದಿನೊಟ್ಟು ಮಾರಗುತ್ತುಗು ಮಾರವಂಡಿ ಬತ್ತನ ಬತ್ತದಾನಾಗ ಮೂಲು ದೀವಗು ಮೂಲು ವೇಣೂರುದ ಜೀವನ ಫಲ ಪಾಂಡ್ಯ ಪಜರಾಳು ಮೆಗ್ಗೆ ತಿಮ್ಮಣ್ಣ ಕರ್ತರು ನುಲ್ಲಿ ಮಕ್ಕಳಿಗೆ ಆ ಪುರ್ತುಗು ಅಲ್ತಿರ್ದು ಕಂಡದ ಉದಿರಿಲ್ಲ ಬೊಳ್ಳಿದ ಬಟ್ಟೆಲ್ಲ ಕಂಡದ ಕಾಲ ಬಾತು ಪೂನು ಆತ ಬರ್ತನಗೆ ಏರ್ನ ದೈವ ಎಡ್ಡೆ ಏರ ಮಾಯತಾನ ಎಡ್ಡೆ ಅಂತ ಎನ್ನ ಬನ್ನಾಗ ಮಾರ ಗೊತ್ತದ ಮಾರವಂಡಿನ ಮಾರಳುವೇರ ದೈವದ ಕಲಗಾರನಿಗೆ ಎಡ್ಡೆ ಆತ ಬರ್ತನಗ ಮಾರ ಗೊತ್ತುಗು ಒಂಜಿ ಓಲೆಲ್ಲ ಒಂಜಿ ಮಾನಿನ ಕಾಡ ಏರು ಕಡಪಡ್ನಿ ಅರಸುಲು ವೇಣೂರು ಜೀವನದ ಅರಸುಲು ಕಡಪುಲೇರು ಕಲ್ಪದಾಗ ದಾನೆ ಬತ್ತಿನ ಮಾನಿ ಇಂಗೇನೇರು ಐಕ್ ಯಾನು ಪನ್ಪುಜಿ ಕರ್ತುಜ್ಜ ಓಲೆ ಪನ್ಪುಂಡು ಒಂದು ವಂಡಿ ಪಂಡಿ ಅಲ್ಪ ದೀಯೆ ಪಾಡಿ ಜಾವಡ್ಡಿ ದೀಯೆ ತೀರ್ತಿದ್ದಿ ಹಿಂಬೇರಿಂಚ ಮರ್ಪುದ್ದ ಗುಡಿಯರು ಮಾರಲ್ವೇರು ಇಂಚ ನೆಂಪುಗೆ ಓದಿಯರು ಇಂಚ ಓದುವನಾಗ ಒಂದು ಎಂಕ ಬೈದನ ಓಲೆ ಹತ್ತು ಒಂದು ಮಾರವಂಡಿಗೆ ಬೈದನ ಓಲೆ ಬಂಡಿ ಮನೆ ಮಂಚವಡು ದೀಯರು ದೀದಾನಾಗ ಬಾರೋರ್ದು ಬಾರ ಎನ್ಮ ಪೋಡಂಡ ಮುಡಾಯಿ ಕೊಪ್ಪೊರ್ದು ಬೊಳ್ಳಿದ ಬಟ್ಟೆಲ್ಲ ಕಂಡದೋದಿಲ್ಲ ಶುಭ ಮಾಲ್ತು ಕೊರಿಯೆ ಮಾರವಂಡಿ ಶುಭ ಮಾಲ್ತು ಕೊರಿ ಐನು ಶುಭ ಮಾಲ್ತು ಕೊರಿಯ ಪ್ರಕಾರ ಮಾರವಂಡಿಗೆ ಮಾರಗುತ್ತಿಗೂ ಓಲೆ ಕುಡಕಾಡೆಯರು ಇತ್ತ ಗಲ್ಗಿ ನಿಮಿಷಡು ಬರೋಡು ಮಾರಲ್ವೇರು ಬರೋಡು ಒಂದು ವಂಡಿಯರು ಆ ತೋರ್ತ ವೇಣೂರು ಜೀವನಾಗ ಪೋಯರು ಕುಳ್ಳರ ಕುಂತಾಲ ಕೊರಿಯರು ಅಸರ್ಗ ನೀರ ಬೇರ ಕೊರಿಯರು ಕೊಡ್ದಾನಾಗ ದಾನೆ ಬರಿ ಮಲ್ತಾರೆ ಅದಕ್ಕೆ ನಾಗ ಈರ್ನ ದೀವ ಮೂಲದ ಈರ್ನ ದೀವದ ಕಟ್ಟೆಡ್ಡ ಈರ್ನ ದೀವದ ಇನ್ನು ಕಲೆಗಾರ್ನಿಕ ಎಡ್ಡೆ ಅಂತ ವಂಡಿಯರು ಆ ತೋರ್ತನಾಗ ದಾನೆ ಓಡುವಂದು ಏನಾಗ ಎರಸಲು ವಂಡಿಯರು ಈರ್ನ ದೀವಗು ಒರ್ಮ ಮುಡಿ ಕಂಡ ಉತ್ತಾರುಂಬುಲಿ ಬುರ್ದುಗೊರ್ಪೆ ಪದ್ರಾಡು ಮಗನಿಗೆ ಈರಿ ಪದ್ರಾಡು ಮಗನದ ಇರುಕ ಮಾನಿಗೆ ಪನ್ಪಾಲೆ ಕಂಬದ ಕೋರಿ ಮಲ್ಪುಲೆ ಎಂದು ಏರು ವಂಡಿಯರು ಅರಸುಲು ವಂಡಿಯರು ಆತ ಬರ್ತನಕ ಕಂಬಳದ ಕೋರಿ ಮಲ್ಪ ಹೊಡೆ ಐಕ ಪದ್ರಾಡು ಮಗನಿಡು ಎರುಕ ಮಾನಿ ಪನೊಡತ್ತಿ ತನ್ನ ಒಕ್ಕಿಲ್ ಎಲ್ಲ ಮಾನ್ಯಂದೆ ಇಜ್ಜಿ ಐಕ್ ಅರುವ ಬರಡು ಒರಿ ಕುഞ്ഞೆ ಪನ್ಪುಣ ಮಾನ್ಯಂದೆ ಹುಲ್ಲಿ ಆಗೊಂಜಿ ಓಲೆ ಒಂಜಿ ಮಾನಿ ಕಾಡೆಯರು ಆಯೆ ಬತ್ತೆ ಎರುಗು ನುಗಣಯರು ಕಟ್ಟಿ ಎರು ಮಾನಿ ಮನೊಂದು ಬತ್ತೆ ಒಲ್ಪ ಬಂಡೆ ಅರುವ ಬರಯಡ ಬಂಡಿ ಕುಕ್ಕೇಡಿ ಬೊಲ್ಜಲ್ಡ ಬಂಡಿ ವೇಣೂರು ಪಾನುಡ ಬಂಡಿ ನಿಟ್ಟಡ ಪೆರ್ಮುಡಡ ಬಂಡಿ ಮಾರುಗುಂಡಿಡ ಬಂಡಿ ಜಂತೋಡಿ ಬಜರಡ ಬಂಡಿ ಪದ್ರಾಡು ಮಗನಡಿ ಎರುಕ ಮಾನಿಗೆ ಪಣೊಂದು ಬತ್ತೆ ಅಡ್ಡ ಕಡತ್ತೆ ಸೀದ ಪಡ್ಡೇಡಿ ವರಿಕೆಗೆ ಪೋಯಿ ಪಡ್ಡೇಡಿ ವರಿಕೆಗೆ ಪೋನಾಗ ಪಡ್ಡೇಡಿ ವರಿಕೆಡು போது ஆனை படிப்பிற உலாயி போய் சோலுக்கு சொல்மீன் சந்த உண்டி சந்தாது தானே பத்தை மானியந்தே ஒத்து பத்துனா கேண்டீர் ஏறு உம்மனார் கேண்டீர் ಆತು ಬರ್ತನಾಗ ಯಾನು ಒಲ್ತುಲ ಬತ್ತನತ್ತು ಮಾರ ಗೊತ್ತುದ ಒರ್ಮ ಮುಡಿ ಕಂಬಳದ ಇನ್ನು ಎರುಕ ಮಾನಿಗ ಪಣೊಂದು ಬತ್ತನ ಕರ್ತುಜ್ಜ ಅಂದಂಡಿ ಜಪ್ಪುವನ ಪಡಿಪಿರ ದಲ್ಯೋಡಾನಿಕ್ ಏನು ಅಂಡೀರು ಏರು ಮಾರಲ್ವೀರು ಆತು ಬರ್ತನಾಗ ಇಂಬಿ ಜತ್ತಿ ಇನಿ ಮುಟ್ಟ ಪನ್ಪಾವನ ಮಾರಲ್ವಿ ಇನಿಕ ಮನ್ಪಯನ ಎರುಕ ಮಾನಿಗ ಆನು ಅನ್ಪಿ ಮೇರಿಗೆ ಬೊರ್ಚಾನ ವಂಡೀರು ಮಾರ ಗೊತ್ತದೆ ಏರಿಗೆ ಮಾರಾಳುವರಿಗೆ ಪಾಡಿ ಅವೇನು ದಾದ ಮಲ್ತೀರಿ ಇಂಬೆ ಸೀದ ಬತ್ತೆ ಮಾರ ಗೊತ್ತುಗು ಬಂಡೆ ಪೂರ ಪಂಡನ ಮಾನಿ ಪೂರ ಪಂಡೆ ಪಂಡನ ಬೊಕವಡೆ ಬಂಡ ಪಡ್ಡೇಡಿ ವರಿಕೆಗೆ ಪೋಯ ಪಡ್ಡೇಡಿ ವರಿಕೆಗೆ ಪೋನಾಗ ಉಮನಲ್ವೀರು ಇತ್ತೀರು ಉಮನಲ್ವೀರು ಬಣ್ಣಿಗೆ ಜಪ್ಪು ಬನ ಅತ್ ದಲ್ಯೋಡ ಅಂದ ಬಂಡೀರು ಐಕ್ ಅಂದವ ಅಂಚ ಬಂಡೇರ ಮಲ್ಲ ಹತ್ತು ನಂಕ ದಾದ ಕಮ್ಮಿಯಾನ ಮಾನಿ ಅಂದ ಬೋರ್ಡನ್ನ ಮಾರ ವಂಡಿ ಪಣುವಿ ಇಮ್ಮೆ ನಟ್ಟೆ ನಾಡಿರ ಜಾಮಂದ ಹೊರ್ತುಗು ಪದ್ರ ನಟ್ಟೆ ಜಾಮಂದ ಹೊರ್ತುಗು ಲಕ್ಕಿ ಪಡ್ಡೇಡಿ ವರಿಕೆಗೆ ಪೋಯಿ ಆನ ಪಡಿಪಿರ ಒಂಜಿ ಬೆಟ್ಟು ದೊಂಕಿ ಮೂಜಿ ಸಟ್ಟಿಲೆತ್ತಿ ಏರೇನು ಉಮನಲ್ವಾ ಅಂತ ಇಂಬೇರಿ ಕೆಬಿಕೊನ್ನೋದು ಕೇನ್ನಲಿಜ್ಜಿ ಬಾಯಿಕೊಂಡು ಹಂಗೈನಲಿಜ್ಜಿ ಅದು ಬರ್ತಾನಾಗ ಮನದಾನಿ ಬೇಗ ಲಕ್ಕೀರಿ ಮೆಗ್ಗರ್ಲಿ ನಿಂತೀರಿ ಅದಾದ ನಿಕ್ಕೇಂಡ ಇಂಕಲಕೇಂಡು ಮೂಜ್ಜನಲ್ಲ ವಂಡಿ ಅಂದ ಅಪಂಡ ನಮ ಮಾರ ಗುತ್ತದ ಕಂಬಲಾಗಿ ಎರು ಒಂಜಿ ದೇರಿಯಂದಲ ಅವರ ಬಲ್ಲಿ ದೇರಿ ಜಂದಲ ಅವರ ಬಲ್ಲಿ ಐಕದಾದ ಮಲ್ತೀರಿ ತನ್ನ ಒಕ್ಕೆಲ್ಲ ಮಾನ್ಯನ್ಯ ಎತ್ತೀರಿ ತನ್ನ ಒಕ್ಕೆಲ್ಲ ಮಾನ್ಯನ್ಯ ಎತ್ತದು ಪದ್ರಾಳು ಮಾರ ಗುತ್ತ ಎರುಕ ಮಾನಿಗೆ ಎರು ಕಂಬಲದ ಕೋರೆಂಡು ಎರುಕೊಣ ಹುಡುಗಿ ಏನಲ್ಲಿ ದಾದ ಒಂಜಿ ಬೋರಿಲ್ಲ ಒಂಜಿ ಏರು ಇನೇ ಮಲ್ಪು ಮೋಂಟು ನುಗ ಮೋಂಟು ನಾಯರು ಕಟ್ಲ ಮಾರ ಗುತ್ತು ಕಂಬಳ ದೇವರೋಡು ಐಕ ಬಂಡೆ ಅವು ಅಂಚಿತ್ತಿನ ಕಂಬಳ ಹತ್ತು ಅವು ಮಾರ ಗುತ್ತುದ ಪದ್ರಾಡು ಮಾಗಣದ ಕಂಬಳವು ಐಕಿ ಏರು ಕೊನಪ್ಪನ ಕರ್ತುಂಡು ಐಕಿ ಯಾನಿ ಏರು ದೇವರು ಕರ್ತುಜ್ಜ ನಿಂಬೆ ಬಂಡಿ ದೇವರು ಜನ ಬುಡಿಯನ್ನ ಒಕ್ಕಿಯಲ್ಲ ನಂಡಿ
ಇಮ್ಮಗೆ ಒಕ್ಕಿಲು ಬಿಟ್ಟಿನ ಬೇತೊಳೆ ಪೋಪಗೊಲೆ ಪೋಪಿಲ ಜೀವನದ ಒಂಜಿ ಬೋರಿಲ್ನ ಏರುಲ್ನ ಇನೆ ಮಲ್ತಿ ದೇರಿ ಒಟ್ಟೆ ಜತ್ತಿ ನಾಯಿರು ಮೋಂಟು ನೂಗ ಬಲ್ಲು ಬುರ ಪಟೊಂದಿ ಒಂಜಿ ಬೈರಸ್ ಉಂಟು ಕಟೊಂದು ಬತ್ತಿ ಒಟ್ಟೆ ಬತ್ತಿ ಮಂಡ ಅವಳು ಪಡ್ಡೇಡಿ ವರಕೆ ಜತ್ತಿನ ಏಡಿಂಗೆ ವರಕೆ ಬತ್ತಿ ಏಡಿಂಗೆ ವರಕೆ ಜತ್ತದು ಕುತ್ತಿಲು ಒಂದು ಏಡಿಂಗೆ ವರಕೆ ಜತ್ತದು ಅತ್ತು ಸೀದ ಬತ್ತಿ ಕುತ್ತಿಲು ಮಾರಡ್ಡ ಕುತ್ತಿಲು ಮಾರಡ್ಡಗ ಅಲ್ಪ ಓಡಿ ಬನ್ನಾಗ ಪತ್ತೇರು ಮಾರಡ್ಡ ಮಿತ್ತು ಬರ್ತನಾಗ ಎರುಕುಲ ಮಾಣಿ ಎರುಕು ಮರಳು ಮಲ್ತಿ ಮಾರವಂಡಿ ಮರಳು ಬಾಡಿ ಮರಳು ಬಾಡಿ ನಾವು ಅಲ್ತದ ಸೀದಾ ಹೇಡಿ ಅಲ್ಪ ಮರಳು ಬರ್ತಿ ನಾವು ಕೋರ ಫಲಿಕೆ ಮಾನಿಗೆ ಮೂಜ್ ಜನಕ್ಲ ಆತನಿಗೆ ಇಂದು ಮಾನಿನ ಬುದ್ಧಿಯರ್ಲು ರಚ್ಚ ಮಚ್ಚ ಬಲ್ತ ಒಯ್ಟ ಬಲ್ತ ಕೋರ ಫಲಿಕೆ ಆ ಒಂದು ಕೋರ ಫಲಿಕೆ ಇರ್ದು ಸೀದಾ ಕುತ್ತಿಲು ಮಾರಡ್ಡ ಕುಡಬಿರ ಬತ್ತ ಅಲ್ಪ ಸೀದ ತೀರ್ಥ ಜತ್ತು ಪಚ್ಚೇರು ಮಾರಡ್ಡಗ ಬತ್ತ ಪಚ್ಚೇರು ಮಾರಡ್ಡಗ ಬತ್ತದು ಇನಿಕ್ಕಲ ಅಲ್ಪುಂಡು ಕಂಬುಲೋಡು ಎರು ಒಂಜಿ ಎರು ಈಮೆ ಇತ್ತ ಪುಣಿಟ್ಟು ಕಲ್ಲಾತಂಡ್ರಿ ಬೊಕ್ಕ ಬೋರಿ ಆಮೆ ಇತ್ತ ಕಲ್ಲಾತಂಡ್ರಿ ಮಾನಿ ಈಮೆ ಇಟ್ಟುಂಡು ಕಲ್ಲಾದು ಬಡು ಈಮೆ ಇಟ್ಟುಂಡು ಈತ್ಲ ಕಲ್ಲಾತನ ಉಂಡು ಇನಿಕ್ಕಲುಂಡು ಮೋಂಟು ಬಡು ಎರು ಬೋರಿ ಬೊಕ್ಕ ಮಾನಿ ಇನಿಕ್ಕಲ ಕಲ್ಲಾಯಿನ ದೃಷ್ಟಾಂತಡು ಸಾಕ್ಷಿ ಉಂಡು ಇನಿಕ್ಕಲುಂಡು ಅಲ್ತಿರ್ದು ಬೊಕ್ಕ ಇಮೆರುಗು ದೂರು ಬೋಂಡು ಎರೆಗು ಮಾರಲ್ಲು ಇನ್ನಲ್ತ ಒಮನಲ್ಲು ಎರೆಗು ಐಕ್ ಸೀದಾ ಬತ್ತೇರು ಕೋಪ ಬತ್ತನಿ ಮೇರೆಗೆ ಕೋಪ ಬತ್ತ ಸೀದಾ ಬತ್ತೇರು ತನ್ನ ಒಕ್ಕೆಲ್ಲ ಇವರು ಕೊಲ್ಲಂದೆ ಆಚಾರ್ಯ ಇಂದುಲ್ಲಿ ಅಲ್ಪನಿ ಆಯನಡೆ ಪೋಯರು ಎಂಕೊಂಜಿ ಉಲಿ ಕೊಡತ್ತು ಕೊರ್ಪಣ ಅಂದಂಟೇರು ಐಕ್ ಉಲಿ ಕೊಡತ್ತು ಕೊರ್ಪಣ ಅಂದ ಬನ್ನಾಗ ಈರಿಗೆ ಮಲ್ಪಂದ ಬೇಲೆ ನಾನು ಏರಿಗೆ ಬೆನ್ನುವೆ ಅಂದ್ವಂಡಿ ಏರು ಕೊಲ್ಲಂದೆ ಆಚಾರಿ ಅಪ್ಪ ಉಲಿ ಕಾಯರು ಎಂಕೊಂಜಿ ಉಲಿ ಮಲ್ತು ಕೊರು ದಯವನ್ನು ನೀ ಲಕ್ಕ ಹೊಡತ್ತಿ ಎರುಲ್ನ ಮಾನಿಲ್ನ ಆತ ಕೋಪದಾರ ಆತ ಕೋಪ ಅವಳು ಕಲ್ಲಾಂಡ್ಲ ಸೋಪೆರ ತಯಾರಿಜ್ಜಿ ಲಕ್ಕ ಹೊಡತ್ತ ಆತ ಹೊಡ್ತಾನ ಇಂಬೆ ಉಲಿಗೆ ಒಂದು ಕರ್ಬದ್ದಿಟ್ಟು ಕಾಯಾರದಿ ನಡುವಾರ ಕಾಯೊಂದು ಬಣ್ಣಾಗ ಪಾಡಿ ಬಂಜಿವೆ ನೇರೆಗೆ ಉಮನಲ್ವೇರಿಗೆ ಮಾರಂಡಿ ಒರ್ನ ವರಿಯನ ಹರಿಯನ ಆಂಡು ಕೊನತ್ತೇರು ಇಡೆಗೆ ಪಡ್ಡೆಡಿ ವರಕೆ ಕೊನತ್ತೇರು ಮಾರಂಡಿ ಗಿರಿ ಏರೇನು ಮಾರಂಡಿ ಉಮನ ಮೇರೇನು ಆನಿಗೆ ದಾದ ಮಲ್ತಿ ಮುಕ್ಕುಲು ಸಂತಾನ ದೀವ ಏನು ಬಂಡಿ ಏರೇನು ಮಗ 4 ಸಂತಾನ ದೀ ಪೂಜೆ ಅಂಡೆ ಅಲ್ಪಾರ್ದು ಜತ್ತೆ ಉಲಿ ಮರ್ತು ಕೊಡ್ತಾನೆ ಕೊಂದೆ ಆಚಾರತ್ತಿ ಕೊಂದೆ ಆಚಾರನ ಕಿರಿ ಐದು ಬೊಕ್ಕ ಸೀದಾ ಏರು ಓಲು ಮಾತ ಉಳ್ಳೇರು ಹಳ್ಳೆಂಜನ ನೆಲ ಕೊಯಂದೂರು ನೆಲ ಜಂತೋಡಿ ಮಹಾರಗುತ್ತು ಐದು ಬೊಕ್ಕ ವೇಣೂರು ಉಪ್ಪೆರ್ಲಕೇರಿ ವೇಣೂರು ಮಾತೆಲ್ಲ ಒತ್ತೆ ಸಮಾರ ಪೂರ ನೆಕ್ಕು ಪೂರ ಏರು ಪೂರ ಸಹಕಾರ ಮಾಡ್ತೀರ ಅಕಲ್ನ ಪೂರ ಬಿದೆ ಮುತ್ತಾಯಿ ಅಕಲ್ನ ಪೂರ ಅಕಲ್ನ ಸಂತಾನನೇ ಇಜ್ಜಿ ಮಾರು ಗುಂಡಿ ವಜ್ರಡಿಜ್ಜಿ ಅಕಲ್ ಪೂರ ಆಗಲಿ ಏರು ಬತ್ತಿ ನಿಕ್ಕಲಂತೆ ನಮ್ಮ ಊರಿಂದ ಇಜ್ಜಿ ಆ ಊರುಡು ಇಜ್ಜಿ ಇಜ್ಜಿ ಪಂಟನಕಲ್ನ ಸಂಸಾರ ಬಾರಿ ಕಡಿಮೆ ಇತ್ತೆ ಹೊಸತ್ತು ಬತ್ತ ನಾವು ಇನ್ ಬುಂಡ ದಾದಂತ ಹಿನ್ನೆಲೆ ಐತೆ ಪರವೇರ ಪರವೇರ ಸಂಸಾರ ಬಾರಿ ಕಡಿಮೆ ಅದೇ ಅಲ್ಪ ಆತ ನಂಜಿ ದೈವದ ಪ್ರಕೋಪಕ್ಕೆ ಕಾರಣ ಅಂಚ ಐದು ಬೊಕ್ಕ ಆರಣಿಂದ ಈ ಬೊಕ್ಕ ಐನ ಸಂಹಾರ ಮಲ್ತದ್ದು ಆನಾಗ ಬಣ್ಣಗ ರಾಜ್ಯ ಕೊಡಮ ಅಂದ್ರೆ ಅವಳು ಮುದ್ದಾಡಿ ತೀರ್ಥನಿ ಗಡುಬಾಡಿ ಜಾಗದಲಕ ನೇಮ ಒಂದಿತ್ತು ಆ ಪೊರ್ತುಗು ಇಮ್ಮನ ರಾಜ್ಯ ಕೊಡಮ ಅಂದಾಗಲ ಮಾರಾಂಡಿಗಲ ಒಯ್ಯಗಯ್ಯ ಅಂಚಿದ್ದು ಬರ್ಪುಣನ ಇಂಚಿದ್ದು ದೀವ ಕೊಡಮಂದಯ್ಯ ಬರ್ಪುಣನ ಈ ಏರು ಎಂದಿಕೇಂಡಿ ಯಾನ್ ಇಡೆಗೆ ಬೈದ ರಾಜ್ಯ ಕೊಡಮಂದಿ ಈ ಏರು ಯಾನ್ ಮೂಜು ಗ್ರಾಮಗು ದೀವ ಯಾನ್ ಆಧಿಪತಿ ದೀವ ಮಾರಾಂಡಿ ಯಾನ್ ಆತ ಬರ್ತಾನೆ ಈ ಮೂಲ ರಾಜನ ದೀವ ಯಾನತ್ತ ಎಂಕೆ ಅಧಿಕಾರ ನಂಡಿ ಕೊಡಮಂದಿ ಅಧಿಕಾರದ ಮಾಯ ಯಾನ್ ಆತ ಬರ್ತಾನಾಗ ಮಾರವಂಡಿದಾದ ಬಂಡಿ ಅಧಿಕಾರ ಮಾಯ ಈಂದಿತ್ತ ನಿನ್ನ ಕಡಪರ ಬಿಡ ಯಾನ್ ದೀವಲ ಅಂಡೆ ಆತ ಬರ್ತಾನಾಗ ಎಂಕುಲು ಮೂರು ಒಂಜೆ ಗದ್ದಿಗೆದ ದೀವಲು ಒಂಜೇ ರೂಪ ಒಡಿಪ್ಪುಗ ಬಂದು ಸನ್ನಾನ ದೀವಲ್ಗು ಮಾರವಂಡಿ ಕೊಡಮಣಿ ತಾಯ ಬಂದ್ಬಿಡ ಮುದ್ದಾಡಿ ಕ್ಷೇತ್ರ ಉಂದಾಯಿನ ಒಂದು ಮಾರವಂಡಿ ಕೊಡಮಣಿ ತಾಯ ಒಟ್ಟಿಗೆ ರಡ್ಡು ಜನ ಕಟ್ಟು ಒಂಜೇ ಗದ್ದಿಗೆದ ಒಂಜೇ ಆಂದು ಮಾರವಂಡಿ ಒಂಜೇ ಒಮ್ಮತ ಅದು ಮಾರವಂಡಿ ಕೊಡಮಣಿ ತಾಯ ಇಂಚ ದೀವ ಅವಳು ಮುದ್ದಾಡಿ ಇಂಚ ಸರಿ ಇಂಚ ಆರಾಧನೆ. ನಮಸ್ಕಾರ ಏರು ಬಾತಿರಂದಲ್ಲ ಹೇಳ್ತಿರೋದು. ಹಲೋ ನಮಸ್ಕಾರ ಪನ್ಲ ಅಣ್ಣರೇ. ಏನ್ ಪ್ರಶಾಂತ್ ದೇವಾಡಿ ಮುದ್ದಾಡಿದ್ದು ಬಾತಿರ. ಪ್ರಶಾಂತ್ ರೇ ಬನ್ಲೆ. ದಯಾನಂದ ಕತ್ತೆ ನಮಸ್ಕಾರ. ನಮಸ್ಕಾರ ಮೂಜಿ ಜನಕ್ಲ ಒಂಜೇ ನಮಸ್ಕಾರ ಸೀದಾ ವಿಷಯಕ್ಕೆ ಬನ್ನಿ. ಒಂಜೇ ನಮಸ್ಕಾರ. ವಿಷಯ ಸೀದಾ.
ಎಂಕ ಬಾರಿ ಖುಷಿ ಆವೊಂದುಂಡು. ಹಾ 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 ಬಾರಿ ಖುಷಿ ಅಂಡ ಈರ್ನ ಊರ್ದ ವಿಜಯರಾಜ ಅಧಿಕಾರಿಲು ನಾಗೇಶ್ ಪರವಿರು ಇನ್ನು ನಮ್ಮ ಈರ್ನ ಆರಾಧ್ಯ ಶಕ್ತಿಲಾಯನ ಊರ್ದ ಅತೆ ಮಾರವಂಡಿ ದೈವದ ಕೊಡಮಂದಾಯನ ಬಗ್ಗೆ ಪನ್ನಗೆ ಇರೇ ಖುಷಿ ಆಪುಂಡು ಸರಿಯತೆ ಬಾರಿ ಖುಷಿ ಎಂಗ್ಲ ಊರು ಒಂಜಿ ಒಂದು ನೆಟ್ ಬತ್ತನತ್ತ ಅಂಜಿ ಬಾರಿ ಖುಷಿ ಅಂದ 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 ಖಂಡಿತ ಖಂಡಿತ ಸರಿಯಾಯಿನ ಒಂಜಿ ವ್ಯಕ್ತಿನಗ್ಲ ಆಯ್ಕೆ ಮಾಡ್ತದ ಬಾರಿ ಖುಷಿ ಅಂಡ್ ದಾಲ ಬೇತೆದಲ ಕೇನರುಂಡ ಈ ಬಗಿಟ್ಟು ದಲ ದೈವದ ಬಗಿಟ್ಟು ಪಂಡ್ರಂಡ ಆವಡಿ ಇರು ಲೆಪ್ಪು ಕೊರನ ಕಿರೆಗೆ ಮಲ್ಲ ಸೊಲ್ಮೇಲು ಈರ್ನ ಅಭಿಮಾನಗೂ ಅಕಲ್ನಲ್ಲ ಪ್ರತಿ ಸೊಲ್ಮೇಲು ಅಣ್ಣ ರೀತೆ ಎಕಡೆ ಯಾನಿ ಇರಿಡ ವಿಜಯರಾಜ ಅಧಿಕಾರಿ ಲೆಕ್ಕೆಯನ್ನು ಇತ್ತೆ ಮಾರವಂಡಿ ದೈವಗ್ ಬೊಕ್ಕ ಕೊಡಮಂದಾಯಗ್ ಉತ್ಸವ ನಡಪುಂಡು ಬಲಿತೂಕುದು ಉತ್ಸವ ನಡಪುಂಡು ಪಣದಿರಡೆ ನೇಮದಾಡೆ ಗುಂತಾಯ ಇತ್ತೆ ಈ ಬಲಿತೂಕುದು ಮಲ್ಪುನಂಚಿತ್ತನ ಇರ ಅಷ್ಟಭುಜ ಅಂದ ಬಂಡಾರ ಜನ್ಮ ಭುಜೋಕುಲು ಅವು ಬಲಿತೂಕುನಂಚಿತ್ತನ ಕಲ್ಪನೆ ಇರೆಗ ಸಾರಿಡು ಬತ್ತನವ ಅತ್ ನಿಖಲ್ನ ಕಲ್ಪನೆನ ಅತ್ ದೈವ ಮಾಯಕ್ಕೊಂದು ಕಡೆಸೊಪ್ಪನ ಘಟದ ಕೊರ್ನ ನೋಡಿ ಈತ ಕೆಲವು ಅಂಚೆಪ್ಪುಂಡು ವಾ ಉರುಟು ಆ ಒಂಜಿ ಸ್ವರೂಪ ಈರ ಬಂಡರ ಶಂಖ ಚಕ್ರ ಗದೆ ಮಾತ ಉಂಡು ಬಿಲ್ಲು ರುದ್ರಾಕ್ಷಿ ಮಾಲೆ ಉಂಡು ಒಂಜಿ ಕೈಟ್ ಅಂಚ ಯಾನ್ ತೆರಿ ಪ್ರಕಾರ ಬಹುಶಃ ಸಾರಿಡ್ ನೆಲೆ ಕೊರಿ ಪ್ರಕಾರ ಆ ರೀತಿದ ಅಷ್ಟ ಸಾರಿಡ್ ಬತ್ತಿನಕುಲು ಈ ವಿಚಾರ ಪಂಡೇರು ಹೊರತಾದ ನಮ್ಮನ ಅಲ್ಪ ಗುರುಕಾರನಾಗ್ಲ ಇಮ್ಯಾಜಿನೇಷನ್ ಭಾವನೆ ಬತ್ತನ ಸಾರಿಡ್ ಕೊರಿ ಪ್ರಕಾರ ಅಪಂಡ ಮಾರವಂಡಿ ದೈವದ ಸ್ವರೂಪ ಇಂಚ ಪಂಡ ಬಹುಶಃ ದುರ್ಗಾಪರ ಚಾಮುಂಡೇಶ್ವರನ ಶಕ್ತಿ ಆಯ್ನ ಹಿಡಿದವರ ಆ ರೀತಿದ ರೂಪ ಆಯ್ಕೆ ಬೋರ್ಡ್ ಬನ್ನ ಇಂಗಿತ ದಿಪ್ಪಡು ದೈವವು ಆ ಪ್ರಕಾರ ಬಲಿ ಬೊಕ್ಕೊಂಜಿ ಮಂತ್ರ ಸಿದ್ಧಿದ ದೈವ ಆಯಿ ನೆಟ್ಟಾತ್ರ ರುದ್ರಾಕ್ಷಿ ಬಾಡ್ದಿಪ್ಪೇರು ಚಾಮುಂಡೇಶ್ವರಿ ಆಯಿನಂಚಿತ್ತು ನಡೆದ ಅವರ ಈ ರೀತಿದ ಬಾಕಿದ ಶಂಖಚಕ್ರ ಗದೆ ಕೊಡ್ತಿಪ್ಪೇರು ಅತ್ತಂದಂಡ ಬಿರು ಕೊಡ್ತಾನೆ ಒಂಜಿ ರಾಜ್ಯದ ದೈವ ಆಯಿ ನೆಟ್ಟಾತ್ರ ಆ ರೀತಿ ಕೊರ್ದಿಪ್ಪೇರೆ ಯಾರು ಅವು ಅಕಲ್ನ ಕಲ್ಪನೆದಾದ ಅಪಗದ ಸಾರಿದ ಪಟ್ಟಿ ಇತ್ತೆ ಬರವುಡುಂಡೆ ಜಗತ್ತು ಚತುರ್ಭುಜ ಯಾವಂದ ಕೆಂದಿಪ್ಪೇರು ಯಾವ್ದು ಬನ್ನ ಬಹುಶಃ ಅಷ್ಟಭುಜ ಎನ್ಮ ಒರುಟು ಕಾಪುಡು ಚಿತ್ತಿನ ಒರುಟು ಆ ಒಂಜಿ ಕಲ್ಪನೆ ಐಟ್ ಬತ್ತದ ನಿಕ್ಲೆಗೆ ಮನ್ಪರೆ ಸಾಧ್ಯತೆ ಪು ಇತ್ತೆ ನಾಗೇಶಣ್ಣ ಎರಡಕ್ಕೇನು ಮಾರವಂಡಿ ದೈವದ ಸಂಧಿ ಸುರುಮಲ್ಪನಾಗ ವಾರೀತಿ ಸುರುಮಲ್ಪರೆ ಸಂಧಿ ನಿಕ್ಲು ಸುರುಮಲ್ಪರೆ ಈ ಡೆನ್ನರ್ದು ಸುರುಮಲ್ತದ ಒಂಜಿ ಸುರುತ್ತ 4 ಸಾಲದ ವಿಷಯ ಇರುವ ನೋಡಿ ಸುರುಕುಲು ಫಸ್ಟ್ಗೆ ಮಾರವಂಡಿನ ಒಂಜಿ ಸಂಧಿ ಮನೋಡದುಂಬು ನಂದಿಗೋಣ ಮೈಸಂತಾಯನ ಸಂಧಿ ಮನ್ಪ ಲೆಕ್ಕ ಕಟ್ಟ ಪ್ರಕಾರ ಮಾತ್ರ ಅವು ಪಂಡದಾಯಿ ಬೊಕ್ಕ ಮಾರವಂಡಿಗೆ ಸಂಧಿ ಮನ್ಪ ಪತ್ತಿರಣಿಲೆಟ್ಟು ಪತ್ತಿರ ಗ್ರಾಮಗಳು ಒತ್ತಿ ಅಪ್ಪೆಗೆ 3 ಗ್ರಾಮಗಳು ರಂಗಾಯರು ಕಿಟ್ಟಾಯರು ಗೋವಿಂದೇರು 3 ಗ್ರಾಮಗಳು ಪತ್ತಿರಣಿಲೆಟ್ಟು ಒತ್ತಿ ಅಪ್ಪೆಗೆ 3 ಗ್ರಾಮಿಗಳು ಅತೆ ನಾಗರಾಜ ಬರ್ಪನ ಗ್ರಾಮಿಗಳು ರಂಗಯ್ಯರು ಕಿಟ್ಟಯ್ಯರು ಗೋವಿಂದೇರು 3 ಗ್ರಾಮಿಗಳು ಮೊಕ್ಕಳು ಪುಲ್ಯಾಣರ ಕಾಂಡಲ ಅಕ್ಕಿಯರು ಕೈಕ ಜೈದಿನ ಹಾಸಿಗೆ ಮರ್ತೇರು ಬೆಂದ್ರ ಸಾಲ್ಗೆ ಪೋಯರು ಕೈಕಾರ್ ಗೂಲಿ ಮೇಲೆ ನೆಡ್ಡೇರು ಮನದೇವಿಯರಿಗೆ ಪೂಜೆ ಉಪ್ಪ ಕಟ್ತೇರು ಹಸರ್ಗ ನೀರ ಬೇರ ಪರಿಯರು ತೂಕಬತ್ತೆ ವಿದ್ಯಾಲಯ ಕುಲಿಯರು ತಂತಿ ಬುಡಿಯರು ಕಾಯಿ ಬುಳು ತಿಂದೇರು ಕಾಯ್ದ ಭೋಗ ಪೋಯಿನ ಗ್ರಾಮಿಗಳು ಮೈಲೆ ಮಾತಿರು ಮಡಿ ತುತ್ತಿಯರು ನನಂಕ ಇಂಚಿನ ಇಪ್ಪುನತ್ತು ಕಾಶಿ ರಾಮೇಶ್ವರ ಕಾಶಿ ರಾಮೇಶ್ವರ ನಂದಗೋಕರ್ನಗೂ ಬೋರ್ಡ್ ಎಂಕ್ಲಿಗೆ ದಯಮಾಡಿ ಯಾತ್ರೆಗೆ ಬೋರ್ಡ್ ಮಗ್ರಾಮ ದಿನ ಲಕ್ಕಿಯರು ಕೂಡ ಅಂಚಿನ ಮೈಲೆ ಮಾತಿರು ಮಡಿನ ಸುತ್ತಿಯರು ಮುತ್ತು ಮುದಿರ ಹುಡುಗಿಯರ ಪಾಡಿಯರು ಜೋಗಟ ಬಾಟಿ ಕತ್ತಿಯ ಸುತ್ತಿಯರು ಪಚ್ಚಿರಣಿಲ ಜತ್ತಿಯರು ಅವೇ ಕತೆ ಬರ್ಪುಂಡು ಅಂಚೆ ಬತ್ತೆ ಅಕುಲು ಚಾಮುಂಡಿ ಬೆಟ್ಟಕ್ಕೆ ಬರ್ಪನಲ್ಲ ಅಂದಂದು ಏಳು ಇರ್ಲಿ ಎನ್ಮ ಬಗೆಲಡೆ ನಿಜವಾದಲ್ಲ ಎಂಕಲ್ನ ಸಂಧಿ ಪ್ರಕಾರಡೆ ಎಂಕಲ್ನ ಟಿಪ್ಪನ ಕಾಶಿ ರಾಮೇಶ್ವರ ಹೋದು 7 ಇರ್ಲಿ ಎನ್ಮ ಪಗೆಲ್ಡೆ ಮೊಕ್ಕಳು ಆಯನ ಉಚ್ಚಾಯಿತು ಇಯರ್ ದೈವದ ಉಚ್ಚಾಯ ಮಾತ್ರ ಅವಳು ದೈವದ ಉಚ್ಚಾಯ ಉಪ್ಪುಂಡು ಮಾರವಂಡಿನ ದೈವ ಅಂದ್ ಮಾತ್ರ ಅವಳು ದೈವ ಎಂಕ ಅವು ಬೋಡ ಐನೆ ಅವಳು ದೈವ ಅಂದಲೆ ಪೇರು ದೈವಂಗುಳು ದೈವ ಅವಳು ತುಪ್ಪನಿ ಕಾಶಿ ರಾಮೇಶ್ವರ ಗೋಕರ್ಣ ಅವಳು ಗೋಕರ್ಣಂದೇ ಶಬ್ದ ಬರ್ಪುಂಡು ಅನ್ನಂದು ಕಾಶಿ ರಾಮೇಶ್ವರ
ಕಾಶಿ ಮೇಸರಾನಂದ ಗೋಕರ್ಣಗೂ ಬಿದಾಡಿ ಕಾಶಿ ಮೇಷಾನಂದ ಗೋಕರ್ಣ ಕಾಶಿ ಐಕ್ ನಮ್ಮ ಇಂಚ ಪನ್ಪ ಇಜ್ಜಿನ ಕಾಶಿ ರಾಮೇಶ್ವರ ಅಂದಿಪ್ಪ ಎಂಕ್ ಇಜ್ಜಿನ ಕಾಶಿ ಮೇಸರಾನಂದ ಗೋಕರ್ಣ ಕಾಶಿ ಮೇಷಾನಂದ ಅವಿ ಅಂಚೆನೇ ಬನೋಡು ಅಂದ ಕಾಶಿ ಮೇಸರಾನಂದ ಗೋಕರ್ಣ ಕಾಶಿಮೇಶ್ವರ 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 ನಂದ ಗೋಕರ್ಣ ಅಡೆಗೆ ಪೋಯರ ಅಡೆಗೆ ಪೋದು ಅವಳು ಏಳಿ ಇರ್ಲಿ ಎನ್ಮ ಬಗೆಲ್ಡೆ ದೈವದ ಉಚ್ಚಾಯ ದೈವದ ಉಚ್ಚಾಯ ತುಯ್ಯರು ಕಾಶಿ ಇಡ್ಬೋದು ನೇಮ ಪುಂಡಗೆಂಡ ನೇಮ ಇಪ್ಪಂದು ಆ ದೈವದ ಸೇವೆ ತುಯ್ಯರು ವಾವೂರುಂದ ಅಪಗದ ಕಾಲ ಅಪಂಡ ದೈವಂಗುಳ್ಳ ನೇಮ ತುಯ್ಯರು ದೈವದ ನೇಮ ತುಯ್ಯರು ದೈವ ಅತೆ ಆತು ಬರ್ತಾನಾಗ ದೈವದ ಮಾಡ್ತೀರಿ ಮಕ್ಕಳು ಏಳಿ ಎಮ್ಮ ಮಗಿಲ್ಡೆ ಅಜ್ಜ ನಿತ್ಯರು ಬಜ್ಜ ನಿತ್ಯರು ಮಂತ್ರ ಸಾಲು ದೈವನು ಬತ್ತೀರು ಅಜ್ಜ ನಿತ್ಯರು ಬಜ್ಜ ನಿತ್ಯರು ಮಂತ್ರ ಸಾಲುಡು ಇನ್ನು ದೈವನು ಬತ್ತೀರು ಸಂಧಿದ ಮೂಜಿ ಕಣ್ಣ ತಾರಾಡು ಬಂದು ಮಲ್ತೀರು ನನ್ನ ಜೋಳಿಗೆಗೆ ಪಾಡಿಯರು ಕಾಶಿರಾಮೇಶ್ವರ ಜತ್ತೀರು ಕಾಶಿಮೇಶ್ವರ ಜತ್ತೀರು ಸಾದಿ ಪತ್ತೊಂದು ಬೀದಿ ನೀರನ್ನು ಬತ್ತೀರು ಚಾಮುಂಡಿ ದೇವಟ ಹೋಗಿರು ಚಾಮುಂಡಿ ದರ್ಶನ ಮಲ್ತೀರಿ ಚಾಮುಂಡಿ ದರ್ಶನ ಮಲ್ತದ ಬಣ್ಣ ಗಂಗೆ ದೇವದ ಒಡೆ ಬತ್ತೀರು ಗಂಗೆ ದೇವದ ಒಡೆ ಬಣ್ಣಾಗ ಮಕ್ಕಳಿಗೆ ಕಾಯನ ದೊಂಬು ಕಾಯ್ದುಂಡು ಅಸರ್ಗ ನೀರು ಒಂಜಿ ಪೇರು ನೀರು ಪರ್ಪಣಂಜಿ ಜಾತಿ ಸಂಗತಿಯನ್ನು ಇಲ್ಲಿ ಅರಮನೆ ಇಜ್ಜಿ ಅಲ್ಪಲ ಹಾಗೆ ಸಣ್ಣ ಗೋಳಿದ ಮರತಡೆ ಪೋಯರು ತಾರಾಯಿನ ದೆತ್ತೀರು ಬಂದು ಹೊಲ್ದಿನ ತಾರಾಯಿಂಡತಿ ಐನ್ ದೆತ್ತೀರು ಕಂಠವು ಬತ್ತೀರು ಹೊಟ್ಟೆ ಮಲ್ತೀರು ನೀರು ಬರಿಯರು 3 ಗ್ರಾಮಿಗಳು ನೀರು ಪರಿಯ ತಾರಾಯಿನ ದೆತ್ತು ಕಲ್ಲಿಗೆ ಹಾಕಿರು ಕಲ್ಲಿಗೆ ಹಾಕಿದ್ರೆ ಇನ್ನು ಪೂಲು ಮಲ್ತಿದ್ದು ರಸ ನುಂಗಿಯನ್ನು ಕೊಜಂಟು ಉಬ್ಬಿಯನ್ನು ಬತ್ತೀರು ಸಾದಿ ಬತ್ತಿನ ಗ್ರಾಮಿಗಳು ಪಚ್ಚಿರ ನೀಲಕ್ಕೆ ಬತ್ತೀರು ಇಂದಿನ ಮಹಿಳೆ ಮಾತ್ರ ಬೆಂದ್ರ ಸಾಲಿಗೆ ಪೋಯಿರು ಎಣ್ಣೆ ಪೂಜೆರು ಸಲಬನ ಅದು ಬತ್ತದ 3 ಗ್ರಾಮಿಗಳು ದೇವರನ್ನ ಜಪಕ್ಕೆ ಕುಲ್ಲಿಯರು ಜಪಕ್ಕೆ ಕುಲ್ಲುನ ಪೊರ್ತುಗು ಪಲರಂಗಯ್ಯರನ್ನ ಮುಂಗುಡ್ದು ಕೊಂದುದಾತ ಸಣ್ಣೊಡ್ದು ಕಂಗದಾತು ಉದ್ದ ತಾರದಾತು ತೋರ ಅದು ಭೂಮಿಗೆ ಕೊಂಡಿ ಆಕಾಶಕ್ಕೆ ಎಡೆ ಕೊಡ್ದು 3 ಗ್ರಾಮಿಗಳು ಕೊಡಪಾರದಿ ಓವು ಮಾರವಂಡಿ ಇದೇ ಒಕ್ಕ ಮೂಲ ಬತ್ತ ಬೊಕ್ಕ ಸರ್ಪದವರುಟ್ಟು ಕೊಡಪಾರದಿ ಆತು ಬರ್ತನಗ ಚವಡಿ ಮೇಲಾರ ಬತ್ತಿರ ಸಾರಿ ಉಡಿ ವಂಚಂಗಾಡು ತೂನಾಗ ಮುಕ್ಕಳ ಏಳಿ ಇರ್ಲಿ ಎನ್ಮ ಪಗೆಲ್ಡು ಅಜ್ಜ ನಿತ್ತಾರೆ ಬಜ್ಜ ನಿತ್ತು ಮಂತ್ರ ಸಾಲಡಿ ನನ್ನ ಪತ್ಯಾರು ಮೂಜಿ ಕಣ್ಣ ತಾರಡು ಬಂದು ಮಲ್ತಾರೆ ಇಡೇ ಸಾದಿರಿ ನಾನು ಹಿಂದಾರು ನೆಕ್ ಒತ್ತಿಯ ತಪ್ಪು ಒತ್ತಿಯ ದಂಡಗು ದಾದ ಓಡು ಮಕ್ಕ 10 ಬೇರಡು ಸರಣ ಅಂತ ಕೇಳಿ ಆತು ಬರ್ತನಗ ಮಾರ ದೈವ ಹಂಡು ಹೆಂಗೆ ಒಪ್ಪಿದ ಬಲಿ ಬೋಡು ಒಪ್ಪಿದ ಬಲಿ ಬರಿಯರಿ ಮಕ್ಕಳಿಗೆ ಸ್ವಲ್ಪ ಹೊಡತಿ ಮಕ್ಕಳಿಂಚ ಮಾಡ್ತಾನೆ ಹಿಂದಿನ ಇಕ್ಕಿ ಮಕ್ಕಳು ಇಡೇ ಸಾದಿ ಕೊಣತ್ತದು ಇಡೇ ಸಾದಿ ಬಿಡಿಯಾರತ್ತ ಮಕ್ಕಳು ಸ್ವಲ್ಪ ಹೊಡೆ ಹಂಡದು ಮಕ್ಕಳು ದಾದ ಮಲ್ತೀರಿ ದೈವದಾದ ಮಲ್ತಂಡು ಒಪ್ಪಿದ ಬಲಿಗೆ ಉಂಡು ಮಕ್ಕಳು ಕೊರಿಯರು ಒಪ್ಪಿದ ಬಲಿ ಹೆಂಗೆ ಯಾವುದು ಬಂಡಿ ಅರ್ಕ್ಯದ ಬಲಿ ಬೋಡು ಒಂದು ಬಂಡಿ ಅರ್ಕ್ಯದ ಬಲಿ ಕೊರಿಯರು ಅರ್ಕ್ಯದ ಬಲಿ ಬಂಡೆ ಗೊತ್ತಾಂಡಿ ಈತೇನು ಪೂರ ಎಂಚಿನ ಕೇನುವೆ ಒಪ್ಪಿದ ಬಲಿ ಅರ್ಕ್ಯದ ಬಲಿ ಅರ್ಕ್ಯದ ಬಲಿ ಐದು ಒಕ್ಕ ಅರ್ಕ್ಯದ ಬಲಿ ಆಯಿ ಬೊಕ್ಕ ಅರ್ಕ್ಯದ ಬಲಿ ಯಾವುದು ಬಂಡಿ ಮೈಯಾದ ಬಲಿ ಬೋಡು ಬಂಡಿ ಮೈಯಾದ ಬಲಿ ಬೋಡು ಮೈಯಾದ ಬಲಿಲ ಯಾವುದು ಬಂಡಿ ಬೊಕನಿಗೆ ಹೂಯಿಟ್ಟು ಬಲಿ ಬೋಡು ಐಕ್ ಬಂಡೆ ಕಲಸತ್ತನೇ ಇದೆಯಾ ನೂತುರ ಬೊಂಡ ಎಲವಿಂಗಾರ ಗೆಂಡಂಡ ನಡು ಒಪ್ಪಿದ ಬಲಿ ನೇಮ ಬೋಡು ಒಂದು ಬಂಡಿ ಅವಳ ಯಾವುಜಿ ಬಂಡಿ ಅವಳ ಎಂಕಿ ಯಾವುಜಿ ಪರಿಣಾಮ ನನಗೆ ಹೂಯಿಟ್ಟು ಬಲಿ ಬೋಡು ಮಕ್ಕಳು ಆಯ್ತು ಈತ್ ಪೂರ ಕೇಂದ್ರ ಹಾಗೆ ಕುರಿಯರ ಮಕ್ಕಳು ಬಲಿ ನೇಮ ಲಾಸ್ಟ್ಗೆ ಕೇಂದ್ರ ಎಂಕ ಮದ್ದು ಮಾಸರು ಬಲಿ ಬೋಡು ಒಂದು ಕೇಂದ್ರ ಮದ್ದು ಮಾಸರು ಬಲಿ ಬೋಡು ಮನಾಗ ಮಕ್ಕಳು ನೂಲು ಪಡೆ ಬ್ರಹ್ಮತ್ವ ಮಕ್ಕಳು 10 ಬೇರಡು ಶರಣ ಮಲ್ತೀರು 10 ಬೇರಡು ಶರಣ ಮಲ್ತದೆ ಸ್ವಾಮಿ ದೈವ ಎಂಕುಲು ಮದ್ದು ಮಾಂಸ ದಿಂಪಣ ಮಾನವೇರತ್ತು ಎಂಕುಲು ನೂಲು ಪಾಡಿ ಬ್ರಹ್ಮತ್ವ ಎಂಕುಲು ನೆಟ್ಟು ಮದ್ದು ಮಾಂಸ ಅಡಪುಜಿ ಐಕ ಸಲದು 2 ಜಪ್ಪುಲ 2 ಕಟ್ಟಡು 2 ಸತ್ಯ ಮಾನವಂಡಿ 2 ಕಟ್ಟಡು ಈ ಮದ್ದು ಮಾಸರು ಬಲಿಗೆತ್ತೋನು ಒಂದು ಅಂಡಿ ಅಂಚ 2 ಜತ್ತದು 2 ಸತ್ಯ ಮಾರವಂಡಿ ಮನ್ಪಾಯಿ 2 ಸತ್ಯಡು ಸುರೂಕು ಬಗ್ಗಿನೇ ಮಾರಗುತ್ತುಗು ಮಾರವಂಡಿ ಮನ್ಪಾಯಿ ಆಯ ಮಧುಮಾಂಸದ ನೆಕ್ಕೋಸ್ಕರನೇ ಜತ್ತನೆ ಪಂಡ ಒಂದು ನಿಜವಾದ ಮಧುಮಾಂಸದ ದೈವತ್ತೆ ಮೊಕ್ಕಲ್ನ ಸವಾಲು ಮಾಡಿದ ಸೋಪ ಅಡೆಗು ಸೋತೇರು ಸೋತುದಾಯಿ ಬೊಕ್ಕ ಮಧುಮಾಂಸದ ಬಂಡ ಐತ ಅರ್ಥ ದೈವ ತಿನ್ಪುಂಡ ಮಧುಮಾಂಸ ಸೇವನೆ ಮಲ್ಪುನಕಲ್ನ ಆರಾಧನೆ ಸುರುಟ ಅವ್ಲು ಬಂಟೇರಿತ್ತೀನಿ ಅಂಚ ಒಂದು ಜನಕ್ಲೆಗಿಂಚ ಬುಡುಪದ ಕೊರಡ ಮಾತ್ರ ಅರ್ಥ ದೈವದ ಕಲೆ ಇಪ್ಪುನ ಆ ವಿಚಾರ ಅಂಚಾದ ಅವಳು ಮಧುಮಾಂಸ ತಿನ್ಪುನಕ್ಲ ಖಾಲಿ ಬೆರನೇರ್ನ ಆರಾಧನೆ ಇಂಕಿ ಯಾರುಜಿ ಊರ್ದ ಮಾತ ಮೊಕ್ಕಲ್ನಲ್ಲ ಆರಾಧನೆ ಅವಡು ಪಂಡಪನಂಚಿತ್ತನ ಒರುಟು ರಾಜ್ಯೋಗು ಜಪ್ಪುಡು ರಾಜನ್ ದೈವ ಅವಡು ಮಧುಮಾಂಸದ ಆರಾಧನೆ ಆ ರೀತಿ ಬತ್ತಿಪ್ಪು ಎಡ್ಡೆ ಪಾತೆರ ಎಂಚಿತ್ತ ನೀರಡ ಒಂಜೊಂಜೆ ಕೇನುವೆ ದಯಗೆಂಡ ಸಮಯ ಮುಗಿಯೊಂದು ಬರಕೊಂಡು ಇತ್ತ ಒಪ್ಪಿದ ಬಲಿ ಬಂಡ ದಾದ ಒಪ್ಪಿದ ಬಲಿ ಬಂಡ ಅಕಲು
ಅಪ್ಪಗ ದಾಳಿ ಪೂಜೆ ಆಗ್ಲಿಕ್ಕೆ ದೈವ ಬತ್ತನೆ ಆ ಪೂರ್ತಿಗೂ ದಾಳಿ ಪೂಜೆ ದಯ ಬಂಡ ಕತ್ತಿ ಅಡ್ಡನ ಅವು ಉಂದಿಲೆ ಬೆಂಗಾರ ಓಲಿ ಪೂಜೆ ಆತ ಬರ್ತಾನೆ ಅಪ್ಪಗ ಬಲಿ ನೇಮ ಏನು ಗೊತ್ತಿ ಪೂಜೆ ಮುಗ್ಲಿಗೆ ಒಪ್ಪಿದ ಬಲಿ ಬಂಡ ಖಾಲಿ ಆ ದೈವನ ಖಾಲಿ ಒಪ್ಪುನ ಒಪ್ಪಿತದೆ ಆಯ್ಕೊಂಜಿ ಪರ್ವ ನೇಮ ಪರ್ವ ಮಾತ ಅದೇ ಈ ಮಾಸ್ಟರ್ ಎಡ್ಡೆ ಒಂಜಿ ಮೊಕಲ್ಲತ್ತಲೆ ಪಾರ್ದನದ ಉಳೈ ಒಪ್ಪಿದ ಬಲಿ ಬಂಡ ಅಂಚ ಕೊರಿಯರ ಒಪ್ಪಿದ ಬಲಿ ಯಾವ ಪೂಜಿಂದ ಬಣ್ಣಗ ಎಂಕ್ ಯಾವುಜಿ ಬಂಡೆ ಒಪ್ಪಿದ ಏ ಸತ್ಯ ಬಣ್ಣ ಆತ್ಮಭಕ್ತಿಡು ಅವಳು ದೀನಂಚಿತನ ವ್ಯವಸ್ಥೆ ಒಪ್ಪಿತದ ನೀನನ್ನು ಒಪ್ಪಿ ಅಂಕು ಆ ಬಲಿ ಯಾವುಜಿ ಯಾವುಜಿ ಅಪ್ಪಗ ಅರ್ಕ್ಯದ ಬಲಿ ಬಂಡ ಮಧ್ಯಾಹ್ನಲತ್ತು ಬೊಲ್ಪುಲತ್ ಮಧ್ಯಾಹ್ನಲತ್ತು ಬಯ್ಯಲತ್ ಮಧ್ಯ ಅರ್ಕ್ಯದ ಮುಸ್ಸಂಜೆ ಗೊತ್ತಂడి ಆ ಪೊರ್ತುಗು ಬಲಿ ಬೋರ್ಡ್ ಎಂಕನ್ ಅವೇನು ಐಟ್ಲ ಬಲಿ ನೇಮ ಹುರಿಯರ ಬಲಿ ನೇಮ ಅರ್ಕ್ಯದ ಬಲಿ ಬಂಡ ಮಧ್ಯಾಹ್ನಲತ್ತು ಬಯ್ಯಲತ್ತು ಮುಚ್ಚಂಜೆ ಒಂಜಿ ರೀತಿ ಐತೊಟ್ಟಿಗೆ ಅರಿಕ್ಯದ ಬಲಿ ಆದಿಪ್ಪು ಅರ್ಕೆ ಬಂಡ ಅವು ಮೆಕ್ ಈಗ ಪುರಪ್ಪು ಅರ್ಕೆನ್ ದೇವಂಡ ಇತ್ತೆ ತುಲೆ ಮಧ್ಯಾಹ್ನ ಅರ್ಧ ಅರ್ಧ ಬಂಡ ಅರ್ಕೆ ಬಂಡ ಅರ್ಧ ಅಂಚ ಅರ್ಕೆದ ಬಲಿ ಅವೇನು ಕುರಿಯರು ಮಕ್ಕಳು ಐಕ್ ಅರ್ಕೆದ ಬಲಿ ದೇವಂಡ ಮಯ್ಯದ ಬಲಿ ಬಂಡ ಬಯ್ಯ ಮಧ್ಯಾಹ್ನಲತ್ತು ಬಯ್ಯಲತ್ತು ನಡುದೆಂಡು ಬಂಡ ಒಂಜಿ ಮಧ್ಯಾಹ್ನಲತ್ತು ಬಯ್ಯಲತ್ತು ಅರ್ಕೆದ ಬಲಿ ಅಂದು ಬಯ್ಯ ಮಯ್ಯದ ಬಲಿ ಬಯ್ಯಲತ್ತು ಆ ಪೊರ್ತುಗು ಬಲಿ ನೇಮ ಕೊರೋಡು ಅವೇನು ಕೊರಿಯರು ಅವೆಲ್ಲ ಆ ಪೂಜೆ ಬಂಡೆ ದುಂಬುದ ಬಲಿತ ಬಗೆಗೆ ಏರ್ ಬಾತಿರ್ ನೋಲ್ತಿರ್ತು ನಮಸ್ಕಾರ ಜೋರ್ ಬಾತಿರ್ಲಿ ಹಲೋ ಅಲ್ಲೇ ನವೀನ್ ನವೀನನ್ನ ಇರ್ನ ಟಿವಿದ ಒಂಜೂರು ವಾಲ್ಯೂಮ್ ಒಂಜೂರು ಇಲ್ಲಿ ಅನ್ಪಿಲ್ಲಗೆ ಒಂದ್ ನಿಮಿಷ ಈರ್ ಬಾತಿರ್ನ ಎಂಕುಲ್ ಬಾತಿರ್ನ ಎಂಕ್ಲೆಗೆ ಉಂಟು ನವೀನ್ ಪಚ್ಚೇರಿಯಿಂದ ಬಲ್ಲೆ ನಮಸ್ತೆ ನಮಸ್ಕಾರ ನಮಸ್ತೆ ನಮಸ್ತೆ ಒಂದು ಯಾನ ಮಾರವಂಡಿ ದೇವದ ಬಾರಿ ಮಲ್ಲೊಂಜಿ ಭಕ್ತಿ ಎಂಕುಲ ಪೊಪ್ಪನ ಆಯ್ತು ಅಜ್ಜಿರ್ನ ಕಾಲದ ಇಂಚಿಲ ಎಂಕುಲ ಒಂಜಿ ಇಲ್ಲಡ ಒಂಜಿ ದಾಲ ಒಂಜಿ ನೇಮ ಒಂಜಿ ಆಪುನ ದಿತ್ತಂಡ ಮಾರ ಗುತ್ತುರ್ದು ಬಂಡಾರ ಬತ್ತದ ಆಪನ ಚಿತ್ತನ ಒಂಜಿ ಕ್ರಮ ಮಾರ ಗುತ್ತುರ್ದು ಬಂಡಾರ ಬತ್ತದ ನಿಖಿಲ್ ಅವಳು ನಡಪನ ಧರ್ಮ ಸೇವೆ ಇತ್ತೆಗಳ ಎಂಕ್ಲೆಗೆ ಒಂಜಿ ಅವಿನಾವ ಬಾರಿ ಒಂಜಿ ಮುಟ್ಟದ ಎಂಕ್ಲೆಗೆ ಸಂಬಂಧ ಉಂಟು ಎಂಕ್ಲ ಒಂಜಿ ಎಂಚಿನಲ್ಲ ಒಂಜಿ ಎಡ್ಡೆಗೆಲ್ಲ ಸಾಪುನ ದಿತ್ತಂಡಲ್ಲ ಅಲ್ಪ ಪೋದು ಒಂಜಿ ಅಲ್ಪ ಕೈ ಮುಗಿದು ಪ್ರಾರ್ಥನೆ ಮಲ್ತದೆ ಸತಿ ಒಂಜಿ ವೇಳೆಗಳ ಎಂಕ್ಲು ಪೋಪನ ಹಾಕ್ಲೆ ಅವತ್ತಂದ್ರೆ ಎಂಕ್ಲೆಗೆಲ್ಲ ಅಲ್ಪ ಗೊತ್ತದ ಇಲ್ಲಗಳ ಎಂಕ್ಲೆ ಬಾರಿ ಮುಟ್ಟಾಡ ಬಾರಿ ಸಂಬಂಧ ಆ ಊರದ ಕಟ್ಟುಪಾಡು ಪರಂಪರೆಯನ್ನು ಪೂರ ನಿಕ್ಲು ಹೊರ್ತೊಂದು ಬೈದಾರೆ ಐಕ್ ಮೆಚ್ಚೋಡು ಐಕ್ ಖಂಡಿತವಾದ್ಲ ದೈವದ ಕೊಡಿಯಡಿತ ದೈವದ ಕಲತ ವೀಕ್ಷಕರಿಗೆ ಶರಣು ನಾಗೇಶ್ವರ್ಲ ಬಾರಿ ಎಡ್ಡೆಂಜಿ ನಮನ ಮಾರವಂಡಿ ದೈವದಂಜಿ ಉಟ್ಟು ಕಟ್ಟಣಿ ಬಾರಿ ಎಡ್ಡೆಡು ಬಾರಿ ಜನಕ್ಲ ಅರ್ಥ ಆಪ್ಲೇಗ ಪಣೊಂದುಲ್ಲೇರು ಬಾರಿ ಅರೆಗ್ಲಂಜಿ ಸೊಲ್ಮೇಲು ಎಂಕ್ಲಂಜಿ ಇಲ್ಲಡಂಜಿ ಪರ್ವ ವಸ್ತದ ಒಂಜಿ ಪರ್ವಾ ಪುಂಡಲಂಚೆನಿ ಅಲ್ಪ ಗುತ್ತುರ್ದು ಬತ್ತದು ಆರ್ನಾಗ ದೂರ ಪುರ ಅಲ್ಪ ನಮನ ಹತ್ರ ನೀರ್ನ ಇತ್ತದೇ ಪುರ ಕೆಲಸ ಪುರ ಆಪ್ನವ್ ಇತ್ತೆಲ್ಲ ಪುರ ಐತೆ ಆರು ಈತ ಕಲ್ತದು ಮಲ್ಲೊಂಜಿ ಲೆಕ್ಚರ್ ಆದಿತ್ತೇರಿ ಆಂಡಲ ಇಚ್ಚಿದ ಕಾಲೋಡು ಅವಿನ ಪುರ ನಡಪ ಒಂದು ಹೋಪನ ಚಿತ್ತರಂಜಿ ಮಲ್ಲ ಪುಣ್ಯದ ಕೆಲಸ ದೇವರ ದಯ ನಿಖಲ್ನ ಅಭಿಮಾನ ನಿಜವಾದ ವಿಜಯರಾಜೇರನ ತೂನಗ ಎಂಕ್ ಬಾರಿ ಸಂತೋಷ ಆರೊಂಜಿ ಸಮಾಜಗ ಆದರ್ಶ ವ್ಯಕ್ತಿ ದಾಯಗೆಂಡ ನರಮಾನವಿನಿ ಮಲ್ಲ ಸ್ಥಾನುಡಿತ್ತುಂಡ ಅರೆಗುತುಲೆ ಜಾತಿ ಬಲ ಉಂಡು ಅಂಚನೆ ಶಿಕ್ಷಣದ ಬಲ ಉಂಡರೆಗೆ ಸಮಾಜದ ಬಲ ಉಂಡು ಈತ ಮಾತ ಇತ್ತಲಾರ ಸರಳತೆ ತುಲೆ ಒಂದು ಬೊಕ್ಕರೆಗೆ ಜಿಂಜಿನ ಕಡ್ಯ ಅಲಂಕುಜಿ ಎಂದು ಬಣ್ಪೇರತೆ ಐಕ್ ಒಂಜಿ ಸಾಕ್ಷಿಯರಿಗೆಂಡ ವಿಜಯರಾಜ ಅಧಿಕಾರಿಲು ಯಾನ ಇತ್ತೆ ಬಣ್ಪೆ ದಾದಗೆಂಡ ಮಾರಗುತ್ತುಡು ನಡತಿನಂಚಿತ್ತಿನ ಜನ್ಮ ಶತಮಾನೋತ್ಸವ ಧರಣಪ್ಪ ಅಧಿಕಾರಿನ ಆ ಸಂದರ್ಭಡು ಎನೊಂಜಿ ಆರು ನೇಮಕಟ್ಟುನ ಸಮುದಾಯದಾರಂದು ತೂತುಜೇರು ಆರೊಂಜಿ ವಿದ್ವಾಂಸನ ಲೆತ್ತೊಂಪೋದು ಆರ್ನ ಚಾವಡಿದ ಉಳೈ ಎಂಕ ಅಂಗದನಾಸರ ಕರ್ಪಾದು ಎಂಕ ಬಂಜಿದ ಬಾಡಿಕೊಳ್ತಾರೆ ಅಪಗಯಾನ ಲೆಕ್ಕ ಬಾಡ್ದೆ ಮೇರ್ನ ಹೃದಯ ವೈಶಾಲ್ಯತೆ ಎಂಚಿನ ಪಡೆದ ಅಪ್ಪ ಲೆಕ್ಕ ಬಾಡ್ದೆ ಒಂದು ನಿಜವಾದ ಯಾನವಲಾರು ವನಸು ಕೊರಿಯರಿಂದ ಬಣಪುನವತ್ತು ಆಂಡ ಒಂದೊಂಜಿ ಮಾತೆರೆಗೆ ಪಾಠ ಆತಿಥ್ಯ ಅಂತ ಉಂಡು ಅವಳು ಅಪಗಂಡ ಅವಳು ನಿಜವಾದ ಧರ್ಮ ದೈವಳು ಉಲ್ಲೆರು
ಆ ಕಾರ್ಮಿಕ ನೆಗಪುಂಡು ಬಂದ್ರೆ ಅವು ಸಾಕ್ಷಿ ಅಂದ್ರೆ ಇನ್ನಿಕ್ಕಲ ಅಲ್ಪ ಕಟ್ಟೆ ಕಟ್ಲೆ ಕೂಡ ಒರಿಜಿನಲ್ ಪಂಡ ಅಲ್ಪ ಮಾತ್ರ ಮಸ್ತ್ ಕೋಡಿ ತಗೊಂಡಿಲ್ಲ ಇಂಕ್ಲ ಅಂದ ಅಲ್ಪ ಇತ್ತಿನ ಕಟ್ಟೆ ಕಟ್ಲೆ ಇತ್ತೆಲ್ಲ ಅವಲ್ಲ ಕಮ್ಮಿ ಮಾಡಿದ್ದೀರ ಅಂಚೆ ದುಮ್ಮೂರು ಎಂಚ ಅವನೊಂದು ಅಂಚೆನ ಇತ್ತೆಲ್ಲ ಅವನೊಂದು ನಿಖಲ್ ನಂಚಿನ ಜವಳೇರನ ಅನುಸರಿಸುವ ಕಾರಣ ಅಕಲ್ನ ಈ ಒಂಜಿ ವ್ಯವಸ್ಥೆ ಈ ಗುಣ ಬರುತ್ತಾಗ ಪೂರ ಕಡಿಮೆ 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 ಆವೊಂದು ಬರೋದು ಮೂಲ ಎಂಚ ಬಂದ ದುಮ್ಮು ಎಂಚ ಒಂದು ಇತ್ತು ಅವೇ ನಮ್ಮ ನೀಡ ಆವೊಂದು ಇತ್ತೆಲ್ಲ ಇತ್ತೆ ಬಂಡದ ಪೋಪುನ ಅಲ್ಪ ನೇಮ ಪುನ ಅವತ್ತೊಂದು ಇಲ್ಲೇ ಚೆಲ್ಡಿ ನೇಮ ನಾಗ ಬಂಡದ ಪೋಪುನ ಕ್ರಮಕ್ಕೂ ನಡತು ಪೋಪುನ ಮಸ್ತ್ ಅವು ದುಮ್ಮು ಎಂಚ ಒಂದು ನಂಚನೆ ಉಂಟು ಆಯ್ತು ಒವೇ ರೀತಿದಿಲ್ಲ ಅಪಚಾರ ಹೂಳ ಆಗ್ತದೆ ಅಂಚ ಆತು ಎಡ್ಡೆಡು ಇಟ್ಟಿನ ಮುಟ್ಟ ಆವೊಂದುಂಡು ನನ್ನೆಲ್ಲ ದುಂಬುಗಳ ಅಂಚನೆ ಆ ಒಂದು ಪನ್ಪನ ಎಂಕೆಲ್ಲ ಅಂಚೆ ನಂಬಿಕೆ ಖಂಡಿತ ಖಂಡಿತ ಈರ್ನ ಒಂಜಿ ಆಶಯ ಕೋಡಿಯತ್ತಾವಡ ಮಾರವಂಡಿ ದೈವ ಸೊಲ್ಮೇಲು ಸಮಯದ ಮಿತಿ ಕಮ್ಮಿಂಡು ವಿಜಯರಾಜ ಭಾರಿ ಖುಷಿ ಆಪುಂಡು ಈ ದೈವದ ಒಂಜೊಂಜಿ ಸೇವೆದ ಬಗ್ಗೆ ಪನ್ನಗ ಮಯ್ಯದ ಬಲಿ ತನಕ ಯಾರಂದು ಆಯ ಬಂಡೆ ಐದು ಬೊಕ್ಕದ ಬಲಿ ಮೂತ್ರ ವೆಂಚಿನ ಕಲಸತ್ತ ನೇದ್ಯ ಕಲಸ ಹರಿತ ನೇದ್ಯ ಕಲಸೆ ಹರಿತ ನೈವೇದ್ಯ ನೂತ್ರ ಒಂಜಿ ಬೊಂಡ ನೂತ್ತ ಒಂಜಿ ಬೊಂಡ ಇಲೆ ಪಿಂಗಾರ ಕೊಂಬುವಾದ್ಯ ಗೆಡ್ಡ ಅಂಡಣ ಕೊಂಬುವಾದ್ಯ ಗೆಡ್ಡ ಅಡ್ಡನ ನೆಟ್ಟಿ ಎಂಕ ಬಲಿ ನಿಯಮ ಅವೆಲ್ಲ ಕುರಿಯರು ಅವೇನು ಅಕ್ಲು ಕುರಿ ಆಯ್ಕೆ ಕಲಸ ತನ್ನಿಯಾದ ನೂತ್ರ ಬಂಡಿ ಇನಿಕ್ಕಲ ಮುದ್ದಾಡಿ ಬತ್ತನಂಚಿತನ ಬೊಂಡ ಮಾರಾಂಡಿ ಏತ್ ತರೇಕ್ ತಲಪಟಗೆ ಏತ್ ಮೈಪುಯರು ಬೊಕ ಏತ್ ಬೊಂಡ ಪರ್ಪುಂಡು ಆತು ಬೊಂಡ ಮಾರಾಂಡಿಗೆ ಆತು ಕೊರುಡು ಇನಿಕ್ಕಲ ಉಂಡು ಕಟ್ಟ ಕಡೆಗೆ ಅಕಲ್ದಲ್ಲ ಕೈ ಮುಗ್ಗ್ಯಾರುಂಡ ನಿನ್ನ ಪರ್ರೆ ಆತು ದೇವಂಡ ಆತು ಸೇರು ಬೊಂಡ ಆತು ಸೇರುಂಡ ದೇವಂಡ ಇನಿಕ್ಕಲ ಹೌದು ಏರೆಗಳಿಗೆ ಪರ್ದೆ ಮುಗ್ಗಿಯೋಡು ಅವಳು ಬಂಡ ಜನಕುಲ್ಲ ಬರ್ದು ದೇವಂಡ ಬೊಂಡಲ ಒಂಜಿ ವಿಶೇಷ ಪರಕೆ ದೈವದ ಅರಿಕೆದ ಪರಕೆ ಅವಂಡ ಆನೆ ಅಕ್ಲು ಮಲ್ದು ನಂಚಿತಿನ ಕಟ್ಲಿ ಪ್ರಕಾರ ಅಂಚ ಮಾರವಂಡಿ ಅಂಚ ಈನ ತೂಪುಂಡಲ್ಲ ಅವ್ರು ಪ್ರಾತ ಮಾರವಂಡಿ ಕೊಡಮಣಿದ್ದಾಯಿ ಮೈನಿ ಅವ್ರು ನಮಂಕಲ ಮುದ್ದಾಡಿ ಆಂಡ ಒಂಜಿ ಚೂರು ಹೆಜ್ಜೆ ಬಂಡದು ಮಾರವಂಡಿ ಆಯ್ತು ಇತ್ತೆ ಯಾನಿಡಕ್ಕೇನು ಬಂಡ ಕೆಲವೊಂದು ಸೂಕ್ಷ್ಮಗಳನ್ನು ಒಕ್ಕು ತೊಚ್ಪೋನು ಜನಕ್ಕೆ ಅವಳು ಮಾರವಂಡಿ ದೈವಗೂ ಕೊಡಿಯೇರ್ದು ನೇಮ ಅತೆ ಅಂದೆ ಬಂಡಿ ಬಲಿ ಮೆಚ್ಚುಂಡ ಬಂಡಿ ಅತ್ತಂಡ ಐಕ್ ವಾಹನ ಅತ್ತಂಡ ತೇರು ಅಂದಿಪ್ಪುಂಡು ಐಕ್ ಎಂಚಿನ ಮೂರ್ತಿ ಐಕ್ ತೇರು ಒಯ್ತ ಮೂರ್ತಿ ಪಿಲಿಯ ಕುದುರೆನ ಮಾರವಂಡಿಗೆ ಪಿಲಿ ಬೊಕ್ಕ ಬಲಿಪೆ ರಡ್ಡು ವ್ಯತ್ಯಾಸ ಉಂಟು ಒಂದು ಬಲಿಪೇನ ಪಿಲಿ ಅವು ಅಂಚಿನ ನುಡಿಗಂಡು ಕುಲ್ಲೆರೆ ಪಿಲಿ ಪತ್ತೆರೆ ಅಂಚ ಕೊಡಮಂದಾಯ ನೆಕ್ ಪಿಲಿಯೇ ತೇರು ಅತ್ ಯಾನಿರಡಕ್ಕೇನು ಓಲಾಣ್ಲ ಸಂದಿದ ನಡುಟು ಯಾನ ಕರಿಯ ಗಂಟೆ ಪುಚ್ಚದ ಉರುವಾದ ಬತ್ತೆ ಅತ್ತಂಡ ಪುಚ್ಚದ ಉರುವಾಯ ಪಣಪನಂಚಿತ್ತನ ದಾಲ ಉಂಡು ಆ ದೈಯೋಗದಾಲ ಅತ್ತಂಡ ಬಚ್ಚಿರಡಿ ರೌಲು ಒಂಜಿ ಮಂತ್ರ ಸಿದ್ಧಿದ ಬಗ್ಗೆ ರಡ್ಡು ಬಗೆಟ್ ಪಂಡರ ಎಂಚ ರಡ್ಡು ಪಂಡ ಮಂತ್ರ ಸಾರುಡು ಬತ್ತೆ ಅಪಗ ಕೆಲವು ದುಂಬಿ ಎಂಚಗೆಂಡ ಈ ಪಿಲ್ಚಂಡಿ ದೈವದ ಪ್ರಾರ್ಥನೆ ಬರ್ಕೊಂಡು ತಾರೆಗೆ ಪೋಯಿನಂಚಿತ್ತನ ಪಂಚೋಲಿ ಬಚ್ಚಿರೆ ಕಂಗಗೆ ಪೋಯಿನಂಚಿತ್ತನ ಮುಂಡೋಲಿ ಬಚ್ಚಿರಿನ ಪತ್ಯೇರು ಪುಚ್ಚದ ಬೈರೂಪು ಬರೆಯರು ಪಣಪನಂಚಿತ್ತಿನ ಉತ್ತರಂಡ ಇಡ್ದೊಕ್ಕ ನಮಕ್ ಬಾಲೋಲಿ ಬಿರ್ಮನ ಬಾಲೋಲಿ ಮಂಜು ಪುಂಜರೆ ಕೊರಿಯರು ಪಣಪನ ಉಲ್ಲೇಖಂಡು ಪಂಡ ಯಾನೊಂದೇನು ಮಾರವಂಡಿ ಪಣಪನ ದೈವದ ತೇರು ಪಿಲಿ ಆಯ್ನಿಟ್ಟ ಹತ್ರ ಮುಲ್ಲ ಪಿಲ್ಚಂಡಿಗಳ ದೈವ ತೇರು ಪಿಲಿ ಕೊಡಮಂದಾಗಿಲ ಬಲಿಪೆ ತೇರು ಅಂಚಾಯ್ ನಡೆದವರ ನೆಟ್ಟದಲ ಸಂಬಂಧ ಉಂಡ ಖಾಲಿ ಜುಮಾದಿಂದ ಅಂಡ ಯಾರು ಜುಮಾದಿಂದ ಬಂಡೆ ಅವು ವಿಷಯ ಬಂಡ ಈಗ ಯಾರು ಜುಮಾದಿಂದ ಬಂಡ ಕಾರಣ ಉಂಡು ದೇವಂಡ ಜುಮಾದಿಗೆ ಐಟ್ ಉಗ್ರ ಪಂಪಣ ಉಂಡು ನೆಕ್ ಉಗ್ರ ಉಂಡೆ ದೇವಂಡ ಮಾರಾಂಡಿಗೆ ಆಂಡ ಇಂಚ ಬಂಡ ಒಂದು ಆಡ ಒಂದು ಅಂಡ ಒಂಚೂರು ಅಹಂಕಾರ ಬಂಡ ನಂಜಿ ಆತಿ ಜುಮಾದಿನಾತು ಆಬತ್ತ ಒಂದು ಉಗ್ರದಾಲೆ ಜುಮಾದಿ ದೀವ ಆಂಡ ಪುದಾರಿಂದ ದೀನ ಮೂರು ಮಾರವಂಡಿನ ಪುದಾರ ದೀನ ಮೂಲ ಸ್ಪಷ್ಟ ಉಂಡು ಹಿರಿಯ ಕಡೆ ಬಣ್ಣ ಅವು ದೈವ ಅಂದ್ ದೈವ ಆದಿತ್ತ ನಾವು ನಿಜವಾದ ಪುರಪುದಿ ಒಂದು ಬತ್ತೀಜಿ ಓಲದಿ ಒಂದು ಮಾರ ಗುತ್ತುಗು ಬತ್ತಿದಾಯ ಒಕ್ಕ ಮಾರವಂಡಿ ಆಯ್ತು ಮಾರ ಗುತ್ತು ಬತ್ತಿ ಬೆರನೆರ್ನ ಇಲ್ಲಲು ಬತ್ತದು ಆ ಬ್ರಹ್ಮಕುಲ ತಾರು ಆ ತಾರೈ ಹೊಟ್ಟೆ ಬರ್ತದ ನೀರು ಪರ್ದು ತಾರೈನು ಗುದ್ದುದು ಆಯ್ತ ರಸ ಜಿಂಜಿನ ಆಯ್ನ ಸಂದರ್ಭ
ಆರ್ನ ಮೂಂಕುಡು ಬತ್ತದ 7 ಜಿಡತ ಸಂಗಮಾಲೆ ಅದ ಬತ್ತದ ಆಕಾಶಗೂ ಭೂಮಿಗೂ ಕೊಡಿ ಊರ್ದಾಯಿ ಒಕ್ಕೋ ಅವಳು ದೀದು ಸಾರಿ ಬಾರ್ದಾನಗ ದಾಯಗಂಡ ದೈವ ಬ್ರಹ್ಮಹತ್ಯೆ ಮಲ್ಪನ ದೈವ ಆ ಸಾರಿ ಬಾರ್ದಾಗ್ಲಿ ಎಚ್ಚರಿಗೆ ಬಿಟ್ಟವನ ಭಯಮಿಗೆ ಬಿಟ್ಟವನ ದೈವ ಆಯಿ ನಡ್ತಾವರ ಅವಳು ದೈವಗೂ ತೋಚಿದ ಬನ್ನಗ ಅವಳು ಪಣ್ಪನತೆ ಇಂಚೆಂಚ ಅಪ್ಪಗಲ ಆಯ ದೈವಾದೇ ಆಗಲ್ಲ ದೈವಾದೇ ಐದು ఒక ಮಧುಮಾಂಸದ ಮೇರ್ನ ಮಾತ ಬೇಡಿಕೆ ಮೊಕಲಿನ ಸೋಪ ಇರಬಾರ್ದು ವೈಟು ಸೋಪ ಇರು ಪಂಡ ಶರಣಾಪುಜರ ಶರಣಾಪಿನಿ ಮಧುಮಾಂಸದ ದೈವ ಆಚಾರ ತಪ್ಪುಲೆ ಬನ್ನಾಗ ಏರ್ಲ ಶರಣಾಪಿ ಅಪ್ಪಗ ಆ ಶರಣಾಯಿನ ಚಿತ್ತನ ಹೊರಟು ಈ ರೀತಿಯ ಆರಾಧನೆ ತೊನ್ನೆಡ್ದ ಅವರ ದೈವಾದಿತ್ಯನ ಶಕ್ತಿ ಅಡೆ ಮಾರವಂಡಿ ಅಡೆ ಯಾನಕ್ಕೆ ಏನಾಯ್ತ ಆಯುಧ ಕಡ್ಸಲೆ ಆ ರೀತಿ ಕಡ್ಸಲೆ ಮಣಿ ರಸೆ ಅಂಚೆನೆ ಬೊಕ್ಕ ಮುಗೊಟ್ಟು ಮಾತ್ರ ಬಿಮ್ಮ ಪೊನ್ನನ ಮೋನೆ ತುಚ್ಚಾರ ಒಂಜಿ ದೇವಿನ ರೂಪಾನಿ ರೂಪ ಉಂಡು ಇದೆ ಪುಸ್ತಕ ಮುಗತ್ತ ಒಂಜಿ ಸ್ವರೂಪನ ತೊಚ್ಪಲೆ ನಡುಟ್ಟು ವಿಡಿಯೋ ಕತ್ತಲ್ ಸರ್ ಒಂಜಿ ವಿಶೇಷ ನಂಡ ಕೊಡಮಂದ ಮುಗ ಏರ್ನ ಮೊರೆಗೆ ಮುಗ ದೀಪ ಮೋನೆಗೆ ಭಾರಿ ಕಳ ಕಳ ಇದು ಯಾನು ತುಯ್ಯ ಸೀದ ನರಮಾನ್ಯನ ಮುಗತ್ತಲೆ ಬೊಂಡಮೈಪುನ ಬೊಂಡಮೈಪುನತೆ ಬೊಂಡ ಅಭಿಷೇಕ ದೈವಗು ನೆಂಪು ಒಂದು ಕಲ್ಲುಟ್ಟಿ ಅದೊಂದು ಮಾರಡಲೆ ಮುಗತ್ತಲೆ ಒಂದು ಇತ್ತು ನನ್ನ ಮಡ ಅವಾಗ ಮಾಡ್ದೆ ಅಂದಂತೆ ಅಲ್ತಾನೆ ತುಂಬದ ಹೇಳ್ತೆ ಬಂದ ಮುಗ ಒಳ್ಳಿದ ಮುಗತೆ ನಾಲೈ ಉಂಡು ಆಂಡ ನಿಜ ನರಮಾನ್ಯನ ಪೊಣ್ಣನ ಸದ್ರೂಪು ತೋಜು ಅತೆ ಒಂದು ಮಲ್ತದ ಏತ್ ಕಾಲ ಅಂಡು ದುಂಬುರ್ದಿಂಚ ತೀರ್ಥರೂಪರು ಮಲ್ಪಾಯನ ದಂಡಪತಿ ಕಾರ್ ಅವು ದುಂಬು ಮುಗ ಇತ್ತಂಡ ಕಂಚಿದ ಇತ್ತದು ಕಂಚಿದ ಇತ್ತಂಡ ಅವಿನ ಬೊಳ್ಳಿದ ಅತೆ ಪಂಡ ಮಾರಾವಂಡಿ ಭಾರಿ ಭಕ್ತಿದ ದೈವ ಆರೆಗೆ ತೋ ಸತ್ತಿ ನರಮನ್ಲೆಗೆ ತೋಜೇತನು ಅಂದ ಆರ್ನ ವ್ಯವಹಾರ ಹೆಚ್ಚು ಕಮ್ಮಿ ಅಂಡ ಎದುರು ಬರ್ಪೇದನು ಮನುಷ್ಯ ರೂಪಡು ಈರ್ನ ಹಿರಿಯಾಯಿನರಿಗೆ ದೈವ ಸದ್ರೂಪಾದ ಬತ್ತದ ಅನುಗ್ರಹ ಮಲ್ತೊಂದಿತ್ತ ಯಾ ವಿಡಿಯೋ ಒಂಜಿ ಕರೆ ಕಾತಂದ ನಮಸ್ಕಾರ ಏರು ಬಾತಿರಂದುಲ್ಲ ರೋಲ್ತದ ಯಾನ ಎಸ್ ಮಹಮ್ಮದ್ ವೇನೋರು ಎಸ್ ಮಹಮ್ಮದರೇ ಈರನ್ ಭೇಟಿ ಆಗ್ತಿರೋದು ಪಲ್ಲೆ ವಿಜಯರಾಜ ಅಧಿಕಾರಿಗೆ ನಾಗೇಶ್ವರಿಗೆ ಸೊಲಮೇಲು ದಾನ ಬಂಡ ಸರ್ ಎಂಕಲ್ನ ಊರ್ದ ಒಂಜಿ ದೈವಾಲಯನ ಪೂರಾ ಜನ ವಿಶ್ವಗ್ ತೆರಿಪಾದ ಕೊರಿಯಾರು ನೆಕ್ಕಾದ ನಮ್ಮ ಟಿವಿಗಳ ಈರೆಗಳ ಒಂದನೇ ಪನೊಂದುಲ್ಲ ಸೊಲ್ಮೇಲು ಮಾಮದರೇ ಬೊಕ್ಕಂಜಿನ ಬಂಡ ಸರ್ ಈರೆ ಎಂಕಲ ಊರಿಗೆ ಬತ್ತಿನ ಪಗ ಇನ್ನೊಂದು ಸ್ಪೀಚಿಗೆ ಬೊಕ್ಕ ಎಂಕಲ ಅಂತ ಬಗ್ಗೆ ಅಧ್ಯಯನ ಮಲ್ಪಡು ಮುಂದಾಂಡು ಅಂಚ ಅಂತ ಪೂರ ಅಧ್ಯಯನ ಮಲ್ತೆ ಪೂನಾಗಾಯ್ತ ತೂಲೆ ನಾಗೇಶ್ವರಿ ಎಲ್ಲೇ ಪ್ರಾಯ ಆತು ಕಲ್ತದೇರು ಅಂದ್ರೆ ಇನ್ನೀ ಗೊತ್ತಾಗ ಜನಗಳಿಗೆ ದಾನವಂಡ ನಾಗೇಶ್ವರಿ ನನ್ನ ಗುರ್ತೊಂಡಾರಿ ಇತ್ತಾಲು ದೈವದ ಬಗ್ಗೆ ಏತಾರು ಕಲ್ತದೇರು ಬಂದು ಇಂಚಿನೊಂಜಿ ನಿಖಲೊಂಜಿ ಪ್ರೋಗ್ರಾಮ್ ಮಲ್ತನ ಮಾತ್ರ ಗೊತ್ತಾಗ್ಲತ್ತಂದ್ರೆ ಇಂಚಿನ ಆಪುಜಿ ಖಂಡಿತ ತುಳು ಅಕಾಡೆಮಿ ಅಧ್ಯಕ್ಷ ಆಯ್ ಬೊಕ್ಕ ಇಂಚಿನ ಪ್ರೋಗ್ರಾಮ್ ಪೂರ ಜತ್ತದಾರು ಇಂದು ಬಾರಿ ಎಡ್ಡೆ ಕಾರ್ಯಕ್ರಮ ಯಾಕೆ ಬಂದ ಅವಲಾತ್ತಂದು ಎಂಕೇಜ್ ಬಂದ ಸರ್ ಇಂದು ನಮ್ಮನ ಈ 3 ವರ್ಷ ಜಾತ್ರೆ ಹಾಕೊಂಡು ಆ ಜಾತ್ರೆ ಒಂದು ವಿಶೇಷ ಎಂಜಿನ ಬಂದ ಮಾರಗುತ್ತ ವಿಜಯರಾಜ ಅಧಿಕಾರುలు ಸರ್ವ ಧರ್ಮದ ಅಕ್ಲೇನಲ್ಲಿ ಎತ್ತದು ಒಂಜಿ ಧಾರ್ಮಿಕ ಸಭೆ ಮಲ್ಪಿರಾರು ಅವೊಂಜಿ ಬಾರಿ ಎಡ್ಡೆಂದನ ಕಾರ್ಯಕ್ರಮ ಅವು 5 ಜನ ಪೋಪ ಎಂಕುಲು ತೂದು ಆಯ್ತು ಆ ಧರ್ಮ ಆಯ್ತಾ ಒಂದು ಧಾರ್ಮಿಕ ಸಭೆ ಎಡ್ಡೆ ಭಾಷಣ ದಾಖಲೆ ತೊಂದಿಪ್ಪು ನೆಕ್ ಯಾನ್ ಅಭಿನಂದನೆ ಕೊರ್ಪಾರಿ ಬೊಕ್ಕ ಕತಾರ್ ಸರ್ ಬೊಕ್ಕ ಈರ್ಲಾಂಚನೆ ಈ ನೆಟ್ಟಿತ್ತೆ ಹ್ಯಾಂಕರ್ ಆದ ಊರಲ್ಲಾರು ಎಂಕ್ ಬಾರಿ ಸಂತೋಷ ಹಾಕೊಂಡು ತಾನ ತುಳುಟು ಒಂಜಿ ಎಡ್ಡೆ ಪಾತೆರೊಂದುಲ್ಲಾರು ತುಳು ಮಿತ್ತು ಬೋಡು ಬಂದು ಈರೆಗಳ ಆಸೆ ಉಂಡು ಎಂಕ್ಲೆ ಅಂಚನೆ ತುಳು ಕಾರ್ಯಕ್ರಮ ಎಡ್ಡೆ ಆವಡುಂಡು ಈ ನಮನ ಟಿವಿಗೆ ಈರ್ನ ಪಾತೆರುಂಡೆಂಕ್ ಎಸ್ ಬಂಡದಾದೆ ಅದು ಹೆಚ್ಚಿ ಸರ್ ಹೆಚ್ಚಿ ಬಂಡ ಹಂಟೆಂಟ್ ಯಾರು ಮೊಹಮ್ಮದ್ ಒಂಚೂರು ಹಂಟೆಂಟ್ ಯಾರು ಪುದರೆ ಮಹಮ್ಮದ್ ಅಂದ ಬೊಕ್ಕ ಈರದಾನ ಸರ್ ಬಂಡ ಏನ ಈರೆಗಾಲ ಲೆತ್ತಿತ್ತಾರೆ ಇದು ಏನ ಟಿವಿಗಾಲ ಬರಡುಂದುಂಡು ಬಗ್ಗೆ ನನಗೆ ಭಾರಿ ಅಭಿಪ್ರಾಯ ಭಾರಿ ಅಂಕ ಎಡ್ಡೆ ಉಂಡು ಅಂಚಾದ ಇಪ್ಪನ ತುಳು ನನಲ ಎಡ್ಡೆ ಆವಡು ಅಂತ ಏನೊಂದು ಆಸೆ ಅತ್ ಯಾನ್ ಈರಡ ಒಂಜಿ ಪಾತೆರಕ್ಕೆ ಮಹಮ್ಮದರೇ ದಾಯಂದಿಕೆಂಡ ಈರೊಂಜಿ ಇತ್ತೆ ನಮ್ಮ ಸಮಾಜದ ಸಾಮರಸ್ಯವು ಒಂದು ಬಾರಿ ಪ್ರಾಮುಖ್ಯ ತುಳುನಾಡು ನಮ್ಮ ಮಹಮದೀಯ ಶಕ್ತಿನ ನಮ್ಮ ಎಂಚಲೆಪ್ಪು ತುಳುವೇರು ಎಂಚಲೆಪ್ಪೇರಿಗಂಡ ಶೇಖರ್ ಪಂಡಿತೇರು ಶೇಖರ್ ಪಂಡಿತೇರ್ಲೆಪ್ಪುನ ಅರೆಗ್ ಸೇವೆ ಕೊರ್ಪನಂಚಿತ್ತನ ಕ್ರಮ ಉಂಡು ಎಡ್ಡೆ ಮುಂಚೆ ಕೊರ್ಪನಂಚಿತ್ತನ ಕ್ರಮ ಪೂರ ಪರಕ್ಕೆ ಪುರುಂಡು ಅತೆ ಮಹಮ್ಮದರೇ
ಕನೆಕ್ಷನ್ ತತ್ತೆ ಕೇನುಡ ಸರ್ ಒಂಜಿ ಗರ್ನಾಲ್ ಕೂಡ ಹಿಂದೆ ಗರ್ನಾಲ್ ಮುಖ್ಯ ಆಗ್ತದೆ ಸರ್ ಅಂದ್ ಸಂಬಂಧ ಗರ್ನಲ್ ಬಿಡುಪುನಲ ಮುಖ್ಯ ಗರ್ನಲ್ದ ಸಾಯ್ಬೇರಾದುಳ್ಳರೀರ್ ಅಂದ್ ಅವಳ ಗರ್ನಲ್ಲ ಬಾರಿ ಪ್ರಾಮುಖ್ಯ ಯಾನಿರ್ಡ ದಾದ ಯಾನ್ ಪಣಪುನಿಂದ ಕೇಂಡ ಮಮ್ಮದೆರೆ ಇರು ತುಳುತ ವಿಷಯ ಬಂದಾಗ ಈ ಪೊರ್ತುಡು ಎಂಜ ಪಣಪುನ ಈ ಬಿಸಲಡ್ ಒಂಜಿ ತೊಗರ ಸೊಲೆ ಬೇಯ್ಪಾಡು ಯಾನ್ ನಿಖಲ್ಡ ವಿನಂತಿ ಮಲ್ಪುನು ನಿಖಿಲಿನ ಬ್ಯಾರ್ಲು ಒಂದು ಲೆಪ್ಪೇರು ಐತ ಅರ್ಥ ಅಜಿಪ್ಪ ಪ್ರತಿಶತ ತುಳುವೇರು ನಿಖಲು ಪಂಡ ತುಳು ಶಬ್ದ ಉಂಡಾಯ್ತು ಬೊಕ್ಕ ಉರ್ದು ನನೊಂಜಿ ಬೊಕ್ಕೊಂಜುಂಡು ತುಳುನಾಡದ ನಿಕುಲು ತುಳುನಾಡದ ಕುಲು ನಿಕುಲು ಬ್ಯಾರ್ಲು ನಿಕುಲು ಅಪ್ಪೆ ಭಾಷೆ ಹೋಗೇಂಡ ನಿಕಲ್ನ ತುಳುವೇ ಐಕ ಬೋಡ ಈರಡೊಂಜಿ ವಿಜ್ಞಾಪನೆ ನಿಕಲ ಮಾತ ಧರ್ಮಕ್ಷೇತ್ರೋಡು ಪಂಡ ನಿಕಲ್ನ ಅರ್ಥ ಅಂಡತ್ತೆ ಮಸೀದಿಡು ಒಂಜಿ ಭಿನ್ನಪ ಮಲ್ಪೊಡು ನಿಕಲ್ನ ಮಾತೃಭಾಷೆ ಈರ್ನ ಟೀಸಿನ ಬುಡ್ಪ ತುಲೆ ಅವ್ರ ಮಾತೃಭಾಷೆ ವ್ಯತ್ಯಾಸ ಆದುಂಡು ಅವೇನ ಮಾತೃಭಾಷೆ ತುಳುಂದೆ ಮಲ್ಪೊಡುಂದೆ ಅನಿರ್ಡೆ ಈ ಮುಖೇನ ಭಿನ್ನಪ್ಪ ಮಲ್ತೊಂಡ್ಬೆ ಪ್ರಯತ್ನ ಮಲ್ಪೊಡು ಸರ್ ಅವೇನ ಮಾತ ಈರು ಮಲ್ಪೊಡು ಈರ್ನ ಸಮುದಾಯದ ಕಂಡ ಮಲ್ಪೊಡು ತುಳುನೆಲ್ಲ ಕೊಂಜಿ ಮಲ್ಲ ಕೊಡುಗೆ ಕೊರಡುಂದೆ ಎರಡೆಯಾನ ಈರ್ಡೆ ಈ ಮುಖೇನ ವಿನಂತಿ ಮಲ್ತೊಂಡ್ಬೆ ಅಂಚೆನೆ ಈರು ಸಮಾಜುಡು ಸಾಮರಸ್ಯ ಈರ್ನಂಚಿನಾರೆ ಕಟ್ಟೋಡು ದೈವಾರಾಧನದ ಬಗೆಟ್ ಈ ಕ್ಷೇತ್ರದ ಬಗೆಟ್ ನಮ್ಮ ಸ್ವಧರ್ಮದ ಬಗ್ಗೆ ನಮಕ್ ಪ್ರೀತಿ ಗೌರವ ಅಭಿಮಾನ ಇಪ್ಪಡು ಬೊಕ್ಕೊಂಜಿ ಧರ್ಮದ ಮಿಕ್ಕ ಗೌರವ ಇಪ್ಪಡು ಸೊಲ್ಮೇಲ ಮಾಮದರಿಗೆ ಸೊಲ್ಮೇಲ ಬಾರಿ ಪೊರ್ಲುದ ಒಂಜಿ ಪಾತೆರ ಬೊಕ್ಕ ವ್ಯಕ್ತಿತ್ವ ಒಂದು ಬೊಕ್ಕೊರೆಗ ಆದರ್ಶ ಅದು ನಮಕಿಪ್ಪುಂಡು ಅಂಚಾದ ಕಾರ್ಯಕ್ರಮದ ಕಡೆಗೆ ನಮ್ಮ ಬರೋದುಲ್ಲ ಒಂಜಾತ ಸಾಮಾಜಿಕ ಜಾಲತಾಣ ಏರ್ಪುರ ತೂಂದುಳ್ಳ ರಕ್ಲೆ ನಂಜಿ ಗುರುತಿಸವನ ನಮ್ಮ ಕರ್ತವ್ಯ ನಮಕ್ ಕೌಶಿಕ್ ಪೂಜಾರಿ ತಗೊಂದುಳ್ಳರು ವಿಶ್ವನಾಥ್ ವಿಶ್ವ ತಗೊಂದುಳ್ಳರು ಗಂಗಾಧರ್ ಶಿಬರೂರು ತಗೊಂದುಳ್ಳರು ಅಂಚನೆ ಜಗದೀಶ್ ಚೈತ್ರ ತಗೊಂದುಳ್ಳರು ವಿನುತ ಸ್ವಾಮಿ ಕೃಪ ತಗೊಂದುಳ್ಳರು ರಾಜೇಂದ್ರ ಸಾಲಿಯನ್ ಬಂಟವಾಲ್ ತಗೊಂದುಳ್ಳರು ಅಂಚನೆ ನಮಕ್ ದೀಕ್ಷಿತ್ ಶೆಟ್ಟಿ ತಗೊಂದುಳ್ಳರು ಗಂಗಪ್ಪ ದೊನ್ಕನ್ವರ್ ತಗೊಂದುಳ್ಳರು ಪ್ರಕಾಶ್ ಶೆಟ್ಟಿ ತುಳುವೆ ತಗೊಂದುಳ್ಳರು ಶರತ್ ಕುಮಾರ್ ನಾರಾಯಣ ಮಹೇಶಾಚಾರ್ಯ ದೀಕ್ಷಿತ್ ಶಾಂತಿಗೋಡು ನಾರಾಯಣ ಸಿ ಬಂಗೇರ ತಗೊಂದುಳ್ಳರು ಅಂಜನೆ ಹೇಮರಾಜ್ ಗಾಣಿಗ ಹೇಮ ತಗೊಂದುಳ್ಳರು ಗಣೇಶ್ ಶೆಟ್ಟಿಗಾರ ಕುಮಾರ್ ತಗೊಂದುಳ್ಳರು ಪಂಜುರ್ಲಿ ದೈವದ ಪ್ರೋಗ್ರಾಮ್ ಮಲ್ಪುಲೆನ್ನ ಅದು ಪಾಡೋದಿಲ್ಲ ಖಂಡಿತ ಮಲ್ಪೋಡು ಯಾನವೇನ ಅಗತ್ಯ ಮನ್ಪ ಚೇತನ್ ಬಂಗೇರ ತಗೊಂದುಳ್ಳರು ಗಣೇಶ್ ಶೆಟ್ಟಿಗಾರ ತಗೊಂದುಳ್ಳರು ತುಳುವ ಬಳ್ಳಿಗೆ ಪುಟ್ಟು ಪರ್ಬದ ಶುಭಾಶಯ ಯಾನ ಕೋಡೆ ದಿನ ಪುಣ್ಣಮೆದ ದಿನ ಪುಟ್ಟು ದಿನ ಎನ್ನ ಡೇಟ್ ಆಫ್ ಬರ್ತ್ 11 ತಾರೀಕು ಅಂಡ್ ಭಾರತೀಯ ಕಾಲಮಾನ ಪ್ರಕಾರ ಕೋಡೆ ಈರ್ನ ಆಶೀರ್ವಾದ ಇಪ್ಪಡಂದ ನಟ್ಟೊಂಬೆ ದೇವದಾಸ್ ಶೆಟ್ಟಿ ಶಶಿಕಾಂತ್ ತಗೊಂದುಳ್ಳರು ವಿಜಯ್ ಕೋಟೆ ಅಂತ ಉಳ್ಳರು ಸಂತೋಷ್ ಪೂಜಾರಿ ತಗೊಂದುಳ್ಳರು ಮಂತ್ರ ದೇವತೆ ದೈವದ ಕಾರ್ಯಕ್ರಮ ಮಲ್ಪಲೆ ನಿಘಂಟ ಮಂಟದ ಈಗ ಪಾತ್ರೆ ಕತೆ ಆತನ ಖಂಡಿತ ಮಲ್ಪ ಬಾರಿ ಪೊರ್ಲುಡು ಮಲ್ಪಗವೇನ ಅಗತ್ಯ ಐಕೆ ಸರಿಯಾಯಿನ ಜನಕ್ಲಿನ ಆಯ್ಕೆ ಮಂಟೊಂದುಳ್ಳ ಎಂಕಲು ಕೇಶವ ಅಶ್ವಿನಿ ತಗೊಂದುಳ್ಳ ರಮಾನಂದ್ ಮಾರಗುತ್ತು ಬೊಗ್ಗ ಮುತ್ತಾಡಿ ಬೈದರ್ಕಳ ಗರಡಿ ಅವಿನಾಭಾವ ಸಂಬಂಧ ಉಂಡು ಹಿರೇಕಡ ಪಂಡರ ತೆರೆಪಾಯರು ಸೊಲ್ಮೇಲು ಭಾಸ್ಕರ ಶೆಟ್ಟಿ ಚಿಕ್ಕ ಪರಾರಿ ತಗೊಂಡು ತಿದ್ದ ಕಮಲದ ತೊಂದಲ್ಲ ಭಾಸ್ಕರ ವಿನಂತಿ ಮಲ್ಪನು ನನವಿನ ಇರು ಪಾಡ್ನಾಗ ಚಿಕ್ಕ ಪರಾರಿಂದ ಪಗಪುಡು ತಿದ್ದೆ ಅಂಬಲ ಅಂದ್ ಪಾಡು ತುಳು ಶಬ್ದ ಎನ್ನ ಮೋರಿ ಮೋಕೆದ ದನಿಕುಲಾರ ಅಂಜಿನ ಉಮೇಶ್ ಶೆಟ್ರು ಸತೀಶ್ ಶೆಟ್ಟಿ ತಗೊಂಡುಳ್ಳರು ನವೀನ್ ಕುಮಾರ್ ಶೆಟ್ಟಿ ತಗೊಂಡುಳ್ಳರು ಮಹಾಬಲ ಮೀನ್ ನಮಸ್ಕಾರ ದೈವದ ಕಲ ಭಾರಿ ಎಡ್ಡೆ ಕಾರ್ಯಕ್ರಮ ಸೋಲ್ಮೇಲೆ ಪನದುಳ್ಳರು ರಾಜೇಶ್ ಕೋಟ್ಯಾನ್ ರಮೇಶ್ ಕೋನಾಜೆ ಅಶೀತ್ ಕುಮಾರ್ ನಾಗೇಶ್ ಕುರುಪುರ ಮೂಜಿ ಬಿನ್ನೆರೆಗಳ ಸೊಲ್ಮೆ ಸಂದಾಯಿತ ಮಣ್ತೊಂದುಳ್ಳರು ಚಂದ್ರಶೇಖರ ಸಂತು ಬೆದ್ರ ಮುಕುಲ್ಪುರ ನಮಸ್ಕಾರ ಮಲ್ತೊಂದುಳ್ಳರು ಶರತ್ ಅಂಜನೆ ಶ್ರೀವತ್ಸ ಉಡುಪ ಎಕ್ಕಾರ ಎಂಕಲ ಏಪಲದ ತೂಪನಾರ್ಯಾರು ಅರ್ನೆಲ್ಲ ಆಶೀರ್ವಾದ ನಟ್ಟನಗ ಅಂಜನೆ ಮಹಾರಾಜ್ ಕೆ ಆರ್ ಕೋಟೆಕಾರ ತೋಂದುಳ ಮೋಹನ್ ರಾಜ್ ಕೆ ಆರ್ ತೋಂದುಳ್ಳರು ರಾಜೇಂದ್ರ ಪ್ರಸಾದ್ ಎಕ್ಕಾರ್ಲೆ ಏಪಲದ ತೂಪನಾರ ರವಿಕಾಂತ್ ತೋಂದುಳ್ಳರು ಇಂಚ ಅಸಂಖ್ಯ ಜನಗಳು ದೈವದ ಕಲಟ ನಮ್ಮನ್ನು ತೋಂದುಳ್ಳರು ನಮಸ್ಕಾರ ಏರೆ ಬಾತಿರಂದಲ್ಲರು ಹೇಳ್ತಿರ್ತು ನಮಸ್ಕಾರ ನಮಸ್ಕಾರ ನಮಸ್ತೆ ಪನ್ಲೆಣ್ಣ ಏರ್ ಬಾತಿರ್ನು ಹಲೋ ನಮಸ್ತೆ ಪುದರೆ ನಾರಾಯಣ ಮಾಂಡ್ರಾಡಿ ಮಾಂಟ್ರಾಡಿ ನಾರಾಯಣನ್ನೇ ಮಾತಿರ್ಲೆ ಬಾರಿ ಖುಷಿ ಬಾರಿ ಖುಷಿ ಆಗುತ್ತೆ ಈ 3 ಜನಗಳು ನಮಸ್ಕಾರ ನಮಸ್ಕಾರ ಮುದ್ದರಿಗೆ ಹಾಲ ನೇಮ ಬಂದುಲ್ಲೆ ವೈದ್ಯರಲ್ಲ ಕೋಟಿ ಕಟ್ಟನಾರು ವೈದ್ಯರಲ್ಲ ಕೋಟಿಗೆ ನೇಮ ಕಟ್ಟನಾರು ಮಾಂಟ್ರಾಡಿ ನಾರಾಯಣನ್ನ ಬಾರಿ ಖುಷಿ ಅಂದ್ರೆ ಮುದ್ದರಿಗೆ ಹಾಲ ನೇಮ ಬಂದುಲ್ಲೆ ಈರ್ನ ಕುಲ ಜನ್ಮದಾರ ನಾಗೇಶನ್ನೇ ಈರ್ನ ಕುಲ ಜನ್ಮದಾರ ನಾಗೇಶನ್ನೇ ಅಂದು ಎಂಕೆ ಚಾಕಿರಿ ಮಲ್ಪೇರೆ ಜೋಕಲಾಟಿಗೆ ಮಲ್ಪೇರೆ ಅತ್ತೆ
ಜೋಕುಲಾಟಿಗೆ ಮಲ್ಪೇರೆ ಅತ್ತಿ ಎಂಚ ಎಡ್ಡೆ ಮಲ್ಪೇರತ್ತೆ ಕೆಲಸ ನಿಗಲ್ ಅಂಚಿನಗಲ್ ಒಗ್ಗಟ್ಟಿಡಿ ಈ ಜೋಕುಲಿಗೆ ಆಶೀರ್ವಾದ ಮಲ್ಪಡು ದಾನೆ ಮನ್ಪರೆ ಅಣ್ಣರೆ ಪನ್ಲೆ ಖುಷಿ ಅದು ಅವಂಗೆ ಕತ್ತು ಬರ್ತೇ ಅವು నాకు ಬೋರ್ವಂತ ತಿಕ್ಕು ಜಾವ ಬುದ್ಧಿದೆ ಬರೋದು ಅದೇ ಸರಿ ನಮ್ಮ ಮಾರವಂಡಿ ದೈವದ ಹುಟ್ಟುಬುಡಾವದ ಬಗ್ಗೆ ಪಾತೆರ್ನ ಪುರ ಸರಿಯಾಂಡತೆ ಖುಷಿ ಅಂತ ದಾದಾನ್ಲ ವಿಚಾರ ಬೇತದಾಲ ಈರ್ನ ಲೆಕ್ಕಾಚಾರ ಮಾರವಂಡಿ ದೈವ ಏರಾದಿಪ್ಪು ಈರ್ನ ಮಾರವಂಡಿ ದೈವದ ಬಗ್ಗೆ ಬೇತೆ ಸರಿ ಉಂಡು ಬೇತೆದಾಲ ಪಾತೆರಗ ತೆಜ್ಜಿ ಬೊಕ್ಕ ಈ ಕಾರ್ಯಕ್ರಮದ ಬಗ್ಗೆ ದಾದೆ ಬಣ್ಪರೀರಿ ಈ ಕಾರ್ಯಕ್ರಮದ ಬಗ್ಗೆ ದಾದ ಬಣ್ಪರ ಕಾರ್ಯಕ್ರಮ ಬಾರಿ ಖುಷಿ ಸ್ವಾಮಿ ಬಾರಿ ಖುಷಿ ಯಾನ ಬತ್ತಿತ್ತೆ ದೂರನಿ ಅಂದ್ ಅಂಜಾದ ಸೊಲ್ಮೇಲಿರೆಗೆ ಈರು ಬತ್ತದಾರೆ ಕಾರ್ಯಕ್ರಮ ಪೊರ್ಲು ಮಲ್ತಿದ್ದಾರೆ ಈರೆಗೆ ಮಾತ ವೀಕ್ಷಕ ಬಂಧುಳ ತಿರ್ದು ನಮ್ಮ ಮಲ್ಲ ಸೊಲ್ಮೇಲನೆ ಸಂದೈತ ಮಾಡ್ತಂದಲ್ಲ ಜಾನಿತ್ತೆ ಕೇಂದ್ರ ಇಪ್ಪುನೆ ನಮ್ಮ ಈ ಒಂಜಿ ಮಾರವಂಡಿ ದೈವದ ಸೇವೆ ನಮ್ಮ ನಮಸ್ಕಾರ ಏರು ಬಾತಿರ್ದಲ್ಲ ಮಾರವಂಡಿ ದೈವದ ಇತ್ತೆ ಸೇವೆ ನಮ್ಮ ಮಲ್ತೊಂದುಲ್ಲ ಯಾವಲು ಭಾರಿ ಪುರ್ಲುಡು ನಡಪೊಂದುಲ್ಲ ಈ ಸಂದರ್ಭಡು ನಮಕ್ ಅವಳು ಕೆಲವು ಕಟ್ಟಕ್ರಮ ಕುಲಿಪ್ಪ ಊರುದ ವಿಧಿ ನಿಷೇಧ ಅಂತ ಬಣ್ಪ ಈ ನೇಮಾನಗ ಇಂಚೆಪ್ಪೆರೆಬಲ್ಲಿ ಊರುಡು ಕೈಲು ಕಡಪುನು ಕೊಡಿಯೇರ್ದ ಇಂಚಿತ್ತನ ಮಲ್ಪೆರೆಬಲ್ಲಿ ಪಣ್ಪುನಂಚಿತ್ತನ ಒಂಚಿ ರಡ್ಡನೆ ಆ ದೈವಗು ವಿಶೇಷ ಪರಕೆ ಒಂಜಿ ಊರುಡ ಒಂಜಿ ಲಗ್ನ ಮುಹೂರ್ತ ಅನಗ ಆತನ ತೊಟ್ಲಿಗೆ ಏರನಗ ಪಂಡ ತೊಟ್ಲ ಬಾಡ್ನಗ ಇಂಚಿತ್ತನ ಒಂಜಿ ಕಿಂಚಿತ್ ಎಂಕಲೈತೆ ಊರುಡು ಎಂಕಲ ಬೆಮ್ಮೆರೆಗೆ ಕಾರ್ತಿ ಪೂಜೆ ಮೂವೆರೆಗೆ ಮುಚ್ಚೆಂಡು ಪೂ ಐದು ಮಲ್ಲ ಬರಕೆಜ್ಜಿ ಎಂಗ್ಲ ಕಟದಲ್ತಾಗ ಕೋರಿ ಇಂಚ ಒಂಜಿ ಬರಕೆ ಅಂಚದಾದ ನಮ್ಮವಳು ವಿಧಿ ನಿಷೇಧಗಳು ಬೊಕ್ಕ ವಿಶೇಷ ದಾಲಜ್ಜಿ ಇನಿಕತ್ತ ಅನಾದಿ ಕಾಲೊಡ್ಲ ಶಿಕ್ಷಿತ ಮುದ್ದಾಡ್ ಒಂಜಿ ಕೊಡಿಯರ ಒಂಬ ದಿನಕ್ಕೂ ದುಂಬುರ್ದೆ ಅಲ್ಪ ಊರ್ದ ಸಮಸ್ತೆ ಸಾಧಾರಣ ಓಮದ ಪದ ಒಡೆ ಮುಟ್ಲಾಪುಂಡು ನಮ್ಮನ ಸರ್ಕಲ್ ಅಜಿಲ ಸೀಮ ಧೈರ್ಯನೇ ಆಪುಂಡು ಒವ್ವೇ ಲಗ್ನ ಮುಹೂರ್ತ ಆಡು ಕೂಬಾನೆಕ್ ಬೆರ್ಸೋಲ್ ದೀಪನಾಡು ಮಾಡುಗು ಮಾತ ಸಮಸ್ಯೆ ಒಂದು ಇಜ್ಜಿ ಅಲ್ಲಿ ಕೊಡಿ ಜಾಯಿ ಬುಕ್ಕನ್ನೇ ಮಲ್ಪನ ಕ್ರಮ ಬುಕ್ಕ ವಿಶೇಷ ದೈವಲೆಗೆ ಪೂ ಕೊಣತ್ತು ಕೊರಪಿರ್ಬೇಕು ಅಂಚಿನ ಪರಕೆ ಇತ್ತ ಒಂಜಿ ಪರಕೆ ಬಂಡ ಬಾಯಿ ಪಾತೆರದ ಕರ ಪರಕೆ ಎಪ್ಪುಂಡು ಇತ್ತ ಒಂಜಿ ಸರಳ ಪರಕೆ ಒಂಜಿ ಊರುಡು ಇತ್ತ ಧರ್ಮಸ್ಥಳಗೂ ಪನಗ ಕೈಕಾಣಿಕೆ ಇಂಚ ಒಂಜಿ ಪರಕೆ ಅತೆ ನಂಗೆ ಯಾನೆ ಕಡೆ ಬಂದ್ಲೆಕ್ಕ ಅಂಚಿತ್ತಿನ ಒಂಜಿ ಮದ್ಮೆಗೆ ಜಪ್ಪುನಾಗ ಅವು ಬನ್ಪೆ ಎಂಚಿನ ಬರಕೆ ಅವು ಅಂಡ ಆಕಲು ಹೆಚ್ಚಿನ ಆಕಲು ಇತ್ತೆ ಹೆಚ್ಚಿನ ಆಕಲು ಸಂಕ್ರಾಂತಿ ಬಂತ ಮಾರವಂಡಿಗೆ ಸಂಕ್ರಾಂತಿ ಶ್ರೀ ಕ್ಷೇತ್ರ ಮುದ್ದಾಡ್ ಸ್ಪಷ್ಟ ಅನ್ಪೆ ನಮ್ಮ ಸಂಕ್ರಮಣ ದಾನಿ ಪರಮಾಣು ಗೊತ್ತುಡ್ಲ ಮಾರ ಗೊತ್ತುಲ್ಲ ಸಂಕ್ರಾಂತಿ ಪರ್ವ ಪಂಚಪರ್ವ ನಡಪು ಸೊ ಅವು ನಮಕ್ಳಿಗೆ ಎಂಕ್ಲ ಪೋದೆ ಆವಡಾಯನ ಕ್ಲಾಸ್ ಆಪ್ ನಡೆದಾರೆ ಪುಣ್ಯ ಬೇಕು ಶ್ರೀ ಕ್ಷೇತ್ರ ಮುದ್ದಾಡ್ ಪರಕೆ ಆಪು ಒಂದು ಪರಕೆದ ಪೂರ್ತ ಪೂಜೆ ನಡಪುಂಡು ಅವು ಒತ್ತಂದೆ 14 ಗುರುಕಾರ್ನಕಲ ಇತ್ತಿ ತಿಂಗಳು ಒಂಜಿನ ಗುರುಕಾರ್ನಾಡ 2ನೇ ತಿಂಗಳ ಪುಣ್ಯಮಣಿ ಎನ್ನ ನೆಕ್ಸ್ಟ್ ಬರ್ತನ ಲೀನಿಯರ್ ನೆಟ್ ಡಾಮಿನೆನ್ಸ್ ಬರ್ತನ ಪ್ರಕಾರ ಅಕಲಂಡು ಅವು ಒತ್ತಂದು ಏರನ್ನ ಪರಕೆದಿತ್ತಂಡ ಎಂಕಲ್ನ ಪಂಚಪರ್ವನ ಬರಿಕೆ ತೀಪನ ಪರಕದಕ್ಕೆ ಒಂದು ಅವಕಾಶ ಸುಮಾರು 1,000 ರೂಪಾಯಿ ಆಯ್ತು ಖರ್ಚು ಉಂಡು ಮಾಂತ ಸೇರಿದೆ ಇತ್ತೆ ಯಾನ ಎಂಕ ಓದ್ತಿ ಅನ್ನೋ ಪ್ರಶ್ನೆಗೆ ಒಂಜಿ ಸರಿಯಾದ ಉತ್ತರ ಬತ್ತಿಜಿ ಒಂಜಿ ವೇಳೆ ಪಾಪದಕ್ಕೂ ನಮ್ಮ ಊರು ಉಳ್ಳೇರು ನಾಗೇಶಣ್ಣ ಒಂಜಿ ರಪ್ಪ ಒಂಜಿ ಬಾಲೆಗೆ ತೊಟ್ಲಿಗೆ ಏರವನ ಕೊಡ್ತು ಎಂಕಲ ಮಾರವಂಡಿ ಅಪ್ಪಗಿಂಚಿನ ಪರಕೆ ಬಂಪನಂಚಿತನ ಪಾತೆರ ಅವಂಡ ಅವಳು ಬೈದನ ಪಟ್ಟವಾಗ ದುಂಬುಡ್ದು ಉಂಡು ದೇವಂಡ ತೊಟ್ಟಿಲು ಬಾಲೆ ಗೊತ್ತಾ ನಿಂಗೆ ವಾಡಿ ಕಡಿತ ಒಂಜಿ ದಾದೆ ಕೆಂಡ ಒಂಜಿ ನೇಮಾನಗ ಅದು ಯೋಗಿಚಿತ್ರ ಒಂಜಿ ದೈವಗ ಒಂಜಿ ಇತ ದೇವರಿಗೆ ಒಂಜಿ ಕೈಕಾಣಿಕೆ ಕಟ್ಟುಂಡು ನಡ್ಡು ಬೊಂಡ ದೀತಂಡೆ ಇಂಚ ಒಂಜಿ ಎಲ್ಲಿ ಸರಳ ಪೂಜೆ ರಡ್ಡು ಬೊಂಡ ಕೈಕಾಣಿಕೆಲ ದಾಲ ಪಣ ಪಾಡ್ನ ಕ್ರಮ ಉಂಡು ಆ ಕ್ರಮ ಅಪಂಡ ಎಂಕುಲು ಇಂಚಿತ್ತನ ಒಂಜಿ ಕಾಣಿಕೆ ಕೈಕಾಣಿಕೆ ಇಂಚಿತ್ತನ ಕ್ರಮ ಇಂಚಿತ್ತ ಒಂಜಿ ಎಂಕ್ಲೆ ಬೇರೆ ಎತ್ತಾದ ಕೊರಿಯಂಡ ಮಾರವಂಡಿ ರಡ್ಡು ಕೈಕಾಣಿಕೆ 150 ರೂಪಾಯಿ ಪಣವು ನಿನ್ನ ಬಂಡಾರ ಒಂಜಿ ದೈವಡ ಅರಿಕೆ ಬರ್ಪೇರು ಮಾರವಂಡಿ ಅಪ್ಪಡ ಅರಿಕೆ ಬರ್ಪೇರು ಅಪಂಡ ಬಡವೇರು ಅಕ್ಲ ಬಾರಿ ಕಷ್ಟ ಇಪ್ಪುಂಡು ಅರಿಕೆ ಬತ್ತಿ ಬೆಟ್ಟಿಗೆ ಸರಿ ಇಂಚೆತ್ತಿನ ಈ ಇಂಚಿತ್ತಿನ ಒಂಜಿ ಬರಕೆ ಬಾಡು ಅಪಗ ದಾದ ಬರಕೆ ಅಂತ ಅಪಕ್ಕೆ ಸತ್ಯಾನ ಭಕ್ತಿ ದಾಲ ಐವೇಜಿ ನಡಪುಂಡು ಅನ್ಪನ ಸತ್ಯಾನ ಭಕ್ತ ಅಯೋಜಿ ಬಾಡ್ಲ ಅಯೋಜಿ ಸತ್ಯಾನ ಎಂಗೊಂಜೆಂಡು ಹೂ ಬಾಡ್ಲ ಅಂಚಿತ್ತಿನ ಬರದಾದ ಆತೀತುಂದ ಅಕ್ಲು ಇಷ್ಟ ಅಂತಾರ ಎನ್ನ ಬೇಳೆ ಆತುಂಡು ಕೂಡ ಅರಿಕೆ ಮಲ್ಪೇರಾಗಲಿ ಇಂಚಿತ್ತನ ಅಂಡೆಂಕ್ಲಿ ಏನ ಪಾಡು ಅಕ್ಲಾದಿಕೆ ಇಂಚಿತ್ತ ನಿನ್ನ ಏನುಂಡು ಪೂವತ್ತ ಪೂತೆ ಸಾಲು ಇಂಚ ಭಾರಿ ಅಡ್ಡೆ ಕೆಲಸ ದೈವ ನೋಡಿಕೊಂಡು ಕಟ್ಟಿನೇ ಮಾಡುವುದಲ್ಲ ಪರಕ್ಕೆ ಆಯನ ನೆರವೇರಿನಾಂಡ
ದೈವ ನೋಡಿಕೊಂಡು ಅತನ ಗುರಿಕಾರ್ನಕಲ್ ನಂಡ ನಿನ್ನ ಶಕ್ತಿಯಾನುಭಕ್ತ ಪಾಡಿಂದೆ ಬಂದ್ಕೊಂಡು ನಿಜವಾದ ಅವೇ ಕೂಡ ಇಲಿಕೋಡೆ ದೈವಾರಾಧನೆ ಪೂದೆ ಆಯಿರಲಿ ಬಲ್ಲಿ ದೈವನ ಪುದೆತ್ತ ಲೆಕ್ಕ ಅಕುಲು ತರೆಟು ತುಂಬೋನಡು ದೇವರ ಲೆಕ್ಕ ತುಂಬೋನಡು ದಾದಕ್ಕೆಂಡ ದೈವದ ಅರಿಕೆ ಅಕಲ ಶಕ್ತಿಯಾನುಸಾರ ಭಕ್ತಿಯಾನುಸಾರ ಕೊರಲೇ ಬಣಪ ನಾವು ನಮ್ಮ ವಾಡಿಕೆಗೆ ಬರಡು ಈ ಊರುಡು ಒಂಜಿ ಒವೇ ದೈವ ನಂಬೋಡುಂದಂಡ ದಾಲ ಊರದ ಕಟ್ಟಪ್ಪನೆ ಮಾರವಂಡಿಡ ಕೇನುಡು ಬಣದುಂಡ ಯಾನೊಂದು ದಾಯಗೆಂಡ ಅವಳೊಂಜಿ ಬೈದೆಲ್ಲೆಗೆ ಅಗೆಲು ಬಲಸನಾಗ ಅಲ್ನ ರುಂಡರಟ್ಟಾಯಿನಂಚಿತ್ತನ ಕತೆ ಕೇಣಬ ಇಂಚಿತ್ತಿನ ಊರುಡು ಒವೇ ದೈವ ನಂಬೋಡು ನಟ ಊರುಡಿಡೆ ವಲಸೆ ಬರ್ಪೇರು ಪಂಡ ಅನಿವಾರ್ಯವಾದ ಜಾಗದೆತ್ತದು ಆಕುಲು ಇಲ್ಲು ಕಟ್ಟುವರು ಆ ಸಂದರ್ಭ ಒವೇ ಬೇತೆ ದೈವ ನಮ್ಮಂಡ್ಲ ದುರ್ಗಾಶಕ್ತಿನ ಮಾರವಂಡಿ ದುರ್ಗಾಶಕ್ತಿ ಇದೆ ರಾಜನ ಕೊಡಮಂದೆ ಆಗಲ ಆ ಗುತ್ತುಲೆಡು ರಡ್ಡ ಕೈ ಕಾಣಿಕೆ ನಡುತ್ತದೆ ಒಪ್ಪಿಗೆ ತುತ್ತನ ಕ್ರಮ ಉಂಟು ಒಪ್ಪಿಗೆ ದೆತ್ತೊಂದು ನೆನತೊಂಬೆ ಎಂಗ್ಲಿಗೆ ಸ್ವಲ್ಪ ಸಂಕ್ರಮಣ ದಾನಿ ಬರ್ನಗನೆ ಗೊತ್ತು ಯಾನಿಂಚೊಂದು ಇಲ್ಲಿ ಕಟ್ಟೆ ಒಂಜಿ ಕಿದೆ ಕಟ್ಟಿಯೆ ಐಕೆ ನೆನತೊಂದು ರಡ್ ನಾಲ್ ಬೊಂಡ ಪಣವು ಪೆರಮಾಣ ಗುತ್ತದ ಬಜರ ಗ್ರಾಮ ಪೆರಮಾಣ ಗುತ್ತದ ಗುತ್ತುಗು ಮಾರುಗುಂಡೀರ್ ಗ್ರಾಮ ಮಾರವಂಡಿಗೆ ಅಂಚೆ ನೆಟ್ಟು ಮಾತ ಒಕ್ಕೆಲು ಒಲಕ್ಕೆಲು ಅಂತ ಇಂಚಿನ ಕಾರ್ಯಕ್ರಮ ಇಲ್ಲಿ ಕಿದೆ ಕಟ್ಟೋನು ಫೌಂಡೇಶನ್ ಪಾಂಡ್ ಮಾತೆಕಲ ಆಕಲ ಶಕ್ತಿ ಅನುಭತಿ ಬರ್ತದೆ ನಡಪುಣ್ಣಗೆ ಎಂಕ್ಲೆ ಗೊತ್ತಾಪನ ಇದು ಎಂಕ್ಲ ಹೊರಿಸಾವರಿಜ್ಜಿ ಭಾರಿ ಪೊರ್ಲುಡು ನಮ್ಮ ಇನಿ ನಿಕಲು ಬತ್ತಿನಕ್ಕೋಸ್ಕರ 10 ನಿಮಿಷ ಹೆಚ್ಚಿಗೆ 2 ಗಂಟೆ 10 ನಿಮಿಷ ಪಾತ್ರೆ ಗತಿ ಮಲ್ತ 1 ಗಂಟೆನೇ ಗೊತ್ತಾಯ್ತು 2 ಗಂಟೆ ಹೋಯ್ನ ಗೊತ್ತಾಯ್ತು 2 ಗಂಟೆ 10 ನಿಮಿಷ ನಮ್ಮ ಪಾತ್ರೆಯ ಅಂಡ ದಾಯಿಗೆಂಡ ಒಂದು ನಿಜವಾದ ಜನಕಲೆಗೆ ಬೋಡಿತ್ತ ನಾವು ಸರಿಯಾಗಿ ನಂಚಿತ್ತನ ತಿಳುವಳಿಕೆ ತಿಕ್ಕೊಡಾಯಿ ನಾವು ಇಂಥ ದಿನ ಭಾರಿ ವಿಶೇಷವಾದ ಒಂಜಿ ಈರೊಂಜಿ ನಮಕ್ ಶಿಕ್ಷಕಿ ಬಂಡ ಇದೆಲ್ಲ ಉಪನ್ಯಾಸಕ್ಕೆ ಆದಿತ್ತೊಂದು ಆತ ಮಾತ್ರ ತಂದೆ ಸಮಾಜದ ಒಂಜಿ ಸಮಾಜಮುಖಿ ಚಟುವಟಿಕೆ ಜನಸೇವಕ್ಕೆ ಆದಿತ್ತೊಂದು ಐತೊಟ್ಟಿಗೆ ಒಂಜಿ ಗುತ್ತುದ ಅಧಿಕಾರಿ ಆದಿತ್ತೊಂದು ನಮಕ್ ಸಮಾಜದ ಸರಳ ಸಜ್ಜನಿಗೆ ತನ್ನ ವ್ಯಕ್ತಿತ್ವನೇ ಜನಕಲಿಗೆ ಪಾಠರೂಪ ಆದ ತೊಜ್ಪಾಯಿನಂಚಿತ್ತಿನ ವಿಜಯರಾಜ ಅಧಿಕಾರಿಲೆ ಏನೆಂಕಲ ಕಾರ್ಯಕ್ರಮ ಬರ್ತಾರೆ ಮಾರಗುತ್ತದ ಬಗ್ಗೆ ತೆರಿಪಾಯರೆ ಮಾರವಂಡಿನ ಬಗ್ಗೆ ತೆರಿಪಾಯರೆ ಬೊಕ್ಕ ಕೊಡಮಂದಾಯನ ಬಗ್ಗೆ ತೆರಿಪಾಯರೆ ಇಡೀ ನಮ್ಮ ಮಾತ ಯೂಟ್ಯೂಬ್ದ ಮುಖೇನ ಫೇಸ್ಬುಕ್ದ ಮುಖೇನ ಸಾಮಾಜಿಕ ಜಾಲತಾಣದ ಮುಖೇನ ಆತ ಮಾತ್ರ ತಂದೆ ನಮ್ಮ ಟಿವಿದ ನೇರ ಪ್ರಸಾರದ ಮುಖೇನ ತೂಯಿನಂಚಿತ್ತನ ಮಾತ ವೀಕ್ಷಕ ಬಂಧುನವ ತಿರ್ದ ಅಂಚನೆ ಎಂಗ್ಲ ನಮ್ಮ ಟಿವಿದ ಇಡೀ ಕೂಟದವ ತಿರ್ದು ಉಡಲೊರ್ಮೆ ಶ್ರದ್ಧಾಪೂರ್ವಕವಾದ ಚಿತ್ತನ ಸೋಲ್ಮೇಲೆ ಸಂದೈತ ಮಲ್ತಂದುಳ್ಳೆ ಆತ ಮಾತ್ರ ತಂದೆ ಇರೊಂಜಿ ಕಡೇತ ಪಾತ್ರ ಸಮಾಜಗೂ ದೈವಾರಾಧನೆ ಮಲ್ಪುನಕ್ಲೆಗೆ ಒಂಜಿ ಸಂದೇಶ ಒಂಜಿ ಚುಟ್ಟುಕುಟಿ ಇರುಕೊಂಡು ಆ ರೀತಿ ಭಾರಿ ಎಡ್ಡೆ ವಿಚಾರ ಸಾಮಾನ್ಯವಾದ ನಮ್ಮ ತುಳುನಾಡು ಇತ್ತೆ ನಮ್ಮ ಪರವೇರ ಪಂಡೇರು ಈರೆಗೈತ ಹಿನ್ನೆಲೆ ಮಾತು ಗೊತ್ತುಂಟು ಎತ್ತೋ ಬಾರಿ ನಮ್ಮಂಥ ರಾಜಸಿಕನ ಮನೋಧರ್ಮ ಇತ್ತು ನಡೆದಾರ ರೈಸೋಡು ಒಂದಾತು ವಿದ್ಯುತ್ ದೀಪ ಒಂಜಾತ್ ಉಣಸ್ ಭೋಜನ ಒಂದು ಮಾತ ಆಡಂಬರ ಮಲ್ಪನ ಬದಲು ಶ್ರದ್ಧಾಭಕ್ತಿ ಸೇರಿನ ಜನ ಕಂಡಾಬಟ್ಟ ಸೇರಿನ ಅಗತ್ಯಜ್ಜಿ ಶ್ರದ್ಧಾಭಕ್ತಿ ಇಂಚಿನ ಆಪಣ ಮಂಡ ಕಂಡಾಬಟ್ಟ ಜನ ಸೇರಿಬಿಟ್ಟು ಅತಿ ಸತ್ಕಾರನೇ ಆಪಣ ವಿನಃ ದೈವದೇವ್ರನ್ನ ಅಲ್ಪ ವ್ಯಕ್ತಿಲಿ ಎತ್ತೋ ಸರ್ತಿ ನಮ್ಮನ್ನು ಹಳ್ಳಿ ಸತ್ಯನಾರಾಯಣ ಪೂಜೆ ಮಲ್ಪನಾಗ ಭಟ್ರ ಅರ್ನಾಥಿ ಪೂಜೆ ಮಲ್ಪೇರಿ ಐ ಕುಲ್ನಾಯ ಮಾತ್ರ ಅಲ್ಪ ಇಪ್ಪಿ ಬಾಕಿದಾಕ್ಲು ಪೂರ ಕತ್ತೆ ಸಿಕ್ಕೇಂಜಿರು ಅಂಚೆನೆ ದೈವಲ ನೇಮಾನಗ ಐಕ್ಯ ಬೋಡಿನ ವ್ಯಕ್ತಿಗಳನ್ನು ಮಾತ್ರ ಸೇರ್ಸ ಒಂದು ಆಡಂಬರ ಮಲ್ಪಂದ ಶ್ರದ್ಧಾಭಕ್ತಿ ಮಲ್ಪಂದಂಡ ದೈವದ ಅನುಗ್ರಹ ಸದಾ ಎಂಕ್ಲಿಗೆ ಉಂಡು ಬೊಕ್ಕ ವಿಶೇಷ ವಿಚಾರದಂಡ ಜಾತ್ರೆ ಅನ್ನೋ ಸಂದರ್ಭ ದೊಂಪದಲ್ಲಿ ಆಪಣ ಆಯ್ನಾತ್ ಜನ ಸೇರ್ಸೋ ನಮ್ಮ ಐನ ಒಡ್ಡೋಲಗ ಮಲ್ಪ ಇಲ್ಲೆಚ್ಚಿಡಾನಗ ಕಂಡಾಬಟ್ಟೆ ಜನ ಗೋಜಿ ಮಲ್ಪ ಅಂದೆ ಶ್ರದ್ಧಾಭಕ್ತಿ ಮಲ್ಪನವೇ ಮುಖ್ಯ ಅಂತ ಎನ್ನ ಅಭಿಪ್ರಾಯ ಶ್ರದ್ಧಾಭಕ್ತಿ ದೈವಳಿಗೆ ಸೇವೆ ಸಂದೈತ ಮಲ್ಪಡು ಆಡಂಬರ ಅವಕಾಶ ಕೊರಲಿ ಆ ಕಟ್ಟಲಿಗೆ ಒಂಚೂರು ಅಂತರ ಬರಂದೆಕ್ಕ ಒಂದು ಈ ತುಳುನಾಡು ಒಂಜಿ ನಾಗಾರಾಧನೆ ಒಂದು ದೈವಾರಾಧನೆ ಆ ಪರಮಾತ್ಮನ ಸೃಷ್ಟಿ ಬಂದು ಹೇಳು ಒಂದು ಓ ಮಲ್ತನ ಸರ್ವದೇವ ನಮಸ್ಕಾರ ಕೇಶವ ಪ್ರತಿಗಚ್ಚಿ ಬಂದಕನೆ ನಮ್ಮ ದೈವಗ ನಟ್ಟಂಡ್ಲ ಆ ಕೇರಿ ಪೋಪ್ನ ಆ ಪರಮಾತ್ಮ ಗೊರಿ ಒಂದು ಶ್ರದ್ಧಾಭಕ್ತಿನ ಆ ಭಗವಂತ ಸಂತೃಪ್ತಿ ಸೊ ದೈಯಾನ ಸತ್ಯ ಧರ್ಮ ನೀತಿ ನೆನ್ನ ದಿಯೊಂದು ಆ ದೈವಲ ಆರಾಧನೆ ಬೆಲಜಿರೆಗೆ ಪರವಾಗಿ ಒಂದು ವಿಚಾರ ಬಂಡರೆ ಅಡ್ಡ ಸಾಧಿ ಪರಬಲ್ಲ ಅಂಚೆನೆ ಕಟ್ಟುನಾಯ ಆವಡು ಅತ್ತ ಎಂಕಲ ನಮ್ಮ ಗುರಿಕಾರ್ನಕಲ ಆವಡು ಚಾಕ್ರಿ ಮಾನ್ಲ ಆವಡು ಆ ದೈವದ ಪೋಡಿಗೆಡು ಮಾತ್ರ ನಮ್ಮ ಆ ಆಣಿ ಅದ್ರ ಕೆಲವು ದಿನ ಹತ್ರ ನಿರಂತರವಾದ ಜೀವನಡ್ಲ ಆ ದೈವದ ಗುಣಕ್ಕೆ ನಮ್ಮ ಅಳವಡಿಸಂದು ಆ ದೈವಿಕ ಶಕ್ತಿನ ಪ್ರಭಾವ ಬರಪ್ಲೇಕ ಸಮಾಜಕ್ಕೆ ಆದರ್ಶವಾದ ಬದುಕೊಡು ನನ್ನ ಪ್ರಾರ್ಥನೆ ಹಿರೇಗ್ಲಾಂಚನೆ ಮಾತ ವೀಕ್ಷಕ ಬಂಧುಳ ಮಾತ್ರ ಮಲ್ಲ ಸೋಲ್ಮೇಲಿನ ಸಂದೈತ ಮಾಡ್ಕೊಂಡಲ್ಲ ಬಂಧುಳೆ ಬಾರಿ ವಿಶೇಷವಾದ ನಡತೊಂದಿಪ್ಪು ನಂಚಿತ್ತಿನ ದೈವದಗಳ ಕಾರ್ಯಕ್ರಮ ನಿಕಲು ನಿರಂತರವಾದ ತೂಂದಿಪ್ಪುಲೆ ದೈವದಗಳ ಕಾರ್ಯಕ್ರಮ ಇನಿತ ದೈವದಗಳ ಕಾರ್ಯಕ್ರಮಕ್ಕೂ ನಿಕಲ ಮಾತೇನಲ್ಲ ಅನುಕೇನೊಂದು ಈ ಕಾರ್ಯಕ್ರಮಗೂ ಮುಗಿತಲ್ಲದ ಚುಕ್ಕಿದೆ ಒಂದಲ್ಲ ಮಾತೆರೆಗ್ಲ ಸ್ವಲ್ಪ